ಎಂದು ಮೇರೆ ಪೇ ಮೇರೆ ರೋಗೋಡ ಯಮಧರ್ಮೆ ಅರಸಾದು ಮಲ್ಲ ಬಂಗ ಹೋಗು ಗೊತ್ತು ಎಂಕ್ ಬಂಟು ಅಲ್ಲಾಡ್ದು ಮಾನಿ ಮುಟ್ಟ ಹೋಗು ಹೋಗ್ನಿ ಅಲ್ಪ ಹೊರ್ತು ಚೂರು ಅಂಚಿಂಚಾಂಡ ಪೋಂಡು ಈ ಜನ ನೆರ್ಪುನು ಮುಲ್ಪ ನಾನೇ ತಡಾಯ್ನೆ ತಾನೆ ಸಿರಾಡಿದ ವಿಸಾಯ ಬುಡ್ಲಿ ಇಂಚಿ ಪೋಯಿನ ಒಂಡ ಅಲ್ಪ ಸಿರು ರುಡ್ಲಾಪು ಎಲ್ಲ ಲೆಕ್ಕೋಡು ಎಂಕ ಅಲ್ಲ ಉದ್ದಿನ ಕಿಲ್ಜಿನಿ ತುಯಿಲೆ ಸರಿ ಸಮಾಜ ಮನಿ ಪಂದೆ ಕುಳ್ಳುಲ ಕಿರ್ಬುಡ ಕಿರ್ಮುನು ನಡ ಮೆಲ್ಲ ದೆತ್ತದು ಕಿರ್ಬುದು ಕೂಡ ಅಡಿಗೆ ಕಟೋ ಒಂಜಿದೆ ಪೆತುಲ ಒಂಚೂರ್ಲ ರಸಿಕತೆ ಪೊಲ್ದುಲ ಕಪ್ಪುಲ ರಡೇ ಬಣ್ಣ ರಸಿಕತೆ ಸಾವು ಎಂಕೆನ್ನವಾಯಿನ ಚಿತ್ರ ಕರ್ತವ್ಯ ಉಂಡು ಈ ಲೌಕಿಕವಾದ ಮಾತಾಡ್ತೇನಡ ಏನಡ ಅಲೌಕಿಕವಾದ ಲೌಕಿಕ ಮತ ಮಾತಾಡ್ತೀವಿ. Yaksha Telike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru, Agri Enterprises, Electronics and Furnitures, and Rohan Corporation, Rohan City, Vijay, Mangalore. Yaksha Telike. ಓಂಕಾರನಾದ ಲೋಲ ಹೇ ಗಣಪ ಓಂಕಾರ ರೂಪ ಹೇ ಗಣಪ ಓಂಕಾರನಾದ ಲೋಲ ಹೇ ಗಣಪ ಓಂಕಾರ ರೂಪ ಹೇ ಗಣಪ ಓ ಎನ್ನುವ ಗಣಪ ಕರೆದಾಗ ಓ ಎನ್ನುವ ಗಣಪ ಓ ಎನ್ನುವ ಗಣಪ ಕರೆದಾಗ ಓ ಎನ್ನುವ ಗಣಪ ವಿಘ್ನ ವಿನಾಶಕ ಮೂಷಕ ವಾಹನ ಹರಗಿರಿ ಜಯರ ಪ್ರೀತಿಯ ನಂದನ ವಿಘ್ನ ವಿನಾಶಕ ಮೂಷಕ ವಾಹನ ಹರಗಿರಿ ಜಯರ ಪ್ರೀತಿಯ ನಂದನ ಮಹಾಗಣಪತಿ ಪರಮದಯ ಘನ ಮಹಾಗಣಪತಿ ಪರಮದಯ ಗಣ ವಿದ್ಯಾಧೀಶನೆ ಕರಿವಿನು ನಾ ಓ ಎನ್ನುವ ಗಣಪ ಕರೆದಾಗ ಓ ಎನ್ನುವ ಗಣಪ ಕರೆದಾಗ ಓ ಎನ್ನುವ ಗಣಪ. ಉಸುಲುನೆ ಬುಡುದು ಕಾಯುನಿದಾಂತ ಬೆಸರಿದ ಬದುಕು ಮಾಯುದ ಬುಳ್ಪು ಉಸುಲುನೆ ಬುಡುದು ಕಾಯುನಿದಾಂತ ಬೆಸರಿದ ಬದುಕು ಮಾಯುದ ಬುಳ್ಪು ಯಾನು ಎನ್ನಾವು ಪಳ್ಪಿ ಸ್ವಾರ್ಥ ಬದುಕು ದಾನು ಧರ್ಮದ ಸತ್ಯ ನರಮಾನಿ ಕುಲುಕು ಯಾನು ಎನ್ನಾವು ಪಳ್ಪಿ ಸ್ವಾರ್ಥ ಬದುಕು ದಾನು ಧರ್ಮದ ಸತ್ಯ ನರಮಾನಿ ಕುಲುಕು ತೆರಿಲೆಣ್ಣ ಮರಪಡೆ ಪಾತಿರಾ ಮೂಲು ಮರಪಡೆ ಪಾತಿರಾ ಮರಪಡೆ ಪಾತಿರಾ ಮೂಲು ಮರಪಡೆ ಪಾತಿರಾ ಮರಪಡೆ ಪಾತಿರಾ ಮೂಲು ಮರಪಡೆ ಪಾತಿರಾ. ತಿರ್ಗವಾ ಓಡೆ ನಿನ್ನ ಅಮ್ಮಡೆಗ ಬಲಿ ಬರ್ಪನೆ ಅಲ್ಪ ಎಂಕ್ಲ ಕಾಪಾಡು ಏ ಎಂಕ್ಲ ನಿಕ್ಲೇನು ಕಾಪಾಡ ನಿಕ್ಲಿ ಎಂಕ್ಲೇನು ಕಾಪಾಡ ಕೆಪ್ತಂಡಗದಿವೆ ಈ ಕುಪ್ಪಿನ ನೆಲಟ್ಟೆ ಉರ್ದುಲೆ ಕೆಬಿಕ್ಕಿ ಕೀಲು ಇಯರ್ ಇಯರ್ ಏತಿ ಇಯರ್ ನಿಕ್ಕವು ಬಂಗಾಪ್ನೆ ಬಾತೇರಿ ಸೀದಾ ಬಾತೇರಿ ಪನ್ನಿಯರ ನಿಕ್ಕ ಬಂಗಾಪ್ನೆ ಹೆಂಗ್ ಗೊತ್ತಾಪ್ನ ಆಯ್ತು ಸರಿ ಬಾತೇರಿ ಹಾ ಏರ್ ಮೇರೆ ಏರ್ ಮುಂದೆ ಕೆಪ್ತಂಡೆ ಗೊತ್ತುಂಡ ಚಿತ್ರಗುಪ್ತೆ ಚಿತ್ರ ದೆಪ್ಪನಾರ್ ಚಿತ್ರ ದೆಪ್ಪನಾರ್ ಅತ್ತು ಚಿತ್ರ ದೆಪ್ಪನಾರ್ ಆರು ನಿನ್ನ ಸಿದ್ಧ ಮೇರಿ ಚಿತ್ರಗುಪ್ತೆ ಅಂದ ಮುಲ್ಪದಾಯ್ತಾ ಬೇಳದಾಯ್ತಾ ಮುಲ್ಪ ನರ್ತೇವೆ ಜಿಪ್ಪುನೆ ಬದಿಯಾಡ್ಕಾರ್ದು ಅತ್ತನ ಕುಲೇನ ಆಯ್ತಾವು ನರ್ತೆ ಮತ್ತೆ ಇಜ್ಜಿಗೆ ಅತ್ತ ಪೂರ ಮರ್ದು ಬುಡ್ದು ಪೋತನಿಗೆ ಮರ್ದು ಬುಡ್ದು ಪೋತನತ್ತು ಅವತ್ತ ಯಂತ್ರೋಡು ಬುಡೊಂ ಪೋಪುನತ್ತ ಒಕ್ಕೊಂ ಪೋಪುನಿ ಅಂಚ ದಪ್ಪುನಗ ಐತಾ ಚಕ್ರೋಗು ತಿಕ್ಕದು ಪುಡಪ್ಪು ಅಂಚಪ್ಪಣ ಬಂಗಾರದು ಬಂಗದವು ಬಂಗದವು ಕುಲೆ ಬಂಗದವ ಬಂಗಾರ பொண்ணு குலேந்து ಅವ್ ಪಂಡ ಕುಲೆ ಸೈತಿ ಬುಕ್ಕ ಪ್ರೇತಾಯಿ ಬುಕ್ಕ ಆನಂಡಲ ಲಿಂಗಜ್ಜತಿ ಲಿಂಗಜ್ಜಿ ಆನು ಪೊಣ್ಣು ರವ್ವತ್ತಿ ಆನು ಪೊಣ್ಣು ಪನ್ಪುನ ಲಿಂಗ ಭೇದ ಲಿಂಗಜ್ಜಿ ಅಂಚಾದಪ್ಪುನಗ ಪ್ರೇತ ಪೊಣ್ಣ ನಂದು ಗೊತ್ತಾಪುಜಿ ಪಂಡದೆ ಗೊತ್ತಾವಡತಿ ಎಂಚಿನ ಕುಲೆ ಎಂದು ಓಡಿ ನೆತ್ತಿ ಎಪ್ಪುಗ ಅಲ್ವಂತು ದೂರ ದೂರ ಅಂತು ಕೈತಾರೆ ಹತ್ತನ ಜಾಗೃತೆ ಕಸಿತತ್ತಿ ರಸಿಕ ಕಸಿತೆ ಅಂಚಿನವು ಪೆಲತದಯ್ಯ ವಿಷಯ ಗೊತ್ತುಂಡಿ ಪೊಣ್ಣು ಕುಲೆ ಓ ಇತ್ತಿನಕ್ಲೇನು ಮಾತ ಸಾಧಾರಣ ಅರ್ಧ ಸಮಾಜೋಡು ಇತ್ತಿನ ಮಾತೇರ್ನಲ್ಲ ಮಂಡೆ ಹಾಲು ಮಲ್ತದ ಕಡೇಕು ಕುರಿದು ಕರದು ಸೈತದ ಬೈದಿನಿ ಹಾ ಅವು ಅಂಚ ಪನ್ನಕ್ವ ಓಡಿಗೆ ಸ್ವರ್ಗ ತೂತರ ಸ್ವರ್ಗ ಸ್ವರ್ಗ ತೂತುಜಿ ಈರು ಮುಲ್ಪದಾದ ಬೇಲೆ ಮುಲ್ಪದಾದ ಬೇಲೆ ಯಾನ್ ಮುಲ್ಪ ಬೇಲೆ ಅತ್ತು ಎನ್ನವು ನರಕೋಡು ಅಂದ ಎತ್ತರಾಗುತ್ತೆ ಕೈ ಬಿಡು ಚಿತ್ರಗುಪ್ತೆ ಈರೇಂಜನ ಅನ್ಪುಣ ಯಾನ್ ಚಿತ್ರಗುಪ್ತೆ ಎಂಚಿನ ಬರೇರೆ ಕರಣಿಕೆ ಇರ್ ಬರೇರೆ ಕರಣಿಕ ಏತುಂಡು ಎಂಚಿನ ಸಂಬಳ ಸಂಬಳ ಮತ್ತೆ ಎಂಕ್ಲ ಸಂಬಳ ಬೆಂಟ್ನಕ್ಲ ಧರ್ಮಗ ಧರ್ಮಗೊಂಡವ್ ಎಂಕ್ಲ ಮತ ಅಲ್ಪಪ್ಪನ ಎಂಕ್ಲ ದೇವೇರ್ನಕ್ಲು ಅಂದ ಇರಗ ದನಿ ಉಳ್ಳೇರ ದನಿ ಯಮ ಯಮ ಧರ್ಮರಾಯರು ಅಂದ ಇರ್ನ ದನಿಯ ಆದೆಂತ ಕರ್ಮ ಮರ ಎಂಕ್ ಸತ್ಯ ನಿಜವಾದ ಎಂಕ್ಲೋರ ಬುಡ್ಚಲಾಪುನು ಅಂದ ఎవరియే ನರಕಾರೋಡ್ಚಿ ಆ ಜನ ಅಲ್ಪ ಕುಲೊಂದು ಪೋ ಕೊನಲ ಪೋ ಬಲ ಏನ ಬರೋ ದಿನಕ್ಕೆ ಎಸ್ಸರ್ತಿ ಬರ್ಪೇ ಹೋಗ್ತುಂಡ ಏತು ಜನ ಉಂಡ್ಲೆ ತೋಪ್ನ ಅಯ್ಯೋ ದೇವರೇ ಎನ್ನ ಜನ್ಮ ಸಾರ್ಥಕ ಅಂಚಿ ಅಂಚಂತು ಪೋಪುಲೆ ಕಜ್ಜಿ ಉದಾಯ್ತ ಕೊರ್ಪುನ ಬತ್ತನೆ ಕೋಯ್ನಕ್ಕೆ ದಾಲ ದೇವು ಸಂಬಳೋಡಿ ಲೆಕ್ಕೋಡಿ ಎಂಚಿನ ಮೈಪೆರೆ ಗಾಡಿಡು ಪೋಪುನ ಬತ್ತನೆ ತಾ ಜೌಲಿದ ಮತ್ತ ಅಂಚ ಬೇತೆ ಬೇತೆ ಕೊರ್ಪುಜೇರ ತೀರ್ತು ಪೋಪುನಿ ಅಲ್ಪ ಬೋದು ತೀರ್ತು ಬೋದು ಅಂಜಿನ ಲೆಕ್ಕತ್ತ ನಿನಗೆ ಹೋಯ್ತು ಒಂದು ಮಿತ್ ಬರ್ಪುನು ಬತ್ತನ ಕೂಡ ಅಂಜೆ ವಾಯ್ದಾಪುನು ಕೂಡ ತೀರ್ತು ಹೋಗ್ಪುಂಡು ಸಾಧಾರಣ ಎಂಕ್ ಮಲ್ಲ ಬಂಗ ಗೊತ್ತುಂಡು ಎಂಕ್ ಬಂಟು ಅಲ್ಲಾಡ್ದು ಮಾನಿ ಮುಟ್ಟ ಹೋಗ್ಪುಂಡು ವಾಳು ಹೋಗ್ಪುನಿ ಅಲ್ಪ ಪೊರ್ತು ಚೂರು ಅಂಚಿಂಚಾಂಡ ಪೋಂಡು ಈ ಜನ ನೆರ್ಪುನು ಮುಲ್ಪ ನಾನೇ ತಡಾಯ್ನೆ ತಾನೇ ಸಿರಾಡಿದ ವಿಷಯ ಬಿಡ್ಲಿ ಇಂಚಿ ಪೋಯ್ನು ಅಂಡ ಅಲ್ಪ ಸಿರು ಉಡ್ಲಾಪುಜಿ ಮೇರೆ ಇದಕ್ಕೆ ತೀರ್ತು ಬೋದು ಮಿತ್ತು ಬಂದಾಗ ಗಾಡಿಗೆ ಎಣ್ಣೆಗಳ ದಾಲ ಕೊರ್ಪುಜೆ ಎಣ್ಣೆಗೆ ಕೊರಿಯರೆ ಎಂಚಿನ ಯಾನ್ ಎಣ್ಣೆಗೆ ಹೋಗುನು ಇದಕ್ಕೆ ಇಂದು ಮಾತುಂಡ ದಾಲ ಹೆಚ್ಚು ಕಮ್ಮಿ ಅದು ಇಂದು ಅಂದ ಇದಕ್ಕೆ ವಿಮೆ ಮಾತ ದಾಲ ಉಂಡ ಅಂದ ಏತು ಲಕ್ಷದ 10 ಲಕ್ಷದ ಅಂದ ಎಂಚಿನ ದಾಲ ನಿಕ್ಲಿಗೆ ದಾಲ ಭದ್ರತೆ ದಾಲ ಭದ್ರತೆ ಎಂಚಿನ ಎಂಕ್ಲಗೆ ಎಂ ಯಮನೊಟ್ಟು ಗುತ್ತನಕ್ಲಗೆ ಭದ್ರತೆ ಉಂಡ ಅಂದು ಯಮ್ಮನೊಟ್ಟು ಗಿತ್ತನಕ್ಲ ಯಮ್ಮತ್ತು ಯಮೆ ಅಂದು ಯಾನ್ ದಾಲ ಬೊಚ್ಚ ನಿಕ್ಲ ಯಾನ್ ತತ್ತದ ಮಂಡೆ ನೈನೆ ಮಂಡ ಅತ್ತ ಇರ್ ಬಣ್ಣತ ಅತ್ತ ನಿಕ್ಲೆ ದಾಲ ಬೊಚ್ಚ ಪಂಡ ಎಂಕ್ಲೆಗೆ ದಾಯ್ತೆಕ್ ಮಾರೈದಿ ದಾಲ ಬೊಚ್ಚ ದಾಲ ಬೊಚ್ಚಿ ದಾಲ ಅತಿ ಇದು ಮುಟ್ಟೊಡ್ತಿ ಇತ ಈರ ಐತೆ ಮಾತ ಈ ಕೋಡಪದ ಐತೆ ಮಾತ ಫೋನಾಗ ಗುಡ್ಡೆ ಜಾರಿ ಇದು ಫೋನ್ ಅನ್ಕ ಈರ್ಲ ಇರ್ನ ಒಟ್ಟುಗು ಗಾಡಿ ದಾಲ ಇಲ್ಲದಕ್ಲೆಗ್ಲ ಪೂರ ಬೊಚ್ಚ ಇಲ್ಲ ಅತ್ತೆ ಕುಡ ಕುಡ ಕೆಣ್ಣು ಗುಡ್ಡೆ ಜಾರಿ ಒಟ್ಟು ಫೋನು ಇಲ್ಲದಕ್ಲೆಗೆ ಇಲ್ಲದಕ್ಲೆಗೆ ಎಂಕ್ ಏರುಳ್ಳೇರಿ ಪಂಡ ಇದಕ್ಕೆ ಆ ಜನದಾಲ ಕೊರ್ಪು ಇರೋನಿ ಬೇಲದ ಇಲ್ಲಕ್ಕ ಬೇಲದ ಇದಲ್ಲ ತೆನ್ನ ಬಾರಿ ನಡಪು ಎಂಚಿನ ನಡಪು ನೀ ಅವು ಅವು ಸೈಯಾಡು ಅಷ್ಟಮಿಗೆ ಒಂಜಿ ಆಟಿದ ಬೊಕ್ಕ ಸೋನದ ಸಂಬಳ ಹೆಚ್ಚ ಕೊರ್ಪೇರ ರಡ್ಡು ಸಂಬಳ ಅಂದ ತಿಂಗೋಲ್ದ ಸಂಬಳ ದೀಪಾವಳಿ ಅದೇ ಅಂತೆ ಬರ ಅಜ್ಜ ನರಮನಿ ಯಾನ್ ಇಂದು ಬೀಜ ತೊಲ್ಲೆರೆ ಒಬ್ಬನಿ ಬೊಕ್ಕ ಎಂಚಿನ ಬೇಲದ ಇಂದ ನಿಂದ ಹೆಚ್ಚಿನ ಪಾತ್ಯನಿ ಮಾರ ಚಿತ್ರಗುಪ್ತಾನೆ ನಿಕ್ಕನ್ ಬೇಲದ ಮುಲು ನಿನ್ನ ನಡಪಣೆ ಎಂಜಿನ ನಡಪಣೆ ಒಡಿ ಮುಟ್ಟದ ಅವಸ್ಥೆ ಮಾರೆ ಕುಲಿ ಉಂಜಿನ ನಾಯ್ದು ಕಡೆ ಎಲ್ಲಿ ಎಲ್ಲಿ ಆಲ್ತುಲ್ಲವೆ ನಡಪುಣಂದ ನಡಪುಣಂದ ಯಾನ್ ಎತ್ತಿನೆಟ್ಟು ಯಮೆ ಇರುಪುಣೆ ಯಮ್ಮೆರತ್ ಯಮೆ ಯಮೆ ಯಾನ್ ಲೆಕ್ಕಾಚಾರ ತೂದು ಪನ್ನೋಡು ಏರ್ ನೆಂಚ ಆ ಜನಕ್ಕೂ ಗೊತ್ತಾಗ ಯಾನ್ ಒಯ್ತಂಬಾರೋಡು ಆಯ್ಸ ಮುಗಿದಿನಿ ಯಾನ್ ಪನ್ನೋಡು ಪಾಯಸ ಮುಗಿದಿನಿ ಪಾಯಸ ತಾಯ್ಸ ಆಯ್ಸ ಯಾನು ಕೊಣೋದಾವಡು ಇದ್ದಿನ ಕಾಯಿ ಪೇರೆದಲ್ಲ ಅಂದ ಅಂಚ ಮತ್ತ ಉಂಡು ನಮ್ಮ ಲೆಕ್ಕ ಲೆಕ್ಕಾಚಾರ ಕಾಯ್ಪುನ ಪೂರ ಈರೆ ಕಾಯ್ ಕಾಯ್ಪುನ ಯಾನೆಂಚಿ ನೀನು ಕಡಿಮೆ ನಿಂಬೆರೆ ಎಣ್ಣೆ ಅಂಚು ಎದ್ದೆ ಅಂತಿನ ಬಾಡ್ಲೇವೆ ಕಲ ಬೇರೆ ಕೆ ಬರ್ಪುನ್ ಬೇರೆ ತಿನಿಯರ ಅಪಜಿ ಇಂದ ಕಾಯ್ತನೆ ಪೂರ ಸೀಕು ಬರ್ಪುನಿಗೆ ಎಣ್ಣೆ ಬಿಡು ನೈಟ್ ಕಲ ಬೇರೆ ಕೆ ಬರ್ಪುನ ಅಂದ ಮೂಲೆ ಅವು ಅಂದ ನಿನ್ನ ಕುಟುಂಬದಾಕ್ಲೆ ಮುರನಿ ಕಾಯ್ತು ಅಂತೀರಿ ಎನ್ನ ಕುಟುಂಬದಾಕ್ಲೆ ಅತ್ತಿಯವು ಬಗ್ಗಂಚಿನೆ ಎಣ್ಣೆ ಒಂಡ ಎಣ್ಣೆಡು ಕಾಯ್ಪೇರೆ ಮೀನು ಕಾಯ್ಪೇರೆ ಬಗ್ಗಂಜಿನ ಪ್ರೇತೋಲೇನು ಮತ್ತೆ ಅನ್ಯಾಯ ಮಲ್ತ್ರೇನು ಮತ್ತೆ ಅವು ಕೆಲವು ದೆಕ್ಕ ಕೆಲವು ನಮೂನೆದ ಮತ್ತೆ ಶಿಕ್ಷೆಯಲ್ಲಿ ಉಂಡು ಅಂದೆ ಏನ್ ಉಂಡತ ಸತ್ಯ ಬಂಟು ನೇನು ಎಂಕ್ ಈ ಪನ್ನಗನೆ ಒಂಜಿ ಪ್ರೀತಿ ಪ್ರೇಮದ ಮತ್ತೆ ಪನ್ನಗ ಎಂಕೊಂಜಿ ಇರಗೆ ಗೊತ್ತನ ಪ್ರೀತಿ ಪ್ರೇಮ ಬಂದಾದ ಅಂದೆ ಅಂದಲ್ಲ ನಮ್ಮ ಮದಿಮೆ ಚಿತ್ರಗುಪ್ತನೆ ವೈಕಲ ಬರ್ತಾನೆ ಒಂಜಿ ಕೂಲೆ ಅವಳ ಮೂರ್ ನಮ್ಮ ಮದಿಮೆ ಮದಿಮೆ ಒಂಚೂರು ಶಿಕ್ಷೆ ಕಮ್ಮಿ ಅನ್ಬೋಲಿ ಇರಾಗ ಸ್ವರ್ಗ ದೊಚ್ಚಪವೆ ಇರೇನು ಮೂಲು ರಂಬೆ ಊರ್ವಶಿ ಮೇನಕ್ಕೆ ಹಾಕಲು ಮಾತ ಒಳ್ಳೆ ಇರುತ್ತೆ ಅಡೆ ಪೈರ ಹೊಡಿಪೇರ ಅಂದ ಅಡೆ ಪೈರ ಹೊಡಿಪೇರ ಇದೇ ಬಾರಿ ಜತ ಇರಾಗೆ ಸುಖ ಯಾನು ಕೊರ್ಪೇನ ನಾನು ಆಲೆತ ಆಲೆತ ಗೊತ್ತಾಯ್ತು ಬೇರೆ ಕಾಯ್ತಾರೆ ಬಣ್ಣಕ ಜಾಗ್ರತೆ ಯಾನು ದೂರ ದೂರ ಒಪ್ಪನು ಮೇಲ್ಗೂ ಈ ಮಿತ್ತದಕ್ಲಾಗ್ಲ ಕಾರ್ ಬೇನೆ ಬರೋಪುನ ಕಾರ್ ಬೇನೆ ಏರ್ಗೆ ಬೇನೆಂದ ಏರ್ ಬಂದಿ ಕಾರ್ ದೊಂಕೆರ ಕಾಯ್ತಾರೆ ಬರವಲ್ಲಿಂದ ಮೊನ್ನೆ ಇರ್ನ ಕಾರ್ ಅಂತ ಗೊತ್ತಾಯ್ತು ಅಂದ ನನ್ನ ಮದ್ಮೆ ಅಪ್ಪನ ಮದ್ಮೆ ಅಪ್ಪನಕ್ತಿ ಈ ಇತ್ತು ನಾಂಡ್ ಈ ಶಿಕ್ಷೆ ಯಾನು ಕಮ್ಮಿ ಅಲ್ಪ ಇರಾರ್ದ ಆಪುಜಿ ಇಂಥವು ಪಾತೆರ್ನಗನೆ ದಾನೆ ಇರಾಗ ಆಪುಜಿ ಏನಾರ್ದ ಶಿಕ್ಷೆ ದಾನೆ ದಾನೆ ಇರ್ ಪನ್ನಾರ್ಕೆ ಏನಾರ ಇರ್ ಬೇಲೆದಾರತಿ ಬೇಲೆದಾರದಲ್ಲಿ ಯಾತಿ ಎಲ್ಲಿ ಅನ್ಪಡ್ತಿ ಇರಾರ್ದ ಆಪುಜಿ ನಿನ್ನ ತಲೆ ಬುರುಟೆ ಬೊಡಿ ಅನ್ಪೆ ನೆಲಕ್ಕೆ ಹಾಕೋ ಗೊತ್ತಿಲ್ಲ ತಲೆ ಬುರುಟೆ ಬೊಡಿ ಮಲ್ತು ನೀರೇನು ಏರ ಆಪುನಿ ಏನು ಎನ್ನ ಏರ್ಲ ಅವಡೊಂದುಜ್ಜಿ ಆಂಡ ಎಂಕ್ ಎಂಕ್ ಮರ್ಯಾದೆ ಇದ್ದಿಂದ ಬನ್ನೊಡ್ಚಿ ಯಮ್ಮೆ ಯಾನು ಪನ್ನಲೆ ಕೊಲ್ಲೇರಿ ಇಜ್ಜೆ ಯಾ ತೀರ್ನೆ ಎಂಕ್ ಒಂಚೂರು ಶಿಕ್ಷೆ ಕಡಿಮೆ ಶಿಕ್ಷೆ ಒಂಚೂರು ಎಂಚಿ ನಾವು ನಿಕ್ಕ ಶಿಕ್ಷೆನೇ ಇದ್ದಿ ಎನ್ನೊಟ್ಟಿಗೆನೆ ಯಾನು ದೀಪ ಉಪ್ಪು ಲೆಕ್ಕ ಮಲ್ಪೆ ಮುಸುಲುನೆ ಬುಡುದು ಕಾಯುನಿ ದಾಂತಿ ಬೆಸರಿದ ಬದುಕು ಮಾಯುದ ಬುಳ್ಪು ಯಾನು ಎನ್ನಾವು ಪಳ್ಪಿ ಸ್ವಾರ್ಥ ಬದುಕು ದಾನೋ ಧರ್ಮದ ಸತ್ಯ ನರಮಾನಿ ಕುಲೋಕು ತೆರಿಲೆಣ್ಣ ಮರಪಡೆ ಪಾತೆರಾ ಮರಪಡೆ ಪಾತೆರಾ मेरे बीच मेरे कोड़ा यमधर में अरसाद ओ ओ ಕರಿತೆ ಕಾಲನು ನಿಷ್ಠೆಡುವುದು ಕರಿತೆ ಕಾಲನು ನಿಷ್ಠೆಡುವುದು ಇರೆತ ಮದೆಟಿತ್ತಿಲ್ಚಿ ಕಾಯಿದಲ್ಚೆನೆ ಸತ್ಯ. ನಿರೆತ ಮದೆಟಿತ್ತಿಲ್ಚಿ ಕಾಯಿದಲ್ಚನೆ ಸತ್ಯ ಮರಬಲ್ದಿ ನಿರೆಲಾದ ಗುರುಟು ಸತ್ಯ ಮರಬಲ್ದಿ ನಿರೆಲಾದ ಗುರುಟು ಯಮಧರ್ಮಿಯ ಪರಮೇಶ್ವರ ದೇವರೇ ಈರೇ ರಕ್ಷಣೆ ಮಲ್ಪುಲೆ. ಬೆಟ್ಟದ ಕೊಡಿಟ್ಟು ಪುಟ್ಟಿನ ಚಿತ್ರ ನೀರ್ದ ಎಲ್ಲಿಯ ತೆಲೆ ಒಂಜಿ ಪರಿತೊಂದು ಪೋದು ತೋಡಾದು ಬೊಕ್ಕಾವು ಸುದಾದು ಬೊಕ್ಕಾವು ಕಡಲಗು ಸೇರ್ದು ಐದು ಬೊಕ್ಕ ಸೇರ್ನು ನಿಜವಾಯಿನ ಚಿತ್ರ ಆಕಾಶನು ಅಂಚನೆ ಏರೇ ಒರಿ ವ್ಯಕ್ತಿಲ ಆದಿ ಬೊಕ್ಕ ಅಂತ್ಯ ನೆತ್ತ ನಡುಟು ಪರಿತೊಂದಿಪ್ಪು. ಈ ಆದಿವಲ್ಪ ಅಂತ್ಯವಲ್ಪ ಪನ್ಪುರಂ ಚಿತ್ರ ಸತ್ಯ ನರಮ್ಮನಿ ಪನ್ಪುರಂ ಚಿತ್ರ ಒಂಜಿ ವರ್ಗಗೂ ಗೊತ್ತಿಜ್ಜಿ. ಎಂಕುಲ ಹಿಡಿದು ಮಿತ್ತದ ವರ್ಗದ ಕುಲ ಅಂಚಾದ ಎಂಕುಲೇ ಗೊತ್ತುಂಡು. ಆವರೆ ಯಾನ್ಲದಲ್ಲ ಪುಟ್ಟುನಾಗ ಭಾರೀ ಒಂಜಿ ಮಲ್ಲ ಮನೆತನಡ ಪುಟ್ಟಿನ ಅಂದುಂದಾಂಡಲ ಮಲ್ಲ ಪುದರನ್ಲ ಯೋಗ್ಯತೆಲ್ಲ ಪುಟ್ಟುನಗನೆ ಸಂಪಾದನೆ ಮಲ್ತನತ್ತು ಏರೇ ವರಿ ಆತೆ ಪುಟ್ಟುದಾಯಿ ಕೂಡ್ಲ ಮಲ್ಲ ಜನ ಅವರಜ್ಜಿ ಐಕ್ಯತೆ ತೆರಿನಕುಲು ಬಂತಿನಿ ಜನ್ಮನೇ ಜಾಯತೆ ಜಂತುಹು ಪುಟ್ಟುನಗ ಪ್ರತಿ ವರಿಲ ಜಂತುಲಾದೇ ಪೇರು ಆಯ್ ಮಲ್ಪುನ ವ್ಯವಹಾರಡು ಆಯ್ ಮಲ್ತಂದು ಬೋಪುನಂಚಿತ್ರ ಎಡ್ಡೆ ಬೇಲೆಡ್ದು ಅವರಾಯ ದಾನೆ ಎಂದು ಪ್ರಪಂಚಕ್ಕೂ ತೋಜಿಪವರಾಪನ ಬದರಿಕಾಶ್ರಮಡು 1000 ವರ್ಷ ತಪಸ್ಸು ಮಲ್ತನ ಪುಣ್ಯದ ಫಲ ಅದು ಕಾಲ ನಿರ್ಣಯಕ್ಕೆ ಪನ್ಪುನಂಚಿತ್ರ ಅಧಿಕಾರನ ಪಡೆತ್ತೆ ಶಯಮೀನಿದ ಅಧಿಕಾರಿಯಾದು ವ್ಯಕ್ತಿವರಿ ಪುಟ್ಟಿನೆಡ್ದು ಸೈಪುನ ಮುಟ್ಟ ಮಲ್ಪುನಂಚಿತ್ರ ಪಾಪ ಪುಣ್ಯಲೇನು ನ್ಯಾಯದ ತಕ್ಕಡಿಡು ಪಾಡ್ದು ತೂಕುದು ಆಯ್ ಪುಣ್ಯಾತ್ಮ ಅಂದೊಂದಾಂಡ ಆಗ ಪುಣ್ಯಲೋಕ ಆಯ್ ಪಾಪಾತ್ಮ ಅಂದೊಂದಾಂಡ ಆಗ ಪಾಪಲೋಕ ನಿನ್ನ ಕೊರ್ಪುನಂಚಿತ್ರ ಆ ಉದ್ಯೋಗ ಎನ್ನ ಎಂಕ ಪೂರಕವಾದ ಸುಮಾರು ಜನ ಉಲ್ಲೇರು ಯಮ ಬಟೇರು ಒಂಜಿ ದಿಕ್ಕಡುಲ್ಲೇರು ಮೂಜಿ ಮೂರ್ತಿಲು ಒಂಜಿ ದಿಕ್ಕಡುಲ್ಲೇರು ಅಡಿ ಚಿತ್ರಗುಪ್ತ ಎಂದೋರಿ ಉಲ್ಲೆ ಅಂಚ ಪೂರ ಮುಲ್ಪ ನಿನ್ನ ಜಾಗ ಮಂಡೆಡುಂಡು ಪೂರ ಆಯನೆಟ್ಟೆ ನಡಪುಣ ಕಟೆ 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 ನಮ್ಮ ಉಲ್ಲ ಅಂದು ಗೊತ್ತಿಜ್ಜ ಕಟೆ ಕಟೆ ಮುಲ್ಪ ಅಲ್ಪ ಉಂಟು ಇಂಚಿ ಇಂಚಿ ಆತು ಬರಿಕೋಡ ತೋಜುಂಡು ಅಂಚ ಉಂಟು ಸಾವುದ ಕುಲೆ ಮಾರೆ ಮುಸುಂಟುಲ ತೋಜುಜಿ ಚಾವಲ ಒಂದು ಮೋನಿಗೆ ವಾಡ ಒಂಚೂರ್ಲ ರಸಿಕತೆ ಪೊಲ್ದುಲ ಕಪ್ಪುಲ ರಡೇ ಬಣ್ಣ ರಸಿಕತೆ ಸಾವು ಅಂದು ಅವಳಾಯ್ತ ಎಲುತ್ತ ಬಣ್ಣಲ ಪೋತುನು ನೀಲಿ ಅವನು ಬೈದು ಬಲೆ ಓ ಚಿತ್ರಗುಪ್ತೇರಿ ದನಿಕುಳೆ ಬಾರಿ ಬೇಗ ಬರ್ತಾರ ನಂದು ದಾನೆ ಏಪಲ ನಮ ಎನ್ನಮ್ಮೆರಾಯನ ಚಿತ್ರ ಸೂರ್ಯದೇವರು ಉದಿಪ್ಪುನ ಪೊರ್ತುಗು ನಮ್ಮ ಬೇಲೆಡು ನಮ್ಮ ತೊಡಗೋಡು ಅಂದು ಏಪಲದ ಲೆಕ್ಕ ಇನಿ ಹತ್ತು ಬನ್ನಗ ತಡ ಆತಂಡು ಅಂದು ಒಂಚೂರು ಗಂಭೀರ ಸ್ಥಿತಿ ಇಟ್ಟುಲ್ಲಾರು ದಾನೆ ಏಪಲ ಎನ್ನ ಕರ್ತವ್ಯ ದುಂಬು ಪಿರ ತೂತೇನ ಇಜ್ಜಿ ಕರ್ತವ್ಯಂ ದೈವ ಮಾಹ್ನಿಕ ಅಂಚ ಇನಿ ಬತ್ತನ ಈರುವರಿ ಹತ್ತು ಒಂಜಿ ಕುಲೆ ಉಂಡು ಅವು ಯಾನು ಕುಲೆ ಅಂದು ಪನ್ನೆಕಾರ ಬೈದಿ ಇನ್ನ ತಾವು ಕುಲೆ ಅಂದು ಎಂಕು ಗೊತ್ತಾವಡು ಅವು ಹೊರ್ತು ಹೊರ್ತು ಗಂಚಾರಿದ್ದು ಅನ್ಕೊಂಡು ಪೂರ ಈರೆ ಪಂಡದು ಕೊರ್ದುಲೆ ತತ್ತಪ್ಪ ಯಾನ್ ಮಾತ ಅಂಚ ಕುಲೆ ಕುಲೆ ನಾಲ್ಕು ಬಿದಾಯ ಮಾಡುವ ಯಮಣು ನಾಲ್ಕು ಉಂಡು ಕುಲೆಕ್ಕೆ ಬಿದಾಯ ಮಾಡಿದರೆ ದಾನೆ ಒಂಜಿ ನಮೂನೆ ಒಯ್ತೊಂದುಂಡವು ಮಂಡೆ ಪಾಡುವೆ ಅಂದು ಆದಿಪ್ಪಡಿ ಹೆಚ್ಚಿನ ಇಪ್ಪಡಿ ಏರುಂಬ ಏರು ಉಂದು ಒಲ್ಪಂಬಲ್ನ ಜನ್ಮ ಎಂಚಂಬಲ್ನ ಜೀವನ ದಾಯ ಇಡೆ ಬತ್ತಿನಿ ಒಂಜಿ ಪಟ್ಟಿ ಬುಡ್ಪಾ ಬರ ಬುಡ್ಪಾ ದನಿಗುಲೆ ಓದುಗ ಹೋದ್ರೆ ಎರೆಗಾವು ಕಾಲ ಕಾಪುನ ಮಾರಿ ಬೇಲೆನೆ ಇಂದು ಬೇಲೆ ಹೊಡ್ಚೆ ಏರೆಗಾವು ಆ ಕಾಲ ಕಾಪುನ ಏರೆಗಾವು ಬೊರ್ಚಿ ಗೀ ಮಾರಿ ಬೇಲೆನೆ ಬೊರ್ಚಿ ಬೇಲೆ ಬೊರ್ಚಿ ಪಾರಕ ಪೆರೆ ತೀರ ನಿಂಕಂದು ಆಯೇ ಪಂಡಿ ಪಾರಕ ಪೆರೆ ತೀರ ನಿಂಕಂದು ಆಯೇ ಪಂಡಿ ಎರೆಗಾವು ಕಾಲೆ ಕಾಪುನ ಮಾರಿ ಬೇಲೆನೆ ಬೊರ್ಚಿ ಪಾರ ಕಾಪುನ ಆ ಪಾರ ಕಾಪುನ ಬೇರದಾಯೇ ಕೇಳಿ ನಿಕ್ಕ ಅರ್ಥಾಪುಜ ನಿಕ್ಕ ಅರ್ಥಾಪುಜ ಬಣ್ಣ ಅವು ನಿನ್ನ ನಿನ್ನ ಅಲ್ಪ ಜ ಉಲ್ಪಂತು ನಿಕ್ಕದಾಲ ಅವು ಇರು ಓಲುಂತೋಡು ಅಲ್ಪ ಅಲ್ಪ ಇರಗತ್ತಿ ಆಯ್ಗೆ ಬನ್ನಿ ನಾಳೆಗೆ ಬನ್ನಿ ಯಾನಿ ಅಮ್ಮೆ ಅಂದ ದನಿಕುಲೆ ಯಾನ್ ದಾದಾ ಅನ್ಪೇರ ಅಪ್ಪಂಡೈಕಿ ಓ ಇರ್ನ ಅಮ್ಮೆ ನಾವು ಅಮ್ಮೆ ಅತ್ಯ ಯಮ್ಮೆ ಯಾನ್ ಅಮ್ಮೆ ಅಂದೆ ಯಾನಿ ಅಮ್ಮೆ ಬನ್ನಿ ಮಾಮು ಓದು ಬತ್ತೊಂದು ಉಸುಲ್ದೆ ಪೆರಜಿ ಕುಡಿ ಏರಿ ಮಾಮು ಇರ್ನ ಮಗನೆ ಕೊರ್ಪ ಏರಿಯಾ ಮಗೇರಿಯಾ she ಇಕುಲೆ ಮರ್ಯಾದೆ ಮಾತಾದೆಪ್ಪ ಅಂದ ಏನ್ ಮಗಳ ಕತ್ತೋಜನೆ ತಿರುಗು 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 ಅಜ ಸರಿ ಗೊತ್ತಿದ್ದಿ ಅಂಚತ್ತು ಬೆಚ್ಚಾಡ ಇರ್ನ ನೆಟ್ಟು ದಂಡ ದಂಡೋಡು ಒಂಜಿ ಬೆಟ್ಟ ಮಂಡೆಗೆ ದಿನ ಮಂಡೆ ಸರ್ಪತ ಒಂದ ಕುಲೆತ್ತ ಐಕ್ಯಾನ ಮುಂಜಾಗ್ರತಾ ಕ್ರಮ ಪಂಡನಿ ಅತ್ತ ದನಿಕುಲೆ ಯಾನ್ ಮುಲ್ಪ ಈರ್ನ ಒಟ್ಟು ಗುಪ್ಪನ ಎಂದ ಚಿತ್ರಗುಪ್ತಿ ಅಂದೆ ಯಮಲೋಕನ್ ಮಂಡಿ ಒಟ್ಟಿಗೆ ಯಮ ಪುದರಡು ಬತ್ತನ್ಲ ಅಲ್ಪ ಪ್ರಾಮುಖ್ಯತೆ ಚಿತ್ರಗುಪ್ತ ಅಂದೆ ಅಂದ ಅಂದೆ ಏತು ಸಮಯ ದಿಂಚಿ ಯಾನು ಉಳ್ಳೆ ಮುಲ್ಪ ಸುಮಾರು ಸಮಯ ದಿಂಚಿ ಉಲ್ಲಾರು ವಿದ್ಯಾ ಉಂಡು ಇತ್ತಪಗ ಎಂಕಂದು ಮಂಡದು ಮುಲ್ಪ ವಾಜಾಗ ಉಂಡು ಈರ್ನ ಕುಟುಂಬದಾನ ಅವು ಆಯ್ತಾತಿಗೆ ಪಾತ್ರ ಮರಳು ಗುಲೆ ಇತ್ತ ಜಾಗೆ ಇಜ್ಜಿ ನಮಕ್ ಜಾಗೆ ಬೋಡ ಚಿತ್ರಗುಪ್ತರೆ ನಂಕ್ ಜಾಗೆ ಬೋಡ್ತಿ ನಮ್ಮ ಮಾರ್ಗದರ್ಶನ ಅಲ್ಲ ಕುಲ್ಲು ಅವು ಇಸ ನಮ್ಮ ಮಾರ್ಗದವರ ಇಟ್ಟುವಂಡೇರಿ ಬುಕ್ಕ ನಂಕ್ ಜಾಗೆ ಬೋಡ ಅಂದ್ಕೆಂಡ ಅಂತ ಒಂದ ಈರೆಗ್ ಜಾಗೆ ಬೋಡ ಬೋಡ್ಚಿ ಎಂಕ್ ಜಾಗೆ ಬೋಡ ಬೋಡ್ಚಿ ಎನ್ನ ಜಾಗೆ ಕುಲ್ಲಾಯ ಕುಲ್ಲಾಯ ನಿಕ್ಕ ಕೊರ್ಪುನ ಜಾಗ ತೋಟ ದಿಪ್ಪನ ಜಾಗದ ವಿಷಯ ಪಾತಿರ್ನತ್ತು ಎಂಕ್ಲ ಪನ್ಪುನ ಆ ಒಂಜಿ ಪದವಿದ ಬಗ್ಗೆ ಪಾತಿರ್ನು they ಸ್ವಾಮಿ ಆಯನ ಆಯನ ಯೋಗ್ಯತೆ ದಾನೆ ಅಂತ ತೆರಿದು ಮೂಜಿ ಮೂರ್ತಿಲೆ ನಿಗಂಟು ಮಲ್ತದನಿ ಅಂದು ನೆಟ್ಟಿ ಏರ್ಲ ಎಲ್ಲಿ ಅಜ್ಜಿ ಏರ್ಲ ಮಲ್ಲ ಅಜ್ಜಿ ಆಯನ ಲೆಕ್ಕೋಡು ಮಾತೆರ್ಲ ಒಂಜೆ ಈ ಮೂಲು ಯಮೆ ತೋಜೋಡು ನಾಂಡ ಚಿತ್ರಗುಪ್ತೆ ಒಟ್ಟಿಗೆ ಬೋಡು ಅಂಚಂದು ಚಿತ್ರಗುಪ್ತೆ ಬೋಡು ನಾಂಡ ಯಮೆಲ ಒಟ್ಟಿಗೆ ಬೋಡು ಯಾನ್ ಎಲ್ಲಿ ಅಲತ್ತು ಈರ್ ಮಲ್ಲೆ ಅಲತ್ತು ಈರ್ ಎಲ್ಲಿ ಅಲತ್ತು ಯಾನ ಮಲ್ಲೆ ಅಲತ್ತು ಮಾತಲ ಒಂಜೆ ಆಯನ ಆಯನ ಬೇಲೆಡ್ ಒಂಚೂರು ಎತ್ತು ಬೇಲೆಡ್ ಎತ್ತು ಆಸೆ ಉಂಡಂದು ಇತ್ತ ಯಾನೊಂಜಿ ಪನೋಡ ಎಂಚ ಯಾನ್ ಎತೋ ಕುಲೆ ಕುಲೆನು ತೂತೆ ಎಂಕಿತ್ತ ಅಪ್ಪ ಕೆಲವು ಎಂಕಲವರ ರಾವಂದಿತ್ತು ಚ ಅಂದು ಇಂಚ ಆಪುನು ಮಾತಾಂದು ಇನ್ನಿತ್ತ ಈ ಕುಲೆ ಪಾತಿರ್ನಗ ಎಂಕೆ ಒಂಜಿ ಮಂಡೆಗೆ ಪೋಂಡು ವಿಸಯ ಅಂದು ಅತ್ತೆ ಯಮಧರ್ಮೇರೆ ಯಾನೆ ಮುಲ್ಪ ಉಳ್ಳೆ ಏರೆ ಗಾವಿಯ ಈ ಬೇಲೆ ಕುಲೆ ಕಾಪುನ ಬೇಲೆ ಒಂಜಿ ಆವ ಅವು ಏತು ಪೊರ್ತು ಯಾನು ಪೋಪುನು ಯಾನ್ ಪೋತ್ಲೆ ತಂಬರಡು ಯಾನೆ ಉಂಟ್ಲೆ ಸ್ವಾಮಿ ಈರಿತ್ತೆ ಪಾತೆರ್ದು ಜರ ಈತ್ ಪಾತೆರ್ ಯಾನ್ ಪಾತೆರ್ನಗ ಈರ್ ಕೇಳ್ ನಾನು ಪನ್ಪುನಿ ಯಾನ್ ಪಾತೆರ್ ನಾನು ಕೇಳ್ಬೆ ಸ್ವಾಮಿ ಇತ್ತ ನಮ್ಮ ನಮ್ಮ ಉಲಾಯಿಡು ಯಾನ್ ಮಲ್ಪುಜಿ ಯಾನ್ ಮಲ್ಪುಜಿ ಈರ್ ಪಂಡು ನಾನು ಆಪುಣ ಯಾನ್ ಮಲ್ಪುಜಿನ್ ಮನ್ಪುನ ಪ್ರಶ್ನೆ ಆತು ಯಾನೇ ಭೂಲೋಕೋಗ ಪೋದು ಯಾನೇ ಕುಲೆಕುಲ ಲೆತಂಬರೋಡು ಕೂಡ ಯಾನೇ ಐಕುಲ್ ನಾನೇ ಬರೋನು ಓದೋಡು ತೀರ ಶಿಕ್ಷೆ ದಾರಿಗಳ ಯಾನೇ ವ್ಯವಸ್ಥೆ ಮಲ್ಪೋಡು ಅಪ್ಪ ಬೇತೆರ್ಲಜ್ಜೇರ ಈರೆ ಕೊಂಚ ಪಾತೆರ ನೋಡ ಯಾ ಎಂಕ ಬೋಡ ಒಂದು ಎಂಕ ಬೋಡ ತಯಾರು ತಯಾರಿ ಭೂಲೋಕಡು ಮಾತ್ರ ಅತ್ತೆ ಕುಳ್ಳು ನೆಕ್ ಕಾಪುನೆ ಹೊಸತ್ತು ಹೊಸತ್ತು ಪತ್ತನಲ್ಲ ಕಾಪುನೆ ಜಾಗಕ್ಕೆ ಯಾನೊಂಜಿ ಪನೋಡ ನಮ್ಮ ಯಾನು ಈರ್ಪುರ ಒಂದು ಬೊರ್ಚಿ ನಮಕ್ ಒಂದು ಬೊರ್ಚಿ ಇಂದು ಪಂಡ್ರೆಜ್ಜಿ ದೈ ಒಂದು ಏಪ ಶುರುವಾತನ ಅಪ್ಪಗರ್ದಿಂಚಿ ನಮ್ಮ ಉಲ್ಲ ಒಂದು ಏಪ ಮುಗ್ಯುಂಡು ಅಕ್ಲೆಗೆ ಏಪ ಬೊರ್ಚಿನ್ ತೋಜುಂಡು ಅದೇ ಮುಟ್ಟ ನಮ್ಮ ಮೂಲೆ ನಮ್ಮ ಈರು ಇರ್ನ ಪಲ್ನಿ ಈರು ಇರ್ನ ಪಲ್ನಿ ಯಾನು ಮೂಲಿ ಎನ್ನ ಪನೊಚ್ಚಿ ಎನ್ನ ಪನೊಚ್ಚಿ ಅದಕ್ಕೆ ಎನ್ನ ಪನ ಯಾನ್ ಇತ್ತ ಮೂಲು ಕುಲ್ಲೋಡು ಅಂದ ಕಾರಣ ಏರಿ ಏರಿ ಈರಿ ಅಂತ ಅಂದು ಈ ರೀತ ಮೂಲ ಇಪ್ಪೋಡು ನನ್ನ ಕಾರಣ ಏರಿ ಯಾನು ಅಂದು ಅಪ್ಪಗ ನನ್ನ ನಮ್ಮ ನಮ್ಮ ಮಣಿಪದಲ್ಲಿ ಬೇರೆ ಆತು ಪನ್ನಾಗ ಯಾನೆ ಬುಡರ್ಚಿ ಕುರು ಈ ರೈನಪುರ ಮಂಡ್ಯ ಇದೆ ತೊಂದ್ರೆ ಅಲ್ಲಿ ಪೊಕ್ಕರಿ ಜನ ಕುರು ಕುರು ಬುಡರ್ಚಿ ಮ್ಯಾ ಅತ್ತೆ ಆ ಜನ ಆತು ಚೊರೆ ಅನ್ಪನಾಗ ಏನ್ ಕೆಡ್ಡೆಲ ಇರಿನ ವರ್ತ ಇರಗ ಸ್ವರ್ಗ ಬರ್ತ ಬುಡರ್ಚಿ ಕುರು ಕುರು ಮ್ಯಾ ಅತ್ತೆ ದನ್ಕಲೆ ಆ ಬಲ್ಲೆ ಮೇರೆ ಯಾನೆ ಇತ್ತೆ ಮಲ್ಲೆದ್ದಿ ಯಾನೆ ಇರ ನನ್ನ ಮನಸ್ಸಿನ ಪಗತ್ತೆ ದೂರ ದೂರ ಅಂತಲೇ ಒಂಚೂರು ಆತ ಮುಟ್ಟ ಬರು ಅಂತಾರೆ ಅಲ್ಲಿ ಮರ್ಯಾದೆ ಹಿರಿಯಗಳ ಉಂಡು ಎಂಕಲ್ ಉಂಟು ದೂರ ದೂರ ಅಂತೋಡು ಆ ಪಲ್ಲೆ ಏನನುಂತಾಯ್ತಾನ ಮುಲೈಕೆನಿ ಕೆಡ್ಡೆ ಉಂಡು ಸೈಯುಡಿ ನಂಗೆ ಕುಲೆ ಎನ್ನ ಮರ್ಯಾದೆ ತೊಂದುಂಡು ಕುಲೆ ಎಂಕ ಮಕಾರ ಮಾಲ್ ತೊಂದುಂಡು ಕೂಲ್ದೆ ನಮ್ಮ ನಮ್ಮ ಏರಿ ದೇವೇರ್ನಕುಲು ನಮ್ಮ ಈರೆಗ ಮಾನ ಉಂಡ ಈರೊಂಜಿ ಲೆಕ್ಕ ಬರಲಿ ಈರೆಗ ಮಾನ ಉಂಡು ಬುಕ್ಕ ಬುಕ್ಕ ಬೇತೆವು ಮಾತದ್ದಿ ಬನ್ನಿ ಈರೆಗ ಒಂಜಿ ಮರ್ಯಾದೆ ಉಂಡ ಹೂವಾನಲ ಉಂಡಾಯ್ಕ ಈರೆಗ ಒಂಜಿ ನಾಚಿಕೆ ಪನ್ಪುನುಂಡ ಉಂಡ ಈರು ಏನನ್ನ ಪುಗಾರುನ್ನ ಎಂಕ ನೇರ್ಪುನ್ನ ಈರೇ ನಾನು ಪುಗಾರ್ನ ಸ್ವಾಮಿ ಆ ನಮ್ಮನೆ ರೇಷ್ಮೆ ತಗೊಂಟುಡು ಜೋಡು ಕಟ್ಟುದು ನೋತಲೆಕ್ಕ ಇರು ಪುಗಾರು ಮಾನ ಪಂಡ ಎಂಜಿನ ಎಂಚಿ ನಾವು ಮಾನ ಪಂಡ ಅಲತ್ತೆ ಒರಿಯನ ಅಲತ್ತೆ ಮಾನ ಈರ್ನ ಒಂಜಿ ಅಲತ್ತೆ ಮಲ್ಪರ ಏರೆಗಲ್ಲ ಸಾಧ್ಯ ಅತ್ತ ಈರ್ನ ಅಲತ್ತೆ ಒಲ್ಪಡ್ದೊಂದು ಏರೆಗಲ್ಲ ಗೊತ್ತಾವ ನಾಡ್ಯರ್ನೇ ಸಾಧ್ಯ ಮರ್ಯಾದಿ ಪನ್ಪುಣವು ಏರೆಗ್ ಮರ್ಯಾದಿ ಪನ್ಪುಣ ವ್ಯಾಪ್ತಿದ ಉಲ ಇತ್ತನಾಗ ಮರ್ಯಾದೆ ಇತ್ತನಾಗ ಈರೆಗುಂಡ ಇದ್ದಿ ಪಂಡ ಅವು ಪನ್ನಗ ಮೋನೆಗ ಹಾಕ್ಲೆಕ್ಕ ಇತ್ತಲ್ಲ ವಿಷಯ ಸರಿ ವಿಷಯ ಅಂದು ಎಂಕೀರ್ ಪನ್ನ ಬೇಜಾರಾಯ್ನತ್ತು ಆ ಪೊಣ್ಣು ಕುಲೆತ್ತೆ ಎದುರು ಪಂಡಾರ ತೆಂಕ ಬೇಜಾರಾಯ್ನ ಅಳತದೆ ಪೆರ ಅಂಗಿ ಬಲ್ಲಾರ ಅಳತದೆ ಪುನಃ ಯಾನು ಪನ್ನ ಇರೆಗ ಅರ್ಥ ಆಯಿ ಮರ್ಯಾದಿ ಪನ್ಪುಣ ಒಂಜಿ ವ್ಯಾಪ್ತಿ ಇಂದೇ ಆ ಓ ಆರ್ಯರು ಆರೊಂಜಿ ಮಲ್ಲ ಜನ ಆ ಏತ್ ಮಲ್ಲ ಜನ ಆರೊಂಜಿ ಈತ್ ಮಲ್ಲ ಊರುಡು ಆರೊಂಜಿ ಕೇನ್ನಾರು ಆ ಊರುಗು ಮಾತ್ರ ಆರ್ನ ವ್ಯಾಪ್ತಿ ಈರ್ನ ವ್ಯಾಪ್ತಿ ಅಂಚನ ಹಿಡಿಕೊಂಡು ಆ ಬೊಕ್ಕ ಅಪ್ಪಗ ಇರೆಗ ಮರ್ಯಾದೆ ಅಜ್ಜಿ ಮರ್ಯಾದಿದ ಸಂತಾನ ಪಂಡಿ ಜನ ಯಾನ್ ಇರ್ನೊಟ್ಟಿಗೆ ಎಪ್ಪುನತ ಇಪ್ಪ ಎಂಕ ಅವಮಾನ ಮರ್ಯಾದಿ ಅದು ಎಂಕೊಂಡು ಅತ್ತಿ ಇರೆಕೊಂಡು ಆಂಡ ಎಂಕಪ್ಪ ಇರ್ನೊಟ್ಟು ಗುಪ್ಪುನಾಗ ಅಂದೆ ಜಾಗ ಆತ್ ಮಲ್ಲ ಜಾಗೆ ಜಾಗೆ ಆ ಇತ್ತೆ ಈ ಒಂಜಿ ಈ ಪ್ರೇತ ಒಂದು ಭೂಲೋಕೊಡು ಪುಟ್ಟುನಂಚಿನ ಒಂಜಿ ಬಡಪತ್ತದ ಇಲ್ಲಲ್ ಪುಟ್ಟುನಂಚಿನ ಒಂಜಿ ಪೊನ್ನನ ಪ್ರೇತ ಪುಟ್ಯಾಲು ಪುಟ್ಯಾಲು ಪುಟ್ಟುದಾಯಿನ ಬುಕ್ಕ ಎಡ್ಡೆ ಕಲ್ತಾಳು ಕಲ್ತಾಳು ಎಡ್ಡೆ ಪುದಾರ್ ಮಾತ ದಿಯೇರಿ ಈ ಪೊನ್ನಾಗ ಅಂದ ಅಂದ ಭಾಗ್ಯಲಕ್ಷ್ಮಿ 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 ಭೂಲೋಕೊಡು ನಮಕ ಪಗ ಪಗ ಭಾಗ್ಯಲಕ್ಷ್ಮಿ ಬಲ್ಲ ಅಂದ ಅಂದ ದಿಯೇರಿ ದಿದಾಯಿನ ಬುಕ್ಕ ಬಾಲಿ ಸಾಧಾರಣ ಶಾಲೆಗೆ ಮಾತ ಅಂಬಲ್ ಪೋಯಾಲಿ ಒಂತೆ ಪೋದು ಕಲ್ತದ ಮಾತ ಆನಗ ಉನ್ನತ ವ್ಯಾಸಂಗ ಮಲ್ಪೆರೆಂದು ದೂರ ದೂರು ಕಡಪುಡಿಯೇರಿ ಪಿದಾಯೂರು ಗತ್ತಿ ಆತ ಮಲ್ಲಕ್ಲತ್ತಿ ಸಾಧಾರಣ ಇಲ್ಲಿಯ ಮಟ್ಟಿದೆ ಮಾಡಿ ಮುಲಿತ ಮಾಡಿದತ್ತೆ ಮುಕ್ಕುಲ್ನ ಇಲ್ಲಿ ಸೋಗೆದ ಮಾಡಿ ಒಂಚೂರು ಒಂಚೂರು ಮಿತ್ತು ಅಂಚ ಮಾತ ಆಂಡೆ ಮುಕ್ಕಳು ಉನ್ನತ ವ್ಯಾಸಂಗ ದೂರ ಕಡಪುಡಿ ಕಡಪುಡ್ದು ತಿಂಗೋಲ್ ತಿಂಗೋಲ್ಗು ಚೂರು ಪನಾವು ಕಡಪುಡು ನಿತ್ಯ ಜೋಕಲೆ ಬೋಡತ್ತ ಅವು ಬಲೆಗೆ ಯಾರ್ಜಿ ಯಾರ್ಜಿ ನನಗೆ ಈ ಬರಿಟ್ಟು ಮಕ್ಕಳನ್ನ ಒಟ್ಟು ಗುತ್ತು ಮತ್ತ ದೂರ ದೂರದ್ದು ಬರ್ಪರತಿ ಅಂಚಿಡ್ದು ಮತ ಅಂಚಿಡ್ದು ಬತ್ತು ನಕ್ಕಳು ಮತ್ತ ಖರ್ಚು ಮಲ್ಪು ನಂಗೆ ಬಲೆಗೆ ಆಸೆ ಅಂడి ಒಟ್ಟು ಗುತ್ತು ನಾಲ್ಡು ಹೊರ್ತಿದ್ದೆ ಕೇಂಡಾಳು ಎಂಚ ನಮ್ಮ ನನ್ನ ಈ ನಿಕ್ಲು ಇಂಚ ಖರ್ಚು ಮಲ್ಪನೆ ಆಲ್ ಬಂಡಾಲಿ ನಿಕ್ಕು ಇಲ್ಲಡಿದ ಕಡಪುನ ಯಾರು ಜಿನ ಮುಲ್ಪ ಕಲ್ಪುನೆಟ್ಟು ಒಂಜಿ ಎಡ್ಡೆ ಪನಾವುದ ಜವನನ್ ಪತೋನು ನಿಕ್ಕು ಸುಲಭ ಆಪುನು ಖರ್ಚಿಗೆ ಇಂಚ ಅಂದು ಅಂದೆ ಆಗ ಮುರ್ಚಂಡೆ ಶುರು ಆತನ ಐಕ ಪತೋನು ಕರ್ಬ ಕೊರ್ಪುನು ಕೈಟ್ ಅದು ಬೊಕ ಪತೊನ್ನ ಮಂಡ ಪತೊನ್ನು ಮಂಡ ಇಂಚ ಪತೊನ್ನು ದತ್ತು ಇಂಚ ಪತೊನ್ನು ಅಂಚ ಒಟ್ಟುಗು ಒಂಜಿ ಎಂತ ಸಲಿಗೆ ಇಡುತ್ತನೆ ಹಾ ಯಾನ್ಲ ಇರ್ಲ ಇತ್ತಲೆ ನಮ್ಮ ಇತ್ತಲೆ ಕತ್ತೆ ನಮ್ಮ ಬೇತೆ ಅರ್ಥ ಬೇತೆ ಅಪ್ಪಡಿ ಆಯ್ತದ ಆಯ್ತಾ ನೆನಪವು ಅಂಚಾನೆ ಅಂದು ಯಾನ್ಲ ಅರ್ಲ ಭಯಂಕರ ಒಂಜಿದಿ ಪೆರಟ್ಟು ಉಂಟು ಅಂಚನ ಉಂಡ ನಿಕ್ಕಲಕ ಅಂಚ ಭೂಲೋಕದ ಸಂಬಂಧ ಎಂಕಲ್ ನಾವು ಎಂಕಲ್ನ ಸಂಬಂಧ ಉಂಡ ಎಂಚಿನ ದಕ್ಕಡ ಬಂದು ಜೇರ ಮಾನ ಮರ್ಯಾದೆ ಓವುಲ ಇದ್ಯಾಂದಿನ ಸಂಬಂಧ ಸಂಬಂಧ ಎಂಕಲ್ ನಾವು ಆಂಡ ದನಿಕುಲೆ ಐದು ಬುಕ್ಕ ಅಂಚನೆ ಒಂಜಿ ಆನಡ ಒಂಚೂರು ಎಡ್ಡೆ ಪುಡುತ್ತಾಳೆ ಸಾಧಾರಣ ಮಾತ ಅದು ಒಂಜಿ ಆನು ಪುಣ್ಣು ಎಂಚಿನ ಮಾತ ಮಲ್ಪಲೆ ಇನ್ನು ಮಾತ ಮಲ್ತದ ಮುಕ್ಕಲ್ನ ಜೀವನ ಪೋಂದಿತ್ತಂಡೆ ಐದು ಬುಕ್ಕ ಬುಕ್ಕೊಂಜಿ ಆನನ ಎಡ್ಡೆಪ್ಪ ಅಂಡೆ ಆಯನೊಟ್ಟಿಗೆ ಪೋಯಲ್ ಇಂಬಿಯಾನ ಬುಡ್ದು ಅಥವಾ ಅವು ಅಂಚಪುರ ಉಂಡ ಭೂಲೋಕರು ಅವು ಅಂಚ ಮತ ನಮ್ಮ ಕೆಲವು ಪೊಣ್ಣುಲೆಗೆ ಅಂಗಿ ಬಗತ್ತೆ ಲೆಕ್ಕ ಅಂಚ ಅಕಲ್ನ ಅಕಲ್ನ ಪುದಾರ್ನ ಬಂಡದ ಕೆಲವು ಆಣುಲು ಬೋದು ಕುಪ್ಪಿ ಒಂದು ಮಾರ್ಗ ಮರತ ಮುದೆಲ್ಡು ಕುಳ್ಳೋಡತ್ತನೆ ಪೊಣ್ಣುಲೆಗೆ ದಾಲ ಮಂಡೆ ಇಚ್ಚಿ ಅಂದ ಆಂಡ ಕುಡರಿಯನ್ನು ಪತ್ತೊಂಡಾಳು ಅಂಚನೆ ಸುಮಾರು ಒಂಜಿ ಪತ್ತು ಎಲ್ಪತ್ತೈನೇನು ಪಗತ್ತಾಳು ಎಲ್ಪತ್ತೈದು ಪಗತ್ತಿಲೇಕ ಅವು ಕುಲೆಟ್ಟ ಅಂದ ಜಾಪಿ ಜುವಪ್ಪನಾಗ ತೋಚೈತಿ ನೀರಿಗೆ ಮೋನೆಡ್ ಮತ ಒರಿಯರಿ ಕೊರ್ನೆ ಮತ ಇಂಚ ಗೊರಿ ಗುರಿ ಆಸ ಭಾರಿ ತ್ರಾಣದ ಪೊನ್ನಿ. ಗೊತ್ತಾಯ್ತಿ ಒರೋನೆ ಎಲ್ಪತ್ತೈ ನಾನು ನೊಟ್ಟಿಗೆ ತಲ್ದತ್ತು ಜೀವ ನೋಡು ಒರಿಯನ್ ಬಿಡ್ಪುನು ಒರಿಯನ್ ಪತ್ತು ನಂಚ ಅವೇ ಐನೇ ಪನ್ನಿ ಈತ ಮನಸ್ಸುಲೆಲ್ಲ ಹಾಲು ಮಲ್ಪೊಡು ನಂದ ಎತ್ತು ಮಂಡದ ಬೊಣ್ಣಾದಿಪ್ಪು ಕಡೇಕ್ ಆಂಡೆ ಆಂಡೆ ಮಂಡೆ വെച്ചാണ്ട് ಮಂಡೆ വെച്ചാത് ಇಲ್ಲದಕ್ಲೆ ಮತ್ತೆ ವಿಷಯ ಗೊತ್ತಾಂಡೆ ಶಾಲೆಯನ್ನು ಬಿಡ್ಪ ಎರೆಲ್ಲ ತಮ್ಮ ಇಲ್ಲಲೆ ಕುಲ್ಲ ಏರಿ ಇಲ್ಲಲು ಕುಲ್ಲ ದಾಯಿನೆಡ್ದು ಬುಕ್ಕ ಬಾಳು ಒಂಜಿ ಮದಿಮೆ ಮಲ್ತೇರಿ ಒಂಜಿ ಸಂಸ್ಕಾರ ಮಲ್ಪೊಡತ್ತ ಅಂದೆ ಮದಿಮೆ ಮಲ್ತೇರಿ ಅಂದ ಮಲೇನು ಮದಿಮೆ ಅಪ್ಪನ ಅಂಚೆ ಒಂಜಿ ಅಡಿಗೆದ ಬೇಲೆಗೆ ಪೋಪುನಾರೆ ಒಂಜಿ ಮದಿಮೆ ಅಲ್ತು ಬಿಡಿಯೇರಿ ಅಡಿಗೆದ ಬೇಲೆ ಅಡಿಗೆದ ಬೇಲೆ ಸರಿ ಸರಿ ಅಂಚ ಮಾತ ಅಂಡೆ ಅಡಿಗೆ ಎಂಬಾಳು ಐದು ಬುಕ್ಕಲ ದುಂಬುದ ಬುದ್ಧಿ ಬುಡ್ಪುಜಿ ತುಳಿ ಊರು ಡೊರಿಯಾನೆ ಒಂಜಿ ಚಪುರದ ಗೆಡ್ಡೆ ಚೆಂಗಾಯಿ ಮಲ್ತೊಂಡಾಲ್ ಚಪುರದ ಒಲ್ಪದೆ ಕಡಪ ಕಡಪ ಆನೊಂಜಿ ಪತೊಂಡ ಅಂಚ ಒಂಜಿ ಎಡ್ಡೆಪ್ಪು ಮಲ್ನ ಒಟ್ಟಿಗೆನೆ ಎಡ್ಡೆಪ್ಪುಡು ಖುಷಿ ಟಾಯ್ಲ ಇತ್ತೆ ಅಂದೆ ಆಯಗಲ ದಾಲ ಗಂಗಾ ಗತಿದ್ದಿ ಬುಕ್ಕದಾಯ್ತ ಸೈಪುನೆ ಅಂಚ ಇತ್ತೆ ಒಟ್ಟು ಗುಪ್ಪುಣ ಮುಕ್ಕಳು ಪುಣ ತಪ್ಪತ್ತು ನಾಯಿ ಹಸಿದಿತ್ತು ರೊಟ್ಟಿ ಹಲಸಿತ್ತು ಹಲಸಿತ್ತು ಬುಕ್ಕ ಆಂಡ ಒಂದು ಮಾತ ಇಂಚ ಇಪ್ಪುನಾಗ ಐದು ಬುಕ್ ಒಂಜಿ ದಿನ ಬೇರೆ ಲಾಕೊಂದು ಅಡಿಗೆಗೆ ಪೋಯೆ ಬೇರೆ ಕಂಡಾಣಿ ಅಡಿಗೆಗೆ ಹೋದನಾಗ ಇಂಬಿಯೇ ಅಲ್ಪಡ್ದು ಬತ್ತಿ ಎದುರುಗುಳಿದೆ ಆನ ಇಲ್ಲ ಅಲ್ಲದು ಬತ್ತಿ ಪಾತೇರಿಯನ್ನು ಮಲ್ ಬಂತಾಳೆ ಮಾತಾಂಡಿ ಬತ್ತದ ಮಾತ ಮುಕುಳು ಕುಳು ಒಂದು ಪಾತೇರೊಂದು ಪುನಗ ಆರ ಅಲ್ಪ ಪೋಯಿನಲ್ಪ ಅಡಿಗೆದ ಕಾರ್ಯಕ್ರಮದ ಅಲ್ಪ ಸೂತಾಗವಾಯ್ತು ಓಹೋ ಛೇ ಅಡಿಗೆ ಇಜ್ಜಿನ ಮಂಡೆ ಬೇರೆ ದಾಲ ಕೊರಿ ಬೇರೆ ಪತ್ತೊಂದು ಇಲ್ಲಡೆ ಬಂದಾಗ ಆಯ ಉಳ್ಳೆ ಮುಂತ ಹಾ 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 ಮಂಡೆ ಚಂಡಾರಿ ಬೇಜಾರ ಅವಂದ ಕುಲ್ಲುವ ಓ ಏರು ಇಂದುಂದೆ ಇಂದು ಒಂಜಿ ಐನಾಜಿ ವರ್ಷಗು ದುಂಬು ಇರೆಗ್ ಗೊತ್ತಿಪ್ಪ ಅಪ್ಪಾಗ ಒಂಜಿ ಬೆಂದಿರ್ದ ಪಕ್ಕಸಗ ಬಳ್ಳಿಗೆ ತೊಂದು ಬತ್ತನ ಒಂಜಿ ಪ್ರೇತ ಆ ಉಂಬ ಎಂಬಲ್ನ ಕಂಡಾಡಿ ಆಂಡೆ ಬತ್ತಿನ ಐದು ಬುಕ್ಕ ಇಂಚನೆ ಮಾತತ್ತನ ಊರ್ದಾಕ್ಲಿಗೆ ಮಾತ ವಿಷಯ ಮಾತ ಗೊತ್ತಾಂಡೆ ಊರುಡ್ದುಲ್ಲ ಮೇಲೆ ಏನು ಬಿದಾಯಿ ಬಾಡಿಯರಿ ಐದು ಬುಕ್ಕ ಆಯಾ ಜವನನ್ನ ಬುಡಿಯಾಲುಂಬಾಳು ಇಂಚನೆಗೆ ಐದು ಕೆಲವು ತಿಕ್ಕನಕ್ಕನೊಟ್ಟಿಗೆ ಮಾತ ಪೋದು ಕಡೇಕ್ ದಾಲಾಗತಿಜ್ಜಂದೆ ಮಾರ್ಗದ ಬರಿಟ್ಟು ಬೂರ್ದು ಪುರಿದು ಕರಾದು ಪುರಿಯಾದ ಸೈತದ ಬತ್ತನ ಪ್ರೇತಾತ್ಮದ ನಿಕ್ಕುಳೆ ದಾಯಿ ಇಚ್ಚಿನ ಗಿರವೊರಕ್ಕೆಯ ಮಲ್ಲ ವಿಷಯದಲ್ಲತ್ತೆ ಅಮ್ಮತ ಲೋಕೋಡ್ ನಡಪ್ಪು ಜಿಲ್ಲೆ ತಪ್ಪು ಮಲ್ತೇನೆ ಪಾಪ ಮಲ್ಲ ವಿಷಯ ಇರೆಗತ್ತಂದ ಆದಿಪ್ಪು ಎನ್ನ ಲೆಕ್ಕೋಡ ಮಲ್ಲ ವಿಷಯನೇ ದಾಯಿ ದಾಯಿ ಮೂಜಿ ಮೂರ್ತಿಲು ಓಡಿನಂಚಿತ್ತನ ಶಕ್ತಿ ಒಂದು ಕೇಂಡ ಅವು ಪೊಣ್ಣು ಪ್ರಪಂಚದ ಆದಿಗೆ ಕಾರಣವಾಯಿನಂಚಿತ್ತನ ಶಕ್ತಿ ಒಂದು ಕೇಂಡ ಅವು ಆದಿಮಾಯೆ ಅಂತ್ಯಗೂ ಕಾರಣವಾಪನಂಚಿತ್ತನ ಶಕ್ತಿ ಒಂದು ಕೇಂಡ ಅವು ಆದಿ ಇರ್ದು ಬತ್ತನಂಚಿತ್ತನ ಆಮಾಯೆ ಅಪಗನ್ನಂಡ ಭೂಲೋಕಡು ನಮ್ಮ ಪ್ರತಿ ಒಂಜೆಟ್ಲ ಪೊಣ್ಣನು ತೂಪ ಪರಿಪುನ ನೀರಿಡು ಪೊಣ್ಣನು ತೂಪ ಬೀಜುನ ಗಾಳಿಡು ಪೊಣ್ಣನು ತೂಪ ಉದಿತನಂಚಿತ್ತನ ಮರ ಬಲ್ಲಿಲೇಡು ಪೊಣ್ಣನ್ ತೂಪ ಅಪಗನ್ನಂಡ ಪೊಣ್ಣಗಾತ ಪ್ರಾಶಸ್ತ್ಯ ಕೊರಿಯದಾಯೆ ಪೊಣ್ಣು ವಾಕಾಲವ್ರಿಗುಲ ತನ್ನ ಮಾನಗು ಪೋಡಿದ ಬದುಕುನಾಲತ್ತಂದೆ ಮಾನನು 10 ಜನಕ್ಕೆ ಪಟ್ಟದ ಬದುಕುನಾಲತ್ತು ಪನ್ಪಿ ಕಾರಣಗು ಮಾನಗು ಬೋಡಾದು ಪ್ರಾಣನಾಣ್ಲ ಕಳೆವಣುಲು ಪೊಣ್ಣು ಅಂಚಿನ ಪೊಣ್ಣ ಜಾತಿಡು ಪುಟ್ಟುದು 75 ಜನ ಇಂಚಿನ ಪಾತೆರನ ಕೇನ್ನಗನೆ ಎನ್ನ ಕೆಬಿಕ್ಕುಂಡತ್ತೆ ಕೊದ್ದಿನ ಎಣ್ಣೆ ಮೈತಲೆ ಕಾವಂದುಂಡು ತೂಪರು ತುಯ್ಯರತ್ತ ಶಯಮಿನಿಡು ಅಲ್ಪ ಅಲ್ಪ ಯಮ ಬಟೆರ್ ನಕಲು ಉಂತುದೇರು ತೂಲೇವಲೋ ದೂರಡು ಒಂಜಿ ಮಲ್ಲ ಕೊಪ್ಪರಿಗೆ ಕೊಪ್ಪರಿಗೆಡು ಸೂ ಪೊತ್ತೊಂದುಂಡು ದಗ ದಗ ಅಂದು ಆ ಕೊಪ್ಪರಿಗೆಡು ದಾದ ಉಂಡು ಎಣ್ಣೆ ಉಂಡು ಎಣ್ಣೆ ಕೊತ್ತ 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 ಕೊದಿಪ್ಪುನ ಎಣ್ಣೆ ಆ ಎಣ್ಣೆಗೆ ಕೊಣದುಂಬಲೇನ ಬಟರ್ ಕೊನೋದು ಪಾಟ್ನತ್ತೆ ಬಟೇರ್ ನಕಲು ಕೊನೋದು ಪಾಟ್ನು ಎಣ್ಣೆಗೆ ಬಕ್ಕ ಇರ್ ಪಂಡರ್ ಮೇರ ಆಪುನು ಯಾನ್ ಪಾತರ್ನ ಮುಲ್ಗಾಡ ಆಪುನು ಎಂಜಿನ ಇಂಜಾನ್ ಬರಲ್ಲ ಇಂಜಾನ್ ಅಂತ ನಾನು ಈಜಾನ್ ತಟ್ಟು ಏ ಓಡೆ ಬಾಪ ವಿಡೆ ಬತ್ತಿಕ ಪೋಂಡ ಕೆರುವೆ ಪಾತಿರ್ಲೆ ದಾಲ ಮಲ್ಪುಲೆ ಬೇರೆ ಬೇಗ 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 ಕೊನಲೆ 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 ಪಾಡಿ ಬೇತೆ ಬೇತೆ ದಾಲ ಉಂಡು ಸಿಕ್ಕೆ ಬೇತೆ ದಾಲ ಉಂಡ ಬೇತೆ ದಾಲ ಉಂಡ ಅಲೆ ಈ ಮೇಯ್ತು ತೊಲೆ ಕರ್ಬದ ಕಂಬ ಆಯ್ತು ಅಡಿಟ್ಟು ತೂ ಪೊತ್ತದು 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 ಆ ಕರ್ಬದ ಕಂಬ ಕೆಂಪು ಕೆಂಪು ಕೆಂಪಾತಂದು ಎಂತ ಕೆಂಪಾತನ ತೂತ ಬೆಪ್ಪುಗವು ಕೆಂಪಾತನ ಆ ಆ ಕಂಬಗು ಮಲೆನ ಮೂಜಿ ಸರ್ತಿ ಅರಾದ ಪತ್ತಾದು ಮೂಜಿ ಸರ್ತಿ ಬಿಡ್ಪಾಲೆ ಕುಡ ಮೂಜಿ ಸರ್ತಿ ಅರಾದ ಬತ್ತಾಲೆ ಕುಡ ಬಿಡ್ಪಾಲೆ ಮಂಡೆడింಚ ಪತ್ತೋಡು ಜುಟ್ಟುಡು ಪತ್ತು ದಿಂಚ ಮೋನೆ ನಿಂಚ ಆ ಕಂಬಗು ಮುತ್ತ ಕೊರ್ಪ ಎಂಚ ಕಡಪದಾಯಿಗೆ ಎಂಚ ಮುತ್ತ ಕೊರ್ತ ಯಜಮಾನ್ರೆ ಎನ್ನ ಎಲುಮುಳ್ಳು ಪೊಡಿಯ ಒಂದ ತಿಪ್ಪಿದ ಅಂತ ಎಲುಮುಳ್ಳು ದಯ ಆಪುಣಿಗೆ ಎಲುಮುಳ್ಳು ಪೊಡಿಯ ಪಾತಿರ್ಲಿ ಕೊನಲೆ ಕೊನಲೆ ಅವ್ವತ್ತ ಅವ್ವತ್ತ ಅಲ್ಲೇ ಅವಳು ನಾಲ್ಕು ಜನ ಇಂಚಿನ ಜವನೇರು ಉಂಟುದಾರತ್ತ ಆಕಳು ಕೈಟ್ ಗರ್ಗಸ್ವತನ್ನು ಕಾತೊಂದುಲ್ಲೇರು ಕೊನದು ಬಲೆ ನಲ್ಪ ಬುಡ್ಲೆ ಆಕಳು ಪತ್ತದ ಮುಂಬಲೇನ ತಿಗಿತ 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 ತಿಗಿತದು ಒಂಜಿ ಜೀವೋಡು ಏತ ತಿಗಿಪ್ಪರ ಆಪುಡು ಆತ ತಿಗಿಪಾಲೆ ಇತ್ತೆ ಲಕ್ಕೆ ದೂರಂತೆ ದಾಲಾಪುಜಿ ಆತು ಸುಲಭ ಆ ಪುಂಡನೆ ಎಡ್ತು ತುಂಬಾ ಆತು ಯಾನ್ ಪಾತಿರ ಇಂದು ಬೇಗ ಉಂತಲೇ ದಣಿಕ್ಲೆ ಬೇಗ ಮಂದ ಉಂತಲೇ ಬಂದ ಈರೆ ಬಣ್ಣತ ಈರ್ನಾತೆ ಅಧಿಕಾರ ಮುಲ್ಪ ಎಕ್ಕಲ ಉಂಡು ಅಧಿಕಾರ ಉಂಡು ಮನ್ನ ಅಂದಿ ಯೋಗ್ಯತೆ ಅಂದತ್ತ ಬೊಕ್ಕ ಈರಿತ ಅಂಚ ಬಣ್ಣ ನಾಪುಂಡ ಎಂಜಿನ ಈರ ಜೋರ್ ಮಾಡ್ಪುನಿ ಪೋಲೆ ಬೇಗ ನುಂತಲಿ ನಿಕ್ಕಲ್ ನಿಕ್ಕಲ್ನ ಬೇಲೆನ ಮಲ್ಪಡತ್ತ ಸ್ವಾಮಿ ಎಂಕಲ್ನ ಬೇಲೆನೆ ಸ್ವಾಮಿ ತುಲಿ ಇತ್ತ ಐಕಿತ ಎಣ್ಣೆಡು ಮುರ್ಕಾವನಂಜಿ ಬೇಲೆ ಕೊರಂದು ಅವು ಅವು ಬೊಡ್ಚಿ ಅವು ಮಲ್ಲ ಶಿಕ್ಷೆ ಅವು ಐತ ಗುರ್ತನೆ ಕಂದು ಕರಡ್ಡಿ ನಾರಿನಾಗ ಆತು ಕೊದಿಪ್ಪೋಗುವ ನೆಂಚ ಯಮಲವ ಕೊಡಿ ಈರ್ನ ಬೇಲೆ ಎಂಚಿನ ಬರೆಪ್ಪುನ ಬತ್ ಬರದಿನ ಒಪ್ಪಿಸವನ ಶಿಕ್ಷೆ ಎಲ್ಲಿ ಅಂಡ ಮಲ್ಲಾಂಡಂದು ಈರಾಕೇಂದ್ರ ತುಲಿ ಈರುತ್ತೆ ಪಂಡನೆ ಈರ್ನಂಚನೆ ಮುಲ್ಪ ಎಂಕಲಾತೆ ಯೋಗ್ಯತೆ ಉಂಡು ಯೋಗ್ಯತೆ ದಾತ್ರ ಈರ್ ಈರೆಡ್ದಾತ್ರ ಯಾನಂದ್ ಬಂತಾರೆ ಸ್ವಾಮಿ ಎನ್ನಾತು ಯೋಗ್ಯತೆ ಇಜ್ಜಿಂದ ಅಂತ ಬಂಡನ ನಮಕ ಮಾತಲ್ಲ ನಿಕ್ಲ ಮಣ್ಣನ ನಿಕ್ಲ ಖುಷಿ ಅಂದ ಅಯ್ಯೋ ದೇವರೇ ಎನ್ನಾತು ಯೋಗ್ಯತೆ ಯಾನಿ ಬರ್ತದ ಈರ್ ಯಾಕಡೆ ಈರತ್ತ ಬನ್ನೆ ಯಾವಾಗ ಈರ್ನ ಕೊಡೆ ದಂಬುಗಳ ಅಪ್ಲು ಬರ್ಸೋಗಳಪ್ನ they ಇದಲ್ಲ ಈರೆಗೊಂಜಿ ಈರೆಗೊಂಜಿ ಎದ್ದಡೊಂಜಿ ವಾತರ ಅಂತ ಎನ್ನಾತೆ ಯೋಗ್ಯತೆ ಈರೆಗಲ ಉಂಡು ಅಂದೆ ಈರ್ನಾತೆ ಯೋಗ್ಯತೆ ಯಾನ ಏಪಲ ಮಿತ್ರರೊಂದು ಪೋಪನ ಚಿತ್ರ ಎನ್ನ ಗೋಣಗಲ ಉಂಡು ಅಪ್ಪಂಡ ಗೋಣೆಲ್ಲ ಇರ್ಲ ಒಂಜೇನ ಅಪಗತ ಎಂಕ ಗೋಣನ ವಿಷಯ ಬಡಿ ಈರೆಂಕ ಗೋಣಗ ಸರಿ ಮಲ್ಪೊಡ್ತೇನೆ ಬೊಕ ಬೊಕ ಗೋಣಗ ಯೋಗ್ಯತೆ ಇದ್ದಂದ ಯಮಗ ವಾಹನ ಅಪ್ಪಡೆ ಅವು ಎಂಕ ಗೊತ್ತುಜಿ ದನಿಕಲೆ ಇತ್ತ ಯಾನ್ ಪನ್ಪುನು ಅಂಡ ಯಾನ ಕುಲೆಟ ಬಂತೆ ಎನ್ನವಲ ನಡಪುಂಡು ಸೈಮಿನಿಡಿ ಎನ್ನಲ ನಡಪುನು ಯಾನ್ ಪಣ್ಣ ಆಪುಂಡು ಉಂಡು ಇತ್ತ ಐಕಿತ ಒಂಜಿ ಶಿಕ್ಷೆ ಒಂಜಿದೆಲ್ಲ ಕಮ್ಮಿ ಆಲ್ಪುಲೆ ಯಾನ್ ಇತ್ತ ಇತ್ತ ಸಮ ಇದ್ಯಾಂಡ ಚಿತ್ರಗುಪ್ತರೆ ಯಾನೊಂಜಿ ಎಡ್ಡೆಡೊಂಜಿ ವಿಷಯ ಪನ್ಪೆ ನಮ್ಮ ಇನಿ ಮುಟ್ಟ ಇತ್ತ ಈರೆಗದಾಲ ಯಾನ್ ಪನೋಡುಂದು ಇಜ್ಜಿ ಈರ್ ತುಯ್ನಾರು ಪ್ರತಿ ಒಂಜಿತ ಈತ ಪ್ರಕರಣಲು ನಮ್ಮ ಈ ಯಮಲ ಕೂಡ ಆತಂಡು ನೆಡ್ದು ದುಂಬು ಸಾವಿತ್ರಿನ ಪ್ರಕರಣ ಆದಿಪ್ಪು ಅಜಮಿಲನ ಆದಿಪ್ಪು ಮಾರ್ಕಾಂಡೇಯನ ಆದಿಪ್ಪು ಶ್ವೇತಕುಮಾರನ ಆದಿಪ್ಪು ಆಜು ಮೂಲ ಅಜಮಿಳ ಅಜಮಿಳ ಯಾನೆ ಇತ್ತಿನ ಯಾನೆ ಅಂದ ಅಂದ ಗೊತ್ತುಂಡ ಅಲ್ಪ ನಮ್ಮ ತೀರ್ಮಾನ ಅಂದು ನಮ್ಮ ಕಟ್ಟೆ ಯಜಮಾನ್ರೆ ಒರಿನಕ್ಕೆ ಕಟ್ಟೆ ಒರಿನಕ್ಕೆ ಕಟ್ಟೆ ಒರಿನ ಕಟ್ಟವನ್ನ ಎಂಕೆ ವ್ಯವಸ್ಥೆ ಎನ್ನ ಪಾತ್ರ ನಡಪನ ಕುಲೆತ್ತೆ ಅದ್ರ ಮರ್ಯಾದೆ ಪೋಚಿ ಎಂಕ ಐಟ ಶಿಕ್ಷೆ ದೆಪ್ಪು ಇರೆಗು ಯಾನೊಂಜಿ ವಿಷಯ ಬಂತ ಒಂಜಿ ಮೂರು ದಳ ಒಂಜಿ ಚಿಲ್ಲರೆ ದಳ ಶಿಕ್ಷೆ ಚಿಲ್ಲರೆ ಚಿಲ್ಲರೆ ಎಂಚಿನ ಚಿಲ್ಲರೆ ನಟ್ಟುನೆ ಕೊರ್ಪುನ ಚಿಲ್ಲರೆ ಒಂಜಿ ಕಜ ದೆಪ್ಪು ಅಂಚಿತ್ರ ದಳ ಎಂಚಿನ ಬೇಲೆಗಲೆ ತಾಲ್ಪುನ ನಮ್ಮ ಅಂಚ ಆಪುಜಿಂದೆ ಯಾನ್ ಕರ್ತವ್ಯ ನಮ್ಮ ಕರ್ತವ್ಯ ನಮಕ್ ಮೂಜಿ ಮೂರ್ತಿಯಲ್ಲಿ ಕೊರ್ತುಂದಾಯೆ ನಮ್ಮ ಬೇಲೆಡು ನಮ್ಮ ವಾಕಾರಣಗಳ ಭೇದ ಭಾವ ಮಲ್ಪರೆಜ್ಜಿ ಎಲ್ಲ ನಮ್ಮ ಸ್ವಂತ ಅಮ್ಮೇನೆ ಆ ಜಾಗೆಡು ಉಂಟು ಅನ್ನಲ್ಲ ಆಗಲ ಶಿಕ್ಷೆ ಕೊರ್ಪುಣ ನಮ್ಮ ಬೇಲೆ ಈರೆ ಎರಡು ಸರ್ತಿ ಪೆಟ್ಟುವಾಡ್ನಿದೆ ಈ ಸರ್ ದೇವರು ಈ ಸರ್ ದೇವರು ಈಶ್ವರ ದೇವರು ಪೆಟ್ಟುವಾಡ್ನದ ಎನ್ನುವಂಡ ಎನ್ನ ಪ್ರಕಾರ ನಡಕಲ ಅಂದ ಈರ್ಲ ತತ್ತದಾರು ಈರ್ ಈರೆಗೆ ಯಾನೊಂಜಿ ಎಂಕಲ ಪುರಾಣ ಗೊತ್ತು ಈರೆಗ ಈರೆಗ ಪುರಾಣ ಯಾನ ಈರೆ ಈರ ಐನಾರ ಮಲ್ಪಿಲೆ ಇಲ್ಲ ಉಂತಲೇ ಮಲ್ಪಿಲೆ ಈರೆಗ ಪುರಾಣ ಗೊತ್ತಿದ್ದೀನಿ ಉಂತಲೇ ಈರೆಗ ಪುರಾಣ ಗೊತ್ತಿಜ್ಜಿಂದ ಮನ್ನತ್ತು ಯಾನ ರಡ್ಡು ಸರ್ತಿ ತತ್ತದೆ ನಾನ್ಲ ಈ ಜಾಗೆಡೆ ನಾನು ದೆತ್ತದು ಕೊಣತ್ತು ಇರತ್ತ ಬೇತೇರ ನಾನ್ಲ ಕುಲ್ಲಾದು ಇರತ್ತ ಎಲ್ಲನೇ ರೀತಿಯರ್ ದಾಯಿ ಜೀವದ ತಿಕ್ಕು ಇಜ್ಜಿ ಜನ ಅಂಚ ಅತ್ತೆ ಆ ಯೋಗ್ಯತೆ ಬೊಕ್ಕರಿಯಾಗಿಜ್ಜಿ ಬೊಕ ಯಾನ ಮಲ್ತನ ತಪ್ಪು ಅಂದೊಂದು ಅವು ಲೋಕಗೂ ಸರಿ ಆತಂಡು ಪನ್ಪಿ ಕಾರಣಗು ಈರ್ ಮಲ್ತನ ತಪ್ಪು ಮೂಜಿ ಮೂರ್ತಿಲಿ ಬತ್ತ ಪನ್ನಡ ಐಕೆ ಅಂತ ತೀರ್ಮಾನ ಕೊರ್ಪೆ ಎಣ್ಣೆ ಎಣ್ಣ ಈರೆಂಡ ಅವು ಮಾತ ಪಾತಿರ್ತೀನಿ ಈರ ಐಲೋರ ಮರ್ತಿದ್ದೀಲಿ ಹೈಟೇಜಿನ ಅದನ್ನ ಎಂಕ ಮೋನೆ ತೂದು ಪಾತೆರ ದಾಕ್ಷಿಣ್ಯ ದಾಕ್ಷಿಣ್ಯ ಎಂಕಲ ದಾಕ್ಷಿಣ್ಯ ಅಪ್ಪಳು ಎಂಕ ಈರಡೆ ಇತ್ತಿ ಯಾನ್ ಏಪಲ ಪಾತೆರ್ದೆ ನಿಷ್ಠುರ ಅತ್ತ ಇಂದೆ ಎಂಕ ಐಕ್ ಕುಲೆಕ್ ಒಂಜಿದಲ್ಲ ಕಮ್ಮಿ ಅಲ್ಪ ಕುಲೆಕ್ಕ ಕಮ್ಮಿ ಮಲ್ಪರ ಈರು ಎನ್ನ ಕರ್ತವ್ಯ ಆಪುಜಿ ನಂಡೆ ಯಾನ್ಲ ಯಾನ್ಲ ನನ್ನ ಬುಕ್ಕ ಎನ್ನ ಎನ್ನ ಸಾಧಿನ ತೋರು ಎಂಕಲ ಎಂಕಲ ಒಂಜೊಂದು ಉಂಡು ಬೇರೆ ಎಂಡಲ ಒಂದು ಉಂಡು ಬುಕ್ಕ ಈ ಅಂಚಪುರ ಪಾತೆರ ಲಿಂಬ್ಯ ಅಪ್ಪ ಎಂಬಿ ಅನ್ಪುನೆ ಆ ಎಂಬಿ ಅನ್ನೊಂದಾನೆ ಇರೇಗೆ ನಿಕ್ಕ ಎನ್ನ ಬಗ್ಗೆ ಆತ ಗೌರವ ಇಜ್ಜಿಗೆ ಮಾರೆ ಬೊಕ್ಕ ನೀನ ನಾಯ ಗೌರವ ಉಂಡು ಎಂಕ ಕುಲೆಕ್ಕ ಬೋಡದು ಒಂಜಿ ದಾಲ ಒಂಜಿ ವ್ಯವಸ್ಥೆ ಈ ಒಂಜಿ ಬೂಲ ದಾನೆ ಬಿತ್ತನೆ ಏರು ದಾನೆಯ ಬಿತ್ತ ಏರು ದಾನೆ ಬಿತ್ತನೆ ಏರು ನಿಂತಲೋ ದಾನೆ ಬಾಯಿ ಒತ್ತಿ ಮಗುಳು ಸಾವಿರ ಪಾತ್ರ ಎಂಕ ಪುರ್ಸೊತ್ತಿಜ್ಜಿ ಎಂಕ ಎನ್ನವಾಯಿನ ಚಿತ್ರ ಕರ್ತವ್ಯ ಉಂಡು ಈ ಲೌಕಿಕವಾದ ಮಾತಾಡ್ತೇನಡ ಏನಡ ಅಲೌಕಿಕವಾದ ಲೌಕಿಕ ಮತ ಮಾತಾಡ್ತಿ ಗೊತ್ತಾಡ್ತೆ ಬುಕ್ಕ ಯಾನ್ ನಿನ್ನಡ ಎಡ್ಡೆಡ್ ಬಣ್ಣ ಏನಡ ಲೌಕಿಕವಾಯಿನ ಚಿತ್ರ ವಿಷಯ ಮಾತಾಡ್ತಿ ಅಲೌಕಿಕವಾಯಿನ ಸಂಬಂಧಲೆಗೆ ಮಾತ್ರ ಲೌಕಿಕ ಈ ರೆಂಡ ಮಾತಾಡ್ತಿ ಗೊತ್ತಾಡ್ತೆ ಬುಕ್ಕ ಅಧ್ಯಕ್ಷ ಬುಡಿಯ ನಿನ್ನ ಯಾನ್ ಎಣ್ಣ ಮಟ್ಟ ಚೊಡ್ಲೆ ಅಲ್ಲಿ ಬೇತೇನೆ ಮಾತಿರೋಲ್ಲ ಲೌಕಿಕ ಬಂಡಲ್ ಮುಂತಲೆ ಯಾನ್ ಪನ್ಪಣೆಗೆಲ್ಲ ಲೌಕಿಕ ಬಂಡ ಲೋಕ ವ್ಯವಹಾರ ಭೂಲೋಕದ ವ್ಯವಹಾರ ಐಟು ಇರೆಗಲ ಅಲೆಗಲ ಸಂಬಂಧ ಇಪ್ಪು ಅವು ಇಡೆಗ ಸಂಬಂಧ ಭೂಲೋಕ ಕೊಡ್ಬೋದು ಅಲ್ಲೊಟ್ಟಿಗೆ ಸಂಬಂಧ ಪೋಯಿನ ನರಮನೆ ಗೊತ್ತಾಡತಿ ಅಲೌಕಿಕವಾಯಿನ ಚಿತ್ರ ಸಂಬಂಧ ದೇವತೆಲಾಯಿನ ಚಿತ್ರ ನಮಕ್ ನಮಕ್ ಮನ ಮಲ ಪುರೇಶಾದಿಲುಜ್ಜಿ ನಮಕ್ ಚಿನ್ಮಯ ಶರೀರ ನಮ್ಮ ನಮ್ಮ ಮೇಯಿ ಬೆಗರುಜಿ ಗೊತ್ತಾಡತ್ತ ನಮಕ್ ಆತವರ ಯೋಗ್ಯತಂಡು ನಮ್ಮಲ್ಪ ಕ್ಷಾಮ ಡಾಮರ ಓವಣ್ಣ ಉಂಡ ಇಜ್ಜಿ ಇದ್ದನ್ನೆಟೆ ಬಣ್ಣಗ ತಡ ನಮ್ಮ ಆತವರ ಇಪ್ಪಣಗ ಈರ ಭೂಲೋಕದ ಒಂಜಿ ಸಂಬಂಧನ ಮಾತಾಡ ಇರುವತ್ತೈನಲಾಗಿದೆ ದಾಯಲಾಗಿಜಿ ಯಾಕಡೆ ಈರ್ ಲಂಚನೆ ಮಲ್ತಿನ ಐಕಿ ಆನ್ ಲಂಚನೆ ಮಲ್ತೀನಿ ಎಂಕಲ ಈರ್ನಾತ್ ತೂಕೊಂಡು ಪಿಲಿ ಕುರೆತ್ತು ನಾಯಿ ಪಿಲಿ ಆಪುಜಿ ನಾಯಿಂತ ಬಣ್ಣೊಡ್ಚಿ ಗೊತ್ತಾಡತಿ ಪಿಲಿ ಪಿಲಿಯೇ ನಾಯಿ ನಾಯಿ ನಾಯಿತ ಬಣ್ಣದ ಪಿಲಿ ಉಂಡು ಅಂದಲ್ಲ ಜಾತಿ ನಾಯಿ ಜಾತಿ ಬಣ್ಣ ನಾಯಿದವು ಜೂ ಜಾತಿ ಪಿಲಿ ಬಕ್ಕ ಇರಿಂಟಿ ಉರಿಂಟಿ ಗೊತ್ತಾಗುತ್ತೆ ಪೊಕ್ಕ ಎಲ್ಲೆ ಪ್ರಪಂಚಗೂ ನಮ್ಮ ನೀತಿ ಪಾಠ ಕೊರಡ ಪ್ರಪಂಚಗೂ ಒಂದೇ ಸೈಮಿನಿದ್ದಾರೆ ಈ ಬೆರೆಲ್ ತೋಜಿಪಾವ್ ನೀರು ಯಾನು ಸೈಮಿನಿದೆ ಈ ವಲ್ಪದೈ ಓಕೆ ಈ ಏನನ್ನ ಎಂದೆ ಸೈಮಿನಿದಾರ ಸೈಮಿನಿದಾರತ್ತ ಚಿಮಿನಿದಾರ ನಮ್ಮ ಒಂದು ಅಪ್ಪ ಮಾರೊಂದಿತ್ತಿನ ಆಟೋದಲ್ಲಿ ಹೋಗುದು ಕ್ಯಾಪ್ತಂಡೆ ಮೂಜಿ ಕಾಸ್ತ ಎಡ್ಡೆಡ್ ಪನ್ಪೆ ಆ ಪುಂಡ ಮೂಲುಂತು ಆ ಪುಜಿ ನಿನ್ನ ಬಿಡ್ಕು ಬಿಜಾರ ಮತ್ತೊಂದು ನಡಪು ನಮ್ಮ ಬೇತೆ ಇಲ್ವ ಬೇತೆ ಓಟ ಪೋಪ್ನಿಯಾ ಅಪ್ಪ ಶಿಕ್ಷೆ ಐಕ್ ಶಿಕ್ಷೆನಿ ಮೂಜಿ ಮೂರ್ತಿಲು ಎಂಕ್ ಕೊರ್ನ ಬೇಲೆಡು ಯಾನ ಪೀರ ಉಂತುನ ಪ್ರಶ್ನೆನೇ ಇಜ್ಜಿ ಎನ್ನ ಅಮ್ಮೆ ಸೂರ್ಯ ಬತ್ತನ್ಲ ಐಕ ಅವೇ ಸಾದಿ ಒಂಜಿ ದಿತ್ತ ಒಟ್ಲೆ ಬೇರೆ ಈ ವರ ಪೋಲ ಮಾರಾಜ ನಿನ್ನರ್ದ ಹತ್ರ ಈತ ಎನ್ನ ಮರ್ಯಾದಿಲ್ಲ ಪೋಯಿ ಕುಲ ಪಿರಬತ್ತಿ ನೀರ್ನಿ ಮಾರೆ ಭೂಲೋಕದ ಸಂಬಂಧಲೇನು ಪುರ ಮೂಲ ಶೈಮಿನಡ ಒಬ್ಬರುಂಡ ಭೂಲೋಕದ ಸಂಬಂಧ ಅವರು ಹೆಜ್ಜಿ ಮಗ ಚಿತ್ರಗುಪ್ತರೇ ಅಲ್ಲೇ ಸ್ವಾಮಿ ನನಗೆ ಏರು ಬಾಕಿಲ್ಲೇರು ಏರ್ಲಜ್ಜೇರು ರಜೆ ವರ್ಷ ಜೋರುಂಟು ರಜೆ ಅತ್ತ ಓದಲೆ ದಪ್ತರ ಬಿಡ್ಪಾರೆ ಇದ್ದಿ ಬತ್ತನ ಮಾತ ಮುಗಿಂಡು ಇದ್ದಿ ಅತ್ತ ಸರಿ ತೂಲೆ ಸ್ವಾಮಿ ತೂತೆ ಇದ್ದಿ ಅತ್ತ ಅಂಚ ಬಂದಾಪುಡ ಅಂಚನೆ ಅನ್ಪು ನಾನು ಚಿತ್ರಗುಪ್ತರೇ ಮೂಜಿಗಾಸೆ ಐತೇನೆ ಇರೆಗಿ ಇರೆಗಿ ಇರ್ಗಲ್ಲ ಸಂಬಂಧ ಅಂಚಿನ ಕಂಡಾಡಿ ಬಿಡೈತಿದ ಆತೊಂಜಿ ಎಡ್ಡೆಪ್ಪದ ಸಂಬಂಧ ಗೊತ್ತುಂಡಿ ಕಂಡನಿ ಬಡಿದಿಂದ ಬರ್ಚಿ ಪೇರ್ಲ ನೀರ್ಲ ಇತ್ತಲೆ ನೀರ್ ದೊಲ ಪೇರ್ ಇತ್ತನವಲ ಗೊತ್ತಾಪಜಿ ಪೇರ್ ದೊಲ ನೀರ್ ಆ ಎಡ್ಡೆ ಕುಳ್ಳೆ ಅವು ಊಲೋ ಕಡೆಯಿಂದ ಹತ್ರ ಮಾಲ್ತಿಪ್ಪು ನೀಲಿ ನೀಲಿತ್ತು ಐದು ಒಂಜಿ ಶಿಕ್ಷೆ ಕಮ್ಮಿ ಅಲ್ಪಲೆ ಅನ್ನಾಗ ಈರಂಜಿ ದಯತ ಒಂಜಿ ಗಂಟು ಹೋತ್ವ ಚಿತ್ರಗುಪ್ತರೆ ಇಂದೇ ಪ್ರತಿ ವರಿಯಗಲ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಪನ್ಪುನ ಅರಿ ಷಡ್ವ ಇರಿಲು ಆಯನ ಆಯನ ಜೀವಡೆ ಇಪ್ಪುವ ನಮ್ಮ ಸುರೂಕು ಜಿತೇಂದ್ರಿಯ ರಾವಡು ನಾಂಡ ದಾದ ಮಲ್ಪೋಡು ಈ ವೈರಿಲೆನ್ ನಮ್ಮ ಉಂತದ್ದು ಪತ್ತಾವಡು ಯಮದೇವರೇ ಇರಿ ಈರಿಗೆ ಗೊತ್ತುಂಡು ಎನ್ನೆದ್ರು ಮಲ್ಲ ಮಲ್ಲ ಶಬ್ದ ಪಾತ್ರ ಗೊತ್ತಾನತಿ ಆ ಕುಲೆತೆದ್ರು ಆ ನಮ್ಮನೆ ನಾಚಿಗೆಟ್ಟದೆ ಇತ್ತೆ ಹರಿಸೆ ಬುಕ್ಕಂಜಿನ ಉಮೇಸೆ ಮಾತಾವನ್ ಪರಿ ಹರಿ ಷಡ್ವೈರಿಲು ಹರಿ ಷಡ್ವೈರಿಲು ಹರಿ ಷಡ್ ವೈರಿ ಹರಿ ಷಡ್ವೈರಿಲಿ ಪಡಿಯೆ ದಾಯ ಅರ್ಥ ಮಲ್ತೊಂಜ ಅರ್ಥ ಆಪುಜಿ ಅರ್ಥ ಗೊತ್ತು ಜಂಗ್ ಕಾಂಡತಿ ನೇ ಚಿತ್ರಗುಪ್ತರೆ ನಮ್ಮ ಒಂಜೇ ಪಾವಲಿ ಒಂಜಿ ಪಾವಲಿದ ರಡ್ಡು ಮೋನೆದ ಲೆಕ್ಕ ಯಾನ್ಲ ಈರ್ಲ ಹೊರ ಎನ್ನ ಮೋನೆ ಎದುರು ಬರು ಹೊರ ಈರ್ನ ಮೋನೆ ಎದುರು ಬರು ನಮ್ಮ ನಮ್ಮೊಲ ಇನ್ನು ಇಷ್ಟುರ ಬಂಡದ ಇಜ್ಜಿ ಈ ವಿಷಯನ ಬಿಡ್ಲೆ ನಮ್ಮ ವಿಶ್ರಾಂತಿನ ಸೇರೋಣಗ ಯಾನ್ ಪಾಪ ಅಂಕ್ ಬೇತೆ ಬೇಲೆ ಉಂಡು ಬೇಲೆ ಉಂಡು ಬೇರೆ ಕರಣಿಕೈತಿ ಬರೇರೆಂಡು ಸುಮಾರು ಇಂಜಿನ ಬರ್ಯಾರ ಬರೇರೆ ಎಂಕ್ ಬರೇರೆ ಎಂಚಿನಂದು ಕೇನೋರಿತೆ ಸುಮಾರು ಕುಲೆಕ್ಕುಲುಲ್ಲ ಎನ್ನ ಕುಟುಂಬದ ಐತ ಮತ ಬರೇರೆಂಡು ಓಡೆ ನೀರು ಓಡೆ ಬಿದಾಡ್ ನೋಡಿ ಬಿದ್ದಾಡ್ ನಾವು ಅಲ್ಲೇ ಅವು ಎಂಕ ಬೇಜಾರಪ್ಪ ನಾವು ಓಡಲ್ಲ ಎಡ್ಡೆ ಬೇಲೆ ಬಿದ್ದಾಡ್ನಾಗ ಪುಚ್ಚಾಡ್ಡ ಅವತ್ಲೆಕ್ಕ ಓಡೆ ಎಂದು ಎಂಚಿನ ಅಭ್ಯಾಸ ಅವು ಇಪ್ಪರ ಇಲ್ಲ ಅಂಚವರ ಈರ್ನ ಯಮ್ಮಿ ಈರೆಗೆ ಅಪಸಾಕೊಂಡು ಪೊಳ್ಳಿಯರ ಕೈಲಾಸ ಬಿದ್ದಾಡ್ನ ಈಶ್ವರ ದೇವರ ಇನ್ನಿತ್ತೊಂಜಿ ವಿಷಯನ ಮುಟ್ಟಾದ ಬರ್ಪೆ ದಾನೆ ಮಾತ ಆಂಡು ಬೊಕ್ಕ ಎಲ್ಲ ದಿಕ್ಕುಗ ಅವೇ ಉಳ್ಳರತ್ತ ಉಳ್ಳೆ ನಮ್ಮ ನಮ್ಮ ಉಲ ಇದಾಲ ಬೇನೆ ಬೇಜಾರು ಬತ್ತುಂಡ ಐನು ಮೂಲೆ ಪಾತೆರ್ದು ಸರಿ ಮಲ್ತು ದಯವಂಡ ಆ ಮನಸ್ಸುದಲ್ಲ ಇದೀವನ್ರೆ ನಮ್ಮ ಒಂಜಿ ತಂಡ ಬಾರಿ ಎಡ್ಡೆ ಉಂಟು ಎಡ್ಡೆ ಮಾನಸಿಕವಾದ ಆಯನೇ ತಿಕ್ಕೊಂಡೆ ಸೈಮಿನಿದ ದನಿ ಸೈಮಿನಿ ಎತ್ತಿಕೊಂಡ ಜನ ಕಂಬ ಮಾತ್ರ ಅತ್ತು ಎನ್ನಂಜಿ ನೆನಪುನು ಇಂಕ ಒಂಜಿ ಕುಲೆ ಎಲ್ಲಿ ಅಂಡಲ ಆ ಕುಲೆ ಒಂಜಿ ಎಲ್ಲಿ ಒಂಜಿ ಇಂಕೊಂಜಿ ಮಂಡೆಗೆ ಪುರಿ ಬಿಡ್ದು ಪೋತು ವಿಷ ಅಂದು ಈ ಜನ ನನಗೆ ಎನ್ಪು ಜಿ ಮುಲ್ಪ ಇಂಕಿನಿ ಅಂದ ಜೈನಿ ಐಕೊಂಜಿ ಮಲ್ಪೋಡು ಕುಲೋಂದು ಈ ಜನಕ್ಕೊಂದು ಪಟ್ಟಂಗ ಹಾಕುನೆ ಮಲ್ಲ ಮಲ್ಲ ಮಂಡ್ಯದ ಮತ ಬರ್ಪುಂಡತ ಐಕುಲ ಮತ ಪಟ್ಟಂಗ ಹಾಕದ ಆ ವಿಷಯ ಎಣ್ಣೆ ಎದುರು ಪನ್ಪುಣೆ ಯಾರು ನಂಕು ಗೊತ್ತಿದ್ಯೆ ನಮ್ಮ ಈ ಬೂಲೋ ಕೊಡ್ಬೋದು ಈ ಮಾರ್ಗದ ಜಲ್ಲಿದ ಮಣ್ಣದ ಎತ್ತ ವಿಷಯನೇ ಪಾತಿವ್ರನೆ ನಮ್ಮ ಐನ ತೂಪುನ ತಲ್ಪ ಬಣ್ಣಗ ಐಕಿ ತುಕ ಯಾನ್ಲ ಒಂಜಿ ಗೊಬ್ಬು ಮಲ್ಪೆ ಯಾನ್ ಇಜ್ಜಿನ ಈ ಜನ ಏರ್ಡ ತುಕ ಬಲ್ಲು ಕೊರ್ದು ಕಡಪುಡ್ದು ಏರೆ ನೊಯ್ತೊಂಬ ಬರ್ಪುಣು ಎಂಕ್ ಸುರುಕು ಬೂಲೋ ಕೊಡ್ಬೋದು ಒಂತೆ ಎನ್ನಲ ಒಂತೆ ಮಂಡ್ಯದ ಒಂಜಿ ಸಾಮಾನ್ಯ ಎಂಚಿನ ಪನ್ಪೆರೆ ಅಂದು ಎಂಚಿನ ಹೇಳ್ತಾರೆ ಅವು ಐನಂತೆ ಕಲ್ತೊಂದು ಬರುದು ಎಂಕುಲ ತೆರಿಯೊಂದು ಬರ್ಪೆ ತುಕ ಗಳ ಗಳ ಕಳಿ ಪರುದು ತಿಮ್ಮೆನೆ ಕಲ ಕಲ ಮೇಲ್ಕೊಲ್ದು ಗಳ ಗಳ ಕಳಿ ಪರುದು ತಿಮ್ಮೆನೆ ಕಲ ಕಲ ಮೇಲ್ಕೊಲ್ದು ಗಳ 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 ಕಳಿ ಪರುದು ತಿಮ್ಮೆನೆ ಕಲ ಕಲ ಮಿಲ್ಕೊಲ್ದು ಉಲ ಉಲ ತಾಜಿಡೆ ಮಲೆ ತಾಜಿನು ಉಲ ಉಲ ತಾಜಿಡೆ ಮಲೆ ತಾಜಿದವರು ನಿಲದಾಚಿನೆಯ ಪಚ್ಚೊಲೆ ದೀದ ಗಳ ಗಳ ಕಳಿ ಪರುದು ತಿಮ್ಮೆನೆ ಕಲ ಕಲ ಮಿಲ್ಕೊಲ್ದು ಗಳಗಳ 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 ಗಳ ಜಾಸ್ತಿ ಅಲಂಕಾರವಿಲ್ಲ ಅದ ಇದೇ ಇವತ್ತು ಬೊಕ್ಕ ಅದ ಗೊತ್ತಾನೆ ತಿಮ್ಮೆ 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 ಒಕ್ಕ ಅಮ್ಮೆ ತಿಮ್ಮೆ ತಿಮ್ಮೆ వండ ಊರುಡು ಬಾರಿ ಪುದಾರಿ ಒಯ್ಟ್ ಒಯ್ಟ್ ಪರ್ಪಿನಿ ಪೂರೆಡ್ಲ ಎಡ್ಡೆ ಬೇಲೆಡೆ ಪುದಾರ ಅಂಜಾನ್ ಎಂಕಲ್ ಪರ್ಪಿನ ಒಂದು ಆಲು ಬೇಲೆನ ಎಂಕಲ ಮಾನಸಿಕ ನೆಮ್ಮದಿಗೆ ಬೋಡಾದಿ ಎಂಕಲ್ ಪರ್ಪುನಿ ಇನಿ ಬೆನ್ಪಿನಿ ಇನ್ನೇ ಮುಗಿಪುನಿ ಜಗತ್ತೇ ಶೂನ್ಯ ಸ್ವಾಮಿ ಅಂದಾಜಂಡೇರಿಗೆ ನಮ್ಮ ಏತು ಪರ್ಂಡಲ ಕುಡೂರಿಯಾಗ ನಮ್ಮ ಉಪದ್ರ ಮಲ್ಪ ಪರ್ನಕ್ಲೇರ್ದು ಈ ಲೋಕೋಗು ಏತು ಪ್ರಯೋಜನ ಉಂಡು ಅವು ಗೊತ್ತುಂಡೇರಿಗೆ ಪರ್ಪಿನಾಗ ಜೆಪ್ಪೇರೆ ಇಲ್ಲೇ ಓಡುಂದುಂಡೆ ಮಾರ್ಗದವರಿಗ್ಲ ಪುಣ್ಯ ಇನಿ ಮುಟ್ಟ ಗಂಗಾ ಸರೋವರ್ಪಿನೇ ಉಚ್ಚು ಚುಚ್ಚಿದು ಸೈತನಾಗೆ ಎಂದರೆ ಎಂಚ ಉಚ್ಚು ಒಡೆದು ಉಚ್ಚುನು ನಾ ಕಾರು ದಿಕ್ಕೊಡತ್ತ ಐಕ ಕೊಡಪ್ಪೆ ನಂಜ ನಮ್ಮ ಬಾರಿ ಪ್ರಚಾರ ಉಳ್ಳ ಅನ್ಮಿನ್ಯಾನು ಪರ್ಮಿಟ್ ಜಗತ್ತೇ ಶೂನ್ಯ ಸ್ವಾಮಿ ಶೂನ್ಯ ತಾನಿಜ್ಜತೆ ಬೊಕ ನಮ್ಮ ಏಪಲ ಇನಿಕ್ ಬೋಡದತ್ತ ಇತ್ತೆಗ್ ಬೋಡದು ಬದುಕೋಡು ಬೊಕ್ಕ ಪನ್ಪಿನ ಇಜ್ಜಿಯೇ ಶೂನ್ಯ ಎಲ್ಲ ಅಂದ್ ಪನ್ಪಿನ ಉಂಡ ಬೊಕ್ಕ ಇತ್ತ ಮಾತ್ರ ಅಂಚ ಇತ್ತೇನು ನಮ್ಮ ಪೊರ್ಲುಡು ಸಂಭ್ರಮೋಡು ಆಚರಣೆ ಶೂನ್ಯ ಬೊಕ್ಕ ಪುಣ್ಯ ಬೊಕ್ಕ ಪುಣ್ಯ ಅಂಜಿನ ಮಾತ ಕತೆ ಅಂಬೇರೆ ಅಂಚ ಒಂತೆ ಕಾಂಡೆ ಕಾಂಡೆನೆ ಒಂತೆ ನಿಂಗೊಂದು ಬೈದಿ ಪರಿಯರ್ಲ ಕಾಸು ಕೊಡ್ಚ ಬೇಲೆ ಹೋಗ್ತಾನೆ ಕಾಸು ಕೊಡುಂದಿಜ್ಜೆ ಅಗಲ ಪುಸ್ತಕ ಉಂಡವಳು ಆಯ್ತು ಬರೆ ಪೇರ ಖಾಲಿ ಬರೆ ಎಲ್ಲ ರೂಪಾಯಿ ಅನ್ಪಿನಿ ನಿಗಂಟ ಇನಿ ಹತ್ತ ಮೂಳು ಎಂಕಲ್ನವಳು ಗಡಂಗ್ ಒಂಜೇಪು ಇದೆಗೆ ಬರ್ಪೆಂದಾಕ್ಲೆ ನಿಗಂಟು ಗೊತ್ತು ಅಂಜೆ ಎತ್ತು ಎನ್ನ ದೋಸ್ತಿಲೂರು ಇಲ್ಲಿ ಭಾಸ್ಕರಿ ಆಯ್ ವರ್ಪುಜೆ ಮಾತ್ರ ಆ ಎನ್ನೊಟ್ಟಿಗೂ ಕುಲೋಣ್ಣು ಮಾತ್ರ ಆಯ ವರ್ಪುಜೆ ಆಯ ಧರ್ಮದ ದಿಕ್ಕಲ್ಲ ವರ್ಪುಜೆ ಅಂಚನಕ್ಲೆ ನಂಬರಲ್ಲಿ ಅವ ಅಂದ ದಯ ಗೊತ್ತುಂಡಿ ಎಂಕಲಂತ ಕಮ್ಮಿ ಇದೇನು ಪರ್ಪುನು ಮಾತ್ರ ಆಯ ಎದುರು ಕುಳ್ಳುನೆ ಎಂಚಿನೆ ಕೋರಿ ಏತು ಒಂಜರ ಕಿಲ ಕೋರಿ ಧರ್ಮದ ಎನ್ನಾರ್ಥ ದುಡ್ಡು ಎನ್ನಾರ್ಥ ಜಾಸ್ತಿ ದುಡ್ಡು ಆಯನ ವ್ಯಾಪಿನಿ ಕೊರ್ಪುನಿ ಆನೆ ಕೊರುಡತ್ತಿ ಎಂಗ ಕೊಂಚ ಮಲ್ಲ ಒಂಜಿ ಗುಣ ಪರಂಡು ಅಂಡ ಉಂಡತ್ತಿ ಏರು ಪುರುಳ್ಳೇರು ಪೂರ ಅಕ್ಕಲ್ನ ದುಡ್ಡು ಮಾತ್ರ ಯಾನೆ ಕೊಡ್ತು ఒక ಬಿರಿನಾಗ ಮಾತ್ರ ಮಂಡೆ ಚಾಪು ಸೆಕ್ ದಾಯ ಎನ್ನ ಸಾವುಗ ಅಕ್ಕಲ್ನೆಲ್ಲ ಕೊರ್ನ್ಯಾನ ಐಕೆ ಅನ್ಪುನಿ ಜಗತ್ತೇ ಶೂನ್ಯ ಸ್ವಾಮಿ ಕೇಳಕ ಜಗತ್ತು ಪುಣ್ಯ ವಿಷ್ಣು ಅಣ್ಣನ್ಲೆ ಪೇರೆ ನಿನ್ನ ಒಂಜಿ ಅವಸ್ಥೆನೆ ಮಾರ ನಿನ್ನ ನಂಬುದೇನ ಒಂಜಿ ನಾಲ್ಕು ಕಲ್ಲು ಮಿತ್ತುವಾಡು ಗಂಧವಳು ಕಾಪುಣು ಎನ್ನ ನಂಬಿರೆ ಯಾನೆ ಎಂಚಿನ ದೈವನ ಮಾರೆ ಮಾರೆ ಆಯ್ ಸಂತ ನಾಯಿದೆಲ್ಲ ಗಂಡೇರ ಒಂದು ಲೇವು ಕಲ್ಲು ನಿತ್ಯ ಮಿತ್ತು ಬಾಡ್ಯಾರ ಬೊಕ ದಾದ ಸೈಪನ ಮಾರೆ ಅವು ಎಂಚಿನ ನಾಗನ ಕಲ್ಲು ಮಾರೆ ಅವು ಅತ್ತೆ ಕೆಂಪು ಕಲ್ಲು ನಾಗನ ಕತ್ತೆ ಕಟ್ಟನು ಅವು ಕಲ್ಲು ತುಂಬುನ ಸ್ಥಿತಿ ತುಲ್ಲೆ ಇದೇ ಊರು ತುಂಬು ಕಾಸು ಎತ್ತುಂದಿ ಎರಡು ಸಂತುಡ ಆ ಯಾನು ಅಂಡೆ ಎಂಬ್ಯಾನ ಬೇಲೆಗಿಲ್ಲ ತಾರಪೆ ಅಂತೆ ಯಾ ಎನ್ನ ವಿಶ್ವಾಸ ಇಂಬ್ಯಾ ಕೊಡ್ತೀನಿ ಕಾಸು ಇಂಬ್ಯ ಬೋತು ನಿಂಕದ ಮೂಳು ಬತ್ತ ಎಂಚಿನ ಯಾನು ಒಡೆ ಕಲ್ಲು ತುಂಬು ನಾನು ಅಂತೆ ಬರ್ತಾನೆ ನಾನೇ ತುಂಬೋಡು ಅವನಿಗೆ ಜಗತ್ತೇ ಶೂನ್ಯ ಸ್ವಾಮಿ ನನ್ನತ್ತೆ ಆಪುದಾರಡೊಂಜಿ ಕಾಸು ಮಾಡ್ತಾರೆ ವಿದಾರ್ತೆ ಹೊಕ್ಕಡೆ ಮನ್ಪಿನಿ ಮಾತ್ರ ಹೌದಾನೆ ಮಾಲ್ ಮಾಲಂದೆ ಮೂಲು ನೆಲ ಆನ ಅವಸ್ಥೆಗಿಂತ ಮುರಾಣಿ ಮುರಾಣಿ ಅವು ಬಹುಶಃ ಇಂಚ ಕಲ್ಲದ ಪನೆಟ್ಟುಲ್ಲ ಕಲ್ಲದ ಮನೆ ತತ್ತಿ ಓ ಕುಂಬ್ರಾಡು ಬೇಲೆ ತೊಂದೆ ನಾನು ಇಂಬಿ ಯಾನು ಕುಂಬ್ರಾಡು ಬೇಲೆ ತೊಂದೆ ಇಂಬಿಯ ಮಂದಾರಾಡು ಪಜ್ಜದಿ ಒಂದು ನಿನ್ನ ನನ್ನ ನಿನ್ನ ನಂಬುದೇ ಬೇಲೆ ಸೊಂಜಿ ಮಾತ್ರ ನನ್ನ ಈ ಫಂಡ್ ನಾನು ಬೇಲೆಗಳ ಅರ್ಪಿಸಿ ನಿನ್ನ ಸಾವಾಸ ನಿನ್ನ ಡೇಸ್ ಆಗ್ತದೆ ಬಯ್ಯ ಕೊಟ್ಟು ಬೊಂಡೆ ಅಲ್ಲ ಕುಳ್ಳುಬೆ ಪರ್ಜಿಲ್ಲ ಮಾರ ಕುಳ್ಳುಬೆ ನಿನ್ನ ಕಾರು ಉಂಡು ನನ್ನ ನನ್ನ ಎನ್ನ ಜನ್ಮೋಡು ನಿನ್ನಾನೇ ಆನು ಪರ್ಪು ನಡೆ ಕುಳ್ಳ ಹೆರೆ ಆನ್ಲೆ ತೊಂದು ಹೋವೆ ಹಣೆ ಬರಗೆಟ್ಟೆ ಧರ್ಮವತಿ ಕುಂಡು ಮಾಡದು ಪೊರ್ಲು ತಿನ್ಪುನೇನೆ ನಿಕ್ಕ ಐದಂತ ಕಮ್ಮಿದೇನು ಪರಂದ ಸನ್ಯ ನಿಕ್ ನಿಕ್ಕಿ ಆನತ್ತೆ ನಿಕ್ಕ ಕೋಡ ಬದವದ ಇದೆ ಸರಿ ಆಯ್ ಪೂರ ಪೂಜಿ ತಿನ್ಪ್ಲೆ ಯಾನೆ ಪರಂದ ಆರೋಗ್ಯ ಆಡದು ಬೇಕ ಮಾಸಂಡೆ ನಿಕ್ ಅಂಚ ಒಟ್ರಾಸಿ ಪರ್ಪುಣತ್ ಪರಂದ ಆರೋಗ್ಯ ಪೂರ ಹಾಳಾಪುಣು ಏರು ಪರಂದ ಕರ್ಲು ಕಪ್ಪಡೆ ಪುರ ಕರೆಂಚಿನ ಮಂಗ ಕರೆಂಚಿನ ಎಡ್ಡೆತ್ತೆ ಬೊಕ ಪೊತ್ತನಗ ಕಣಕ್ ಒಂತೆ ಬೋಡಪಿ ಓ ಮರ್ಲ ಕರ್ಲು ಹೊಟ್ಟೆ ಊರ್ನು ಕರಿಯಟ ಕಪಾಪುಂಡು ಕಬಾಬುಂಡು ಕಬಾಬ್ ಕಪಾಬು ಹೆಚ್ಚಿನ ಮಾರೆ ಆಂಡ ಐದು ಒಂದು ತಿಗಲೆಗೆ ಬೆಟ್ಟುಂಡು ಐದು ಬೊಕ್ಕ ಅಂದುಂಡ ಕಲ್ಲು ಉಂಡು ಕಲ್ಲು ಬರ್ಪುಂಡು ಕಲ್ಲು ಅಲ್ಪ ನಾಗನ ಕಟ್ಟೆ ಕಟ್ಟೆದ ಕಲ್ಲು ಹತ್ತವು ಉಳೈ ಉಳೈ ಕಲ್ಲಾಪುಂಡು ಅಂದ ಕಲ್ಲಾಪುಂಡು ಆಂಡ ಪರ್ಪಿನ ಅಭ್ಯಾಸ ಇಜ್ಜನ್ನಾಗ ಅಂಚ ಮಾತಾಪುಂಡು ನಿಕ್ಕೆ ಎಂಚ ಗೊತ್ತು ಎಂಕ್ ಗೊತ್ತಿಜ್ಜಂದೆ ಒಲ್ಲ ಪರ್ಪ ಮರ್ಲೆ ಯಾನೆ ಇತ್ತೆತ್ತು ಸುಮಾರು ವರ್ಷ ದುಂಬು ಅಂಚಿ ಬೇತೆ ಉಡ್ಡು ಬೇಲೆಗಿತ್ತ ಅಲ್ಪೊಂಜಿ ಬಾಡ ಇದು ಇಲ್ಲು ಅಲ್ತಾನೆ ಅಲ್ಪೊಂಜಿ ಮಾರಿ ಇಲ್ಲೊಂಜಿ ರಡ್ಡು ಮೂರು ಜನ ಬತ್ತದು ಪರ್ತಿನ ಅವಸ್ಥೆ ಉಂಡು ಎನ್ನ ಎನ್ನ ಅಪ್ಪೆಗಾಳಿಗೆ ಯಾವಂದಾತ ಯಾನು ಬಾಡ ಇದು ಇಲ್ಲು ಬಿಟ್ರ ಕಾರಣ ಮೂರು ಜನ ರಾತ್ರಿ ಬಗಿಲ್ ಬರ್ಪು ಅಂದ ರಾತ್ರಿ ಯಾನ್ ರಾತ್ರಿ ಬೇಲೆ ಬೇಡ ಬೊಲ್ಪು ಪನ್ನೆಡ್ಲ ಪರ್ಪುಣ್ಣಿ ಪರ್ಪುಣಿ ಯಾನ್ ಬತ್ತಿ ಒಕ ಜೆಪ್ಪು ಅಂಚೆ ನಾನು ಯಾಲ ಹಾಲಾಪುಣಿ ಬೊಡ್ಚಿಂದು ಬುಡ್ನೆ ಪರ್ಪುಣಿ ಇಲ್ಲ ಮರಲೆ ಕಾಲ್ಪ ಚೆನ್ನ ನಾನು ಇಂದ ಇಲ್ಲಡೆ ಪೋಯಿ ನೀನ ನಾನು ಇಲ್ಲಡೆ ಬಿಡ್ಪೆ ಬುಡ್ದು ಬೊಕ್ಕ ಎಲ್ಲ ಅಂದ ಒತ್ತೊಂದೆ ನಾನು ಒತ್ತೊಂದೆ ಏನನೆ ಈ ಇಲ್ಲಡೆ ಬಿಡ್ಪ ಇದುಂಬೇ ಪುಕ್ಕೆಲೆ ಮಾರೆ ಏನನ ಇಲ್ಲ ಬಿಡ್ದು ನಿನ್ನ ಇಲ್ಲಡೆ ಎಂಚ ಪೋಪ ಈ ಏನನ್ನು ಬಿಡ್ರಲ್ಲ ಇಂದು ನಮ್ಮ ಕಾಂಡೆ ಮುಟ್ಟ ಈ ನಿನ್ನ ಇಲ್ಲಾಗಿ ಯಾನ್ ಎನ್ನ ಇಲ್ಲ ಒಂದು ಬರೋದೇ ಎಲ್ಲ ನಾನೊಂದು ಮುನ್ನೂದು ಕಲ್ಲಿಪ್ಪಣ ಇನ್ನೊಂದು ಕಟ್ಟದು ಬುಡ್ಕ ಯಾನು ವಯಸ್ಸನ್ನ ಕರ್ಮೋಗು ಯಾರು ಬೇತೆ ನಾನು ಘಟ್ಟದಾಗಲಿನಲ್ಲ ಬಂತೆ ಕಮ್ಮಿ ಸಂಬಳ ಧಾರವಾಡದಾಗಲಿ ಇತ್ತೇ ಆಗಲ ನನ್ನ ಒಂಜಿ ಬುಡ್ರ ಅಪ್ಪಜೆ ದುಂಬೆ ದುಡ್ಡು ತಂದು ನಿಂಗುನು ಎತ್ತುಗನ ಇದಾಡ್ಗನ ಎಂಚ ಪೋವ ಗಳಗಳ ಕಳಿ ಪರಿದು ತಿಮ್ಮಿನಿ ಕಲ ಕಲ ಮೇಲ್ಕೊಲ್ದು ಗಳಗಳ ಕಳಿ ಪರಿದು ತಿಮ್ಮಿನಿ ಕಲ ಕಲ ಮೇಲ್ಕೊಲ್ದು ಮಾರ್ನಿಮಿ ಅತ್ತನ ದಾಯಿ ವಿಷಯ ಏಸುದಾಕಲು ಪಿದಾಡ್ದಿರು ಇಂದು ಎನ್ನ ಲೆಕ್ಕೋಡು ಇಂಕ ಅಲ್ಲಾವುದ್ದೀನ್ ಕಿಲ್ಜಿನಿದು ಇಲ್ಲ ಸರಿ ಸಮಾಜ ಅಲ್ಲಾವುದ್ದೀನ್ ಕಿಲ್ಜಿ ಏರು ಕೆಲೆಂಜಿ ಬಾರೆ ಅಲ್ಲಾವುದ್ದೀನ್ ಕಿಲ್ಜಿ ಅಲ್ಲಾದಿನ ತೆಗಿಲ್ಲದಿಲ್ಲ ಕೀಜಿಗೆ ಕೀಜಿ ಕೀಜ ಕೊಂಜಿ ಇಂದು ನಿಕ್ಲ ಅಮ್ಮೆ ಮಗೇನ ಅಂಚ ತೋಜುದ ಈಜನುಂಟು ನಮ್ಮ ಮೋನದ ಅಮ್ಮೇರ್ ಲೆಕ್ಕ ತೋಜುನು ಮಗ ಲೆಕ್ಕ ತೋಜುನು ಮೇನ್ ಮಗಿ ಬೇತಾರ್ನ ಮೇರ್ನತ್ತು ಇಂದು ತಾರೈ ಬೇರೆ ಯಾರ ಇದೀನಿ ತಾರೈ ಬೇರೆ ದೈ ಇಂದು ಪೆರದ್ದನೆ ಮಾತು ಪೆರದ್ದನೆ ವಂಚನೆ ಏಸದ ನಿಜವತ್ತುಂಡ ಒಂದು ಎಡ್ಡೆ ಗೊತ್ತುಂಡ ಇಂದು ಮಾರನಿಮಿದ ಒಂಜಿ ಪರಕ್ಕೆ ಅನ್ಪಿನಿ ಪರಕ್ಕೆ ಬಂಡದು ಅಗ್ಲಿ ಇಲ್ಲಿ ಲೇಸ ಬಾರ್ದು ಇಲ್ಲಿ ಇಲ್ಲಿ ಬೋಪುನಿ ಹೋದು ಆಯ್ತಂತದಲ್ಲ ಕಾಸ ಸಂಪಾದನೆ ಅಯ್ನ ಒಂಜಿ ದೇವಸ್ಥಾನ ಕೊಡ್ದು ಒಂಜಿ ಸೇವೆ ಮಲ್ಪಾವಡು ಎಡ್ಡೆ ಒಂದು ದೆಟ್ಟು ಬರುಂಡು ಕಾಯಿಲೆ ಮಾರನೇಮಿಂದ ಏಸನ ಮಾಲುಂಡ ಮಾಲುಂಡ ಏ ಆಡಂಜಿಗೆ ಏನೊಚ್ಚಿ ಉಂಡ ಗೋಡ ಅತ್ತೆ ಇಂಚ ಅಂಚ ಮಾಲುಂಡ ಮಾಲುಂಡ ಅತ್ತೆ ಅಂಚ ತೋಜುನ್ನ ಮಾಲುಂಡ ಮಾಲುಂಡ ಈ ಏರು ಮಾರೆ ಏರು ಜನೇರು ಒಲ್ಪಡ್ದತ್ತು ಮಾರಾವಲ್ ತೆರೆ ಕೇಣಿ ಪಾನತಾದಿನು ಬುಡ್ದು ಓ ಬಾನತಾದಿನ ಬುಡ್ದು ಊಣದ ಗುಣನು ಬುಡುದು ಗಾನದೊಲೆಕ್ಕೋನೆ ಬದುಕದು ಮಾಣಿಲೆ ಓ ಗಾನದಲೆಕ್ಕೋನೆ ಬದುಕದು ಮಾಣಿಲೆ ಅಗೇನದು ನಿಲ್ಕದೆ ನಿಲ್ಕಂದೆ ಅಮಾನವಲ್ ಕೇಣಿ ಬಾನತಾದಿನ ಬುಡ್ತೋ ಓ ಓ ಏನಿ ಮಾನವೇರೆ ಈ ಮುಖ ಈ ಕರ್ಜಿ ಮಾನ ಒಂದಿಲ್ಲ ಮಾನವ ಅಂತೀರಿ ಎಂಚಿನ ಮಾನವೇರು ಮಾನವಂತೇರು ನಿಕ್ಲಿ ಅಪ್ಪಗ ಎಂಕಲು ಮಾನವ ರಂಡಾಯಿಲ ಮಾನವಿನತ್ತೆ ಅವ ಏಸಡ್ ವಾತೇರು ಏಸ ಏಸ ಏಸಡ್ ವಾತೇರು ಆಟ ದೇಶನ ಮಾರೆ ನಾವು ಕನ್ನಡ ಕಂಚೇಂಜ್ ಮಾಡಿ ಎನ್ನ ಬಲ್ಲೆಲ್ಲ ಉರ್ದು ಅತ್ತೆ ಇಲ್ಲಿ ಇತ್ತಪಾರ್ದು ನೆಂತಿದ್ದೇನೆ ನಾನು ಬಲ್ಲೆ ಅವು ಆ ಬಣ್ಣ ಕೆಲವು ಮುರಾಣಿಂಜಿ ಬತ್ತಿತ್ತು ಬಣ್ಣ ಹೊರಪುನ ಏಸದೆ ಬಣ್ಣತ್ಯ ಬಲ್ಲು ಬಣ್ಣ ಅತತ್ತು ಬಣ್ಣ ಹೊರಪುನ ಏಸದೆ ಪಾಡತ್ತಿತ್ತು ಅಣ್ಣ ಗೋಡೆ ಬಣ್ಣ ಹೊರಡ ಬಣ್ಣ ಹೊರಡ ಪಕ್ಕ ಇದು ಹೊರನಾಡು ಹೋಪೆ ಪಕ್ಕ ನಿಂತಾಳ್ಪುಣೆ ಬೇಳತ್ತೆ ಅವು ಏಸ ಅಂದೆ ನೀನು ಏಸ ಅತ್ತನ್ ಏಸತ್ತ ಯಾನ ನಿಕ್ಕಲೆಕ ಮುಲ್ಪದ ಎತ್ತಿ ಎನ್ನಂಜಿ ಒಂಜಿ ಸುರ್ಪ ಒಂಜಿ ಸ್ವರೂಪ ತೂನ ಗೊತ್ತಾಪುಜ ಕೊಡ ಕೊಡವದ ಇದೆ ಏರಿ ಮುಲ್ಪ ಊರು ಮುಲ್ಪದ ಮಣ್ಣತ್ತೆ ಮರ್ಲಿ ಈ ಲೋಕದ ಎತ್ತೆ ಈ ಬಣ್ಣ ಈ ಬಣ್ಣ ಆಯ್ ಮರ್ಲಿ I ಕಾರ್ಬನ್ ಬುಡ್ಪುಜೆತೆ ದಿನೇಶನ ಸೇವಾ ಎನ್ನ ಬೇತ ಸ್ವರ್ಗ ಮರ್ತ್ಯ ಪಾನಾಜೆ ಪಾನಾಜೆ ಸ್ವರ್ಗ ಪೆರ್ಲ ಸ್ವರ್ಗ ಓ ಪೆರ್ಲ ಸ್ವರ್ಗ ಸುಳ್ಯದವು ಅವು ಮಾತಾ ಅಣ್ಣ ಅವು ನಿನ್ನ ದುಂಬುದ ಮಾತ ಕೆಲವು ಇಲ್ಲಿತ್ತು ಅವು ಜಾಗತ್ತು ಸುಳ್ಯ ಪದವು ಪಾನಾಜೆ ಸ್ವರ್ಗ ವಾಣಿನಗರ ಅವತ್ತು ಓ ಇಂದು ಬೇತೆ ಭೂಮಿ ಗೊತ್ತಾನ ಸ್ವರ್ಗ ಪಾತಾಳ ಇಂಚ ಮಾತ ಲೋಕಳು ಮೂಜಿ ಲೋಕಳು ಅಂಬಾ ಪ್ರಸಾದ ಊರತ್ ಮಾರೆ ಪಾತಾಳ ಉಬಾರ್ದಾಗ ಆಯ್ತಲ್ಪ ನಾವು ಲೋಕ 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 ಆ ಲೋಕೋಡು ಸ್ವರ್ಗ ಲೋಕ ಒಂಜಿ ಸ್ವರ್ಗ ಒಂಜಿ ನರಕ ಅನ್ನುಂಡು ಗೊತ್ತುಂಡ ಬಜಿ ನರಕದೇ ಬಜಿ ನರಕದ ಯಾವ ನರಕ ಸ್ವರ್ಗ ನರಕ ಉಂಡು ಸೈತ್ ಹಿಡಿದು ಬುಕ್ಕ ನಿಖಲ್ ಮಾತಾಡೆ ಬರ್ಪು ನಾವು ಆ ಜಾಗಡು ಅವು ನರಕೋಗು ಶೈಮಿನಿ ಬನ್ಪೇರು ಶೈಮಿನಿ ಅಲ್ಪ ಸೈಮಿನಿ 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 ಯಮಧರ್ಮರಾಯರು ಯಮನ ಒಟ್ಟಿಗೆ ಇಪ್ಪುನಾಯಿ ಅವು ಸೈಮಿಡಿ ಇಪ್ಪುನ ಚಿತ್ರಗುಪ್ತೆ ಬಂಡಯಾನು ಚಿತ್ರದುರ್ಗ ಚಿತ್ರದುರ್ಗ ಬಲ್ಲಾರಿ ತಪ್ಪಾದು ಬಕ್ಕ ಚಿತ್ರದುರ್ಗ ಬಂದನೆ ಚಿತ್ತುಬುಲಿ ತಾಯಿ ಚಿತ್ತುಬುಲಿ ಚಿತ್ತುಬುಲಿ ಮಾರನೆ ಚಿತ್ತುಬುಲಿ ಮಾರನೆ ಆಯ್ತು ಮುಸುಂಬಿ ಮಾರನೆ ಯಾರು ಮಾರ ಮುಸುಂಬಿ ಮುಸುಂಬಿ ಬಣ್ಣತ್ತೆ ಅಂತ ಅನ್ಪುನೇನು ಕೇಳಿ ಚಿತ್ತು ಪುಲಿ ಅತ್ತು ಚಿತ್ರಗುಪ್ತೆ ಚಿತ್ರಗುಪ್ತೆ ಗುಪ್ತೆ ಗುಪ್ತೆ ಗುತ್ತೆ ಗುತ್ತೆ ಈ ನಿಂಗನ ಗುತ್ತಿ ಚಿತ್ರಗುಪ್ತೆ ಪಂಡ ಯಾನ್ ಅಂಚಾದು ಅಪ್ಪ ನಮ್ಮ ಒಂಜಿ ಗುಪ್ತೆರೆ ನಮ್ಮ ಒಂಜಿ ಓಡಿ ಮುಟ್ಟು ಮಾರ ಎಂಕ್ ಮರ್ಯಾದೆ ಉಂಡು ಮಾರ ಗುಪ್ತೆರೆ ನಮ್ಮ ಒಂಜಿ ಗುಪ್ತ ಸಮಾಲೋಚನೆ ಗುಪ್ತ ಸಮಾಲೋಚನೆ ಮಲ್ಪನೆ ಎಂಚಿನ ಎಂಚಿನ ಮಾರೆ ಇರ್ಲೆಕ್ಕೊಡು ನಮ್ಮ ಅಣ್ಣ ಗುಪ್ತ ಸಮಾಲೋಚನೆ ಹೇಳ್ತಾರೆ ಎಂಚಿನ ನಿಗ್ಲು ಜಯಕಿರಣ ನೋಡಿ ಪುಣ್ಣ ಮಂಡ್ಯ ಸಭೆ ಬರೀಟು ಕುಲ್ಲು ಒಂಜಿ ಚೂರು ಗುಪ್ತ ಅಂಚ ಎಂಕ್ಲ ಯಮ ಧರ್ಮ ಇರಗ್ಲ ಅಲ್ಪ ಒಂಜಿ ಚೂರು ಮಚ್ ಮಚ್ಚಾಂಡ್ ಅಂಚ ಅಲ್ಪಡ್ದು ಅನಿಂಚ ಒಂಜಿ ಚೂರು ತಿರ್ಗೊಂದು ಪೋయింದು ಬತ್ತೀನಿ ಬಣ್ಣಗಂದು ಈರ್ದಾನೆ ಭಾರಿ ಕುಸಿಟ್ಟು ತೇಳು ದಾಯ್ತ ವಿಷಯ ಯಾನ್ ಏಪಲ ಖುಷಿ ಅನ್ನಾಗ ಒಂತೆ ನಿಂಗುನು ಗಮ್ಮತ್ತು ನಿಂಗು ಅಂದು ಗಂಗಸರ ನಿಖಿಲ ಅವಳು ಬರ್ಬುನ ಇಜ್ಜ ಗಂಡಸರು ನಿಂಗೆ ಗಂಡಸರ ಗಂಗಸರ ಗಂಡಸರ ಅಂಡ ಗಂಗಸರ ಗಂಡಸರ ಹೆಂಗಸರ ಅವಳು ನಿಂಗುನ್ನ ಅವತ್ತಿ ಅವಳ ನಿಂಗು ಅವಳ ನಿಂಗುವೆರು ಕುಪ್ಪಿ ಪೂರ ಅವಳು ಮಿತ್ತ ಕಂಡಿಟ್ಟು ದೀಪುನ ತೂಪು ಜನ ನಿಂಗುವೆರು ಅವು ಕುಪ್ಪಿ ನಿಂಗುನ್ನ ಕುಪ್ಪಿನ ಕುಪ್ಪಿದ ಉಲ್ಲ ಐತ್ನೆ ಅಣ್ಣ ಎಂಚೂರು ಮಣಿ ಪಂದಗೊಳ್ಳು ಅಣ್ಣ ಇದೆಲ್ಲ ಈರುವಲ್ ತೋತ್ತನೆ ಯಾನೆ ಸೈಮಿನಿ ಸೈಮಿನಿ ನರಕ ದಾನೆ ದಾನೆ ಅವಳು ಬುಡ್ನಿ ದಾನೆ ಅವಳು ಬುಡ್ನಿ ಎಂಚ ಮಚ್ಚಿ ಮಚ್ಚಿ ಮಚ್ಚ ಮಚ್ಚಿ ಇದು ಪರ್ತೆ ಪರ್ತೆ ಮನ್ನ ನಿಗ್ಲ ಅಲ್ಪ ಮಧ್ಯ ಪರಿತ್ತೆ ಪರಿತ್ತೆ ಪರ್ತೆ ಆ ಪರ್ತೆ ಗತ್ತು ಪರ್ತೆ ಮದ್ಯಪಾನ ಮದ್ಯಪಾನ ಮದ್ಯ ಮದ್ಯ ಉಂಡು ಅಲ್ಪ ಮದ್ಯ ಉಂಡು ಸುರತ್ ಕಲ್ದ ಅಲ್ಪ ಪರಿತ್ತೆ ಪರ್ನಗ ಚಕ್ಕುಲ್ದ ತೊಟ್ಟ ಪರ್ತೆ ಪರಿತ್ತೆ ಕಾಂಚ ಮದ್ಯಪಾನ ನಿಗ್ಲ ಅಮೃತಪಾನ ಅಂದಿಜ್ಜ ಅಮೃತಪಾನ ಅಮೃತಕನ ಅಮೃತಕನ ಅಮೃತ ಎಂಚಿ ಸಾವುದ ಚಿತ್ರಗುಪ್ತೆ ಅವಂತ ಅಕ್ಕಲ ಭಾಷೆ ಇದ್ದಂತೆ ಪಾತ್ರ ಕಾಜೆ ಅರ್ಥ ನಿಗ್ಲಿತೆ ದೇವಲೋಕ ಕೊಡಂಚಿನ ಪರ್ಪರ್ ದೇವಲ ಕೊಡು ಗೊತ್ತು ಜಂಕ್ಲ ನರ ಕೊಡುಪುನತ ಅಯ್ಯೋ ನರಕೊಡೆ ಸೈಮಿನ್ ಡೆಂಚಿನ ಪರ್ಪರ ದಾಲ ದೆತುನ್ನೆ ಇಜ್ ಕ್ರಮೋನೆ ಇಜ್ಜ ಅಂದ ತಿನ್ನಿಯರೆ ಬರ್ರ ಅಂತ ಇಜ್ಜ ಇದು ಪರಿಯರ ವಡದಿ ಇಡವೆ ಚೆಕ್ ಪರಿಯರ ಮರ್ಲೆ ಪರಿಯರ ಎಲ್ಲ ಬರ್ಪೆರ ಅವು ಪರ್ಪುನಿ ಅತ್ತ ಅವಳು ಇಜ್ಜಿಗೆ ಅತ್ತ ಅಂಚವಲ್ಲ ಇಂಚಿ ಭೂಲೋಕ ಅಂತೆ ನನ್ನ ಪ್ರವಾಸ ಹೋಗ್ತೀನಿ ಬೇರೆ ಲೆಕ್ಕೊಡು ಬೇಗ ಪರಿಯರ ಮೂಲ ಬಂದ ಇಜ್ಜಿನ ಅಂತ ಅಂಚು ಹೋಗ್ಲಲ್ಲ ಬಾಸೆ ಅಂದೆ ವಿಷಯದಾಯ್ತ ಬಂದ ಎಂಕುಲು ಒಂಜಿ ಬೇಲೆಗೆ ಹೋದಿತ್ತ ಬೇಲೆ ಎರ್ನಾಕುಲಂ ಎರ್ನಾಕುಲಂ ಪೋಯಿನ ಎರ್ನಾಕುಲಂ ಬೇಲೆ ಹೋದಿತ್ತ ಎಂಕುಲು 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 ಬೇಲೆ ಹೋದಿತ್ತ ಕಲ್ಲು ಪೂರ ಕಟ್ಟದಾಯಕ ಕೆಲವು ಬಚ್ಚಿನಂಗ್ಲು ಮೈಕೈ ಬೇನೆ ಪನಿ ಅಂತ ಪರ್ಪೆರ್ ಕಲ್ಲು ಕಟ್ಟನೆ ಬಲ್ಲದು ಎಂಕೆ ಬಂಡ ಅಲ್ಪ ಅವು ಮಾತ ಗೊತ್ತು ಜತ ಕಟ್ಟು ಕಲ್ಲು ಕಲ್ಲು ಕಟ್ಟನ ಕಳೆದು ಬಿತ್ತು ಕಳೆದು ಬಿತ್ತು ಕಳೆದು ಬಿತ್ತು ಗೊತ್ತಂಡ ಕಲ್ಲು ಇಡೇಲ ಬರ್ತಾರ ಯಾನು ಮೂಲೆ ನಾನೇ ಬರ್ರೆ ಅಲ್ಲಿ ನುಂಡ ಆಡೋ ಜನ ಇರಂಚಿನ ತೂಪುನಿ ಮಸೆಲ್ನು ದಾದಾ ಪೂರಾ ಸಮಯ ಸಮನಿಜ್ಜಿ ಮಾನಸಿಕ ಮಾನಸಿಕನೇ ಯಾನ್ ಎಕಡೆ ಗ್ರೇತ ಚಿತ್ರದುರ್ಗ ಚಿತ್ರಗುಪ್ತ ಬೊಕ್ಕ ಅವು ಗೊತ್ತು ಜಿಂದು ಗೊತ್ತು ನಿನ್ನ ನಿನ್ನ ಸಾವನು ಆತೇರ್ನಿ ಎಂಕಲು ಪುನಾಗ ಏರ್ ನಿನ್ನ ಅಮ್ಮಡ ಆತೇರ್ನಿ ಪರ್ಣಯ ಸಮೇತ ನಿಕ್ಲೆಗ್ ತೋಜಿ ಜತ ಎರ್ಲೆ ತೋಜ ತೋಜೆ ನೆಂಚಿನುಂಡು ಒಡೆ ಎನ್ನ ದನಿಕುಲು ಬತ್ತಿತ್ತೇರಿ ದನಿಕುಲು ಬತ್ತಿತ್ತೇರಿ ಇಡೀ ಮಾನಸಿಕ ಅಯಲ ನಿಂಗದೆ ನಾನು ದನಿಕುಲು ಹತ್ತಿರ ದನಿಕುಲು ನಿಕ್ಲೆಗ್ ತೋಜಿಜಿ ಬತ್ತೇರಿ ಯಮಧರ್ಮರಾಯೇರಿ ಆ ಜನ ಬತ್ತದು ಮುಲ್ಪವರ ಮೇನು ತೂದು ತೆಲ್ತದು ಕೂಡ ಅಲ್ಪವರ ಬೋದು ತೆಲ್ತದು ಪೋಯಿನ ಆ ಜನ ಅಪಶಕುನ ಪಾತೆ ತೆಲ್ತದು ತೂದು ತೆಲ್ಪು ತೆಲ್ತಂಬೋಯಿನ ದಯ ಗೊತ್ತುಂಡ ಅವೇ ಯಮೆ ಬತ್ತದು ಯಮೆ ಯಮೆ ಬತ್ತದು ತೆಲ್ತೀನಿ ತೆಲಿಕೆ ತೆಲ್ತಿನ ದಯ ಅವಕ್ಕೆ ಆ ಜನ ತೆಲ್ತದು ಬೋಯ್ ಬಟ್ಟಿಗೆ ಯಾನ ತುಯ್ಯ ನಂಕುಲೊಂಜಿ ಶಕ್ತಿ ಉಂಡತ್ತ ತೂನಗ ನನ್ನ ಒಂಜಿ ಗಲಿಗೇಡಿ ಇಂದಿಯಾನ ಪ್ರಾಣ ಪೋಪುಂಡು ಸೈಪಿ ಏರಿ ಆಯ್ ಎಂಕ್ಲೆನಿಗೆ ಸೈಯರ ಮರಲು ಹೊತ್ತೋಡೆ ಏರಿ ಅಣ್ಣ ಯಾನು ಚಿತ್ರಗುಪ್ತಿ ನಿನ್ನ ಜಂದು ನಿನ್ನ ಅಮ್ಮೇರ್ನ ಆರ್ನ ಜಂದು ಯಮ್ಮೆ ಇಂಬಿಯಾನ ಒಂಜಿ ಗಲಿಗೇಡಿ ಅಯ್ಯೋ ದೇವಿರೇ ಅಯ್ಯೋ ದೇವರಿಯಲ್ದ ಭಯಭೀತಿ ತೆಲದಿಲ್ಕ ಅಯ್ಯೋ ಅಯ್ಯೋ ದೇವರಿಯಲ್ದ ಭಯಭೀತಿ ತಲೆದಿಲ್ಕ ಮಾಯೊಡೊರ ಉರಿ ಪಾಲಿಯನನಗೆ ಕಾಯೋ ಮಾಯೊಡೊರ ಉರಿ ಪಾಲಿ ಅಯ್ಯೋ ದೇವರೇ ಅಯ್ಯೋ ಆ ದೇವರ ಚಿತ್ರಗುಪ್ತರ ದೇವರ ವಿಷಯ ಅಂದಂದು ಯಾನಿನಿಬಿಟ್ಟ ಪರಂದ್ಯ ಸೈಪೆ ಪರೊಚ್ಚು ಪರೊಚ್ಚು ಪಣಂದಿತ್ತ ಮಾರೆ ಆಯೆ ಪರ್ನೇ ಸಮೇತ ಸೈಪ ಸೈಪಿಗೆ ಪೇನು ಪರಂದೆ ಯಾನ್ ಯಾನು ಈ ನಮೂನೆ ಪರಂದಲ ಸೈಪು ಜಾಯ ಪರಂದನೇ ಸೈ ಹೊಡುದು ಅವಾಗ ಆಗ್ಲ ಪರ್ತುಲ್ಯ ತಪ್ಪ ಪರ್ನಾಯ ಸೈಪುಣೆ ತಿಂದನಾಯ ಸೈಪುಣೆ ದಿಜ್ಜಿ ಆ ಜನ ಎಮ್ಮೆ ಮನಸ್ಸು ಮಲ್ತಂಡ ಸೈಪುಣೆ ಆ ಮೇನಿತ್ತ ತೂದು ಬೋಂಡು ತೂದು ಒಂಜಿ 10 ವರ್ಷ ಯಾವಾಗ ಒಂಜಿ ಮದಿಮೆ ಅದು ಒಂಜಿ ಇಲ್ಲು ಕಟ್ಟದು ಒಂಜಿ ರಡ್ಡು ಜೋಕುಲೆಗ್ ಅಮ್ಮೆ ಆನೇಟ ಯಾವ ಯಾನ್ ಆಪೆ ಈ ಸಾಧಾರಣ ಸ್ವಲ್ಪ ವರ್ಷ ಮದಿಮೆನೇ ಆಯ್ ಜನ ಮಾರೆ ಅಪ್ಪಗ ಬಾತ್ನೆಟ ಬರುತ್ತಾರೆ ಸುರುಕು ಬತ್ತಿ ಒಟ್ಟಿಗೆ ನಿಕ್ಲು ಮಾತಾಡ ದೇವರಿಂದ ಒತ್ತೊಂಡಾರೆ ತಪ್ಪಾಡು ದೇವರು ಈ ದೇವರು ಸತ್ಯ ದೇವರು ಈತು ಗೊತ್ತಾ ನೋಡಿ ದೇವರು ಈತು ಗೊತ್ತಾ ನೀನು ಯಾನ್ ಬದುಕವೆ ಪರೀಕ್ಷೆ ಮಲ್ಪುಂಡ ನೀನಾನು ಯಾನ್ ಬದುಕವೆ ಯಾನ್ ಬದುಕವೆ ಎಂಕ್ಲೆಗ್ ಮಚ ಮಚ ಆತ ನಿಂದ್ವೆ ವಿಷಯಗಳು ಯಾನ್ ಮಲ್ಲೆ ಈ ಮಲ್ಲೆ ಅಂದ್ ಯಾನ್ ಇತ್ತಿನ ಮಾತ್ರ ಆ ಜನ ಇಜ್ಜಿನ ದಾಲದ್ದಿ ಆ ಜನ ಕಾಳಿ ಇಂಚ ಬಂಜಾಡ ಒಂದು ಪೋಪು ಮಾತ್ರ ಆ ಜನ ಎಂಕ್ ಏನೊಂಜಿ ಎಲ್ಲಿ ಮಾಡ್ತೀನಿ ಐಕ್ ಈ ಎಡ್ಡೆ ವಿಷಯ ತಿಕ್ಕನ ಎಡ್ಡೆ ಆತ ನೀನಾನು ಯಾನ್ ಬದುಕಾದು ಎಂಕ್ ರಡ್ಡುಲ ತೀರು ಅಂತ ನೀ ಯಾನ್ ತೋಜ ಸತ್ಯ ಇತ್ತ ಇಂಚನೇ ಇತ್ತಿನತ್ತ ಯಮಗು ಗೊತ್ತಾಪ್ನೆ ಇಂದೇನು ಗುರ್ತಾನೆ ತಿಕ್ಕರೆ ಹೇಳಿ ಗುರ್ತ ಈಗ ಮೋನೆಗೆ ದಾಲ ಚೇಪು ಗಣ ಮೋನೆಗೆ ಬೆಚ್ಚ ಎಣ್ಣೆ ಬೇಕು ಮರ್ಲೆ ಗುರ್ತ ಅಂಚತ್ತು ಗುರ್ತ ಬಂಡ ಮೇನ ಒರು ಎಂಚಿನಂದೇ ಯಮಗು ಗೊತ್ತಾಯಿರವಲ್ಲಿ ಮುಲ್ಪ ದೀಪುಲ್ನತ್ತು ಇಂದೆ ಅನ್ಕೊಳೋದು ಭಾರಿ ದೂರ ಏಳು ಕಡಲ್ದ ಹಂಚಿಕೊಂಡು ನಮ್ಮ ಉಲ್ಪಲ ದೂರ ಬಂಡ ನಮ್ಮ ಈ ಅಫ್ಘಾನಿಸ್ತಾನ ಪಾಕಿಸ್ತಾನದ ಅಮ್ಮೆ ಅಂದು ಆಮೆ ಆಮೆ ಇವನ್ನೇ ಆಮೆ ಅಲ್ಪ ಅಲ್ಪ ಮಾತ ಬೆಡಿ ಬತ್ತೊಂದು ಪತ್ರೆ ಮುಟ್ನೆ ಡಿಮ್ಮ ಡಿಮ್ಮನೆ ಅಲ್ಪನೆ ಅಲ್ಪ ಅಕ್ಕಲ್ನಿ ಮೂಲ ಕತ್ತಲೆ ನನಗೆ ಎಂಕಲು ಡಿಮ್ ಅವಳು ಮತ್ತೊಂದು ಡಿಮ್ ಅಕ್ಕಲ ಡಿಮ್ಮ ಮಲ್ಪನೆ ನಿಕಲ್ ಡಿಮ್ಮ ಆಪುನ ಅಂಚ ಆಂಡ ತುಲ ನೀನು ಆಯನ್ ನೀನಂದೆ ಆಯನ್ ಕೊನೋದು ಅಫ್ಘಾನಿಸ್ತಾನ ಹೊಡೆದಿಕ್ಕ ಅಲ್ಪದ ಅಕ್ಕಲ್ನನಿ ಅಕ್ಕಲ್ನ ಒಂಜಿ ಸ್ವರೂಪ ಮಲ್ತದ ಅವೇ ಏಸ ಪಾಡದ ದಿಕ್ಕ ನಿಕ್ಕದಲ್ಲ ದಿಂಜ ಬೇಲೆಜ್ಜಿ ಅತ್ತ ಆಯನ ಸ್ವರೂಪ ಬದಲಾವಣೆ ಮಲ್ಪೇರೆ ದಿಂಜ ಬೇಲೆಜ್ಜಿ ಒಂತೆ ಒಂತೆ ಅಂತೆ ಹೆಚ್ಚು ಕಮ್ಮಿ ತುಯರ್ ಹಂಚಿದಕ್ಕಲೆ ಯೋಗ ಧರ್ಮಗಾಯ ಬತ್ತನೇಡು ಇಜಿನ ಯಾನೆ ಮೀನಿ ಅಫ್ಘಾನಿಸ್ತಾನ ತುಯ್ಯರು ಅಂಗಿ ದೆಪ್ಪಲ ಅಂಗಿ ದೆಪ್ಪಲ ಐನ್ ಅಂಗಿ ದಾಯದೆ ದೆಪ್ಪಲ ದೆಪ್ಪಲ ದಾಲ ಇಜ್ಜೆ ಬದುಕೊಡ್ಡ ಇಜ್ಜೆಲ್ಲ ಇತ್ತಿಲ್ಲ ದೆಪ್ಪು ದೆಪ್ಪು ಈ ದೆಪ್ಪು ಯಾನ್ ಉಂತೊನ್ನೆ ಬಂಗೋಡಿಗೆ ನಿನ್ನ ಉಲಾಯ್ದ ಅಂಗಿ ಪೂರಾ ಪ್ರಸಂಗ ಓಡ್ಲ ಹೂವೇನ ಎಂಕೋಟೆಯ ತೀರ್ಥಲ ದೆಪ್ಪು ಫೋನ ಗೊತ್ತಾಗಲ್ಲ ಗೊತ್ತುಂಡತ ಬಾಳೆಗೆ ಪಾಡೋದು ಆಯಗಂತ ಗೊತ್ತಿದ್ದೆ ಓಡೆ ತಾರೆಗೆ ಮಿತ್ತರ್ ಪಿದೆ ಇವ್ರಿಗೂ ಪೋಪುಣ ಯೋಗ ತಿನ್ನ ಧರ್ಮ ಗುಂಜತ್ತ ಸೈಪಿನ ಬಣ್ಣಗ ಬಣ್ಣಗದಲ್ಲ ಎಂಕೊಂಜಿ ಅಲ್ತು ಬಣ್ಣದಲ್ಲ ಎನ್ನೊಂಜಿ ಪುದರ್ವನ್ ಪೆ ಒಂದು ಕಣ ಅವ ಗಲ್ತಲ ಗಂಗಾಸನ ಓಟೆ ಮೇಲಿಗೆ ನಿನ್ನ ಸಾವು ನಿನ್ನ ನೇನು ಉಳ್ಳಾಯಿ 100 100 ನೇನು ಉಳ್ಳಾಯಿ 100 ನಿಂಚ ಪಾಡ್ನು ನಿಕ್ ಧರ್ಮದ ದಿಕ್ಕನ ಪಾಡ್ಯಾರ ಅಪ್ಪು ಪಾಡ್ರ ಸನ್ನಿ ಪಾಡು ಏ ತೌಲ್ಲ ವೈಪುನು ಮೂಲ ಮೂಲಂಜಿ ಹೆಚ್ಚಿಗೆ ಹೆಚ್ಚಿಗೆ ತವಾನ ರಟ್ಟೆ ಕಯ್ಯ ರೆಂಕೆ ಪರ್ತಿ ಪರ್ತಿ ರೆಂಕೆ ಪರಿತೆ ನಿಕಾಟೆ ಪೋದು ಐನ್ ಆಪುಂಡ ಹೆಜ್ಜೆ ತೂದೆ ಕಣ್ಣೇರ ಸನ್ನಿ ಮೂಲು ಬತ್ತಿ ಬೊಕ್ಕ ಆಪುಂಡ ಓಡೆ ವೈಪುಡೆ ಅಣತ నేను ಮಾಡೋಣ ನಿಕ್ಕದಾಯ್ತ ಗುಬ್ಬಿಂಡ ಒಂದು ಓಡೆ ದಿಕ್ಕವನೆ ಓಡೆ ಒಂದು ಎಂಚಿನ ಏಡದ ಮುಸುಂಟು ಗಡ್ಡ ಗೊತ್ತಾಯಿರಲಿ ಅಂದ ಎಡೆ ಬುಣೆ ಮಂಡೆ ಇದ್ದಿಲ್ಲ ಮಂಡೆ ಇದ್ದಿಲ್ಲ ಓಟೆ ನಿನ್ನ ಈ ಎಂಚಿನ ಪಿರವಿರ ಒಬ್ಬಣೆ ಏನ ಸಮ ಹೂವೆಯ ಎಂಕಾಪುಡು ನಿನ್ನ ಅಮ್ಮೆ ತಜಕಿಸ್ತಾನದ ಕಿರುಂಬೇರೆ ಅವು ಏರ್ನ ಒಂದು ಏರೇ ಗೊತ್ತದೆ ನೀನು ಪತೋಣು ಪತೋಣು ನಿನ್ನ ಈ ಮುಲ್ಪ ಕುಳ್ಳು ಒಂಜಿ ಗಳಿಗೇಡು ಇಂಡಿಯನ್ ಆಡೆಗೆ ರಾಪದು ಅನ್ಬಾಪೆ ಎಂಚಾನೆ ನಮ್ಮ ಬರಿಕ ಕುಳ್ಳು ಮಾರೆ ನಿಕ್ಕು ಮೂಲ ಬೋಡ ಇತ್ತೆ ಎಂಚಾನೆ ಅವಯ್ಯ ನನ್ನ ನನ್ನ ಬತ್ತು ಯಮಧರ್ಮ ಓಟೆ ಎಂದು ಓಟೆಯ ದೊಂಡೊಲೆ ಕೊಂಡು ಬಿರಾವಡೆಯವರು ಎಣ್ಣೆ ಎಮ್ಮೆ ನಿಕ್ಕು ತೋಜಿ ನಿಕ್ಕು ಕುಪ್ಪಿ ಮಾತ್ರ ತೋಜಾತಿ ನಾನೇ ನಿನ್ನಾತಿಗೆ ತೆಲಿಪುಂದಾನೆ ಎಡ್ಡೆ ಎಣ್ಣಾತಿಗೆ ತೆಲಿಪುನು ಇರ್ ಇರ್ನಾತಿಗೆ ತಾನೆ ತೆಲಿಪುನಿ ರಿತ್ತ ಓಡೆ ದಾಯಿ ಓಡಿ ಪೋಯಿ ಗೊತ್ತು ಓ ಮರ್ಲ ಆಗ ನನ್ನ ಒಂಜಿಗಳಿಗೆ ಮರಣ ಅಂದ ಹಣೆ ಬರಟುಂಟು ಎಂಕ್ ಗೊತ್ತಿತ್ತು ಐಕ್ಯ ನಾನು ತಪ್ಪಾದ್ರಿ ಅಯ್ಯ ಒಳ್ಳೆಂದು ಒಂಜಿ ಗಳಿಗೆ ಬಿಡಿ ಒಂಜಿ ವರ್ಷ ಅರಿಂಡಲ್ಲ ನಿಕ್ಲೆ ಅಂದಾಜವನ್ ಅಂದ ಅಂಚಿನ ಜಾಗೆಡು ಒಲ್ಲೆ ಮಾರಾಯ ಅಂಚಿತ್ ಕುಡಿ ಜನ ಬಾಯಿ ಬಿಡ್ಪವನು ಅಂಚಿತ್ ಒಲ್ಪ ಉಳ್ಳೆ ಮುಲ್ಪ ಉಳ್ಳೆ ಮಂಗೆ ಆಲ್ತದೆ ನಿಕ್ಕೋಡೆ ಕೆಣ್ಣು ಮಾರೆ ಚಕ್ಕಿ ನಿಕ್ಕಂದ ಜಾಪು ಯಮೇರೆ ಚಿತ್ರಗುಪ್ತ ಎಂಚಿನ ಒಂತೆ ಸಮಯ ಪೋಡಿ ಇರೆಗ್ ಅಪ್ಪಗ ಗೊತ್ತಾಪುಂಡು ಹೌದಾನೆ ದಾನೆ ಬಂಡ ಈರೆಗ್ ಒಂಜಿ the ಗಳಿಗೆ ಬುಡಿ ನನ್ನ ಒಂಜಿ ದಿನ ಅಂದ್ರ ಈರೆಗ ಆಯನ ಜೀವತಿ ಕಾಂದು ಅಂದ ಓಹೋ ಈ ಆಯನ ಜೀವನು ಕಾಪು ಎಂದು ಕಾಪೇನೇನೆ ಕಾಪನು ಬಿಡಿ ಓಡ್ಲೆಂದೇ ಗೊತ್ತಾವಂದು ಈರೆಗೆ ಯಾನ ಆಯನ ತೂದು ತಿಳ್ತಿಂದ ಎಂದು ಗೊತ್ತಾಂಡ ದಾಯಿ ನನ ಒಂಜಿಗಲಿಗೇಡು ಸೈಯೋಡಾಯ್ನೆ ಮೂಳು ದಾನೆ ಮಲ್ತೊಂದುಲ್ಲೆ ಎಂಬಿ ಒಂಜಿಗಲಿಗೇಡು ಎಂಚ ಸೈಪುಣ ಅಂದೆ ಅನಾಲೋಚನೆ ಅಂದ ಐನ್ ಎಂಜಿದು ತೆಲ್ತೀನಿ ಈರು ಬಕ್ಕಡೆ ಏನಡ ತ್ವಾತಿರ ಜೀರಿಗೆ ಅಲ್ಪ ಬೇಲೆ ಉಂಡತಿ ಸೈಮೀನಿಡು ಪೋಲಿ ಪೋಲಿ ದಾಲ ಬೇಲೆ ಎತ್ತಿನ ಮಲ್ಪಲೆ ಪೋಲಿ ದೈ ಪೋಲಿ ಆಯ್ ಮತ್ತ ತಿಕ್ಕುಜೆ ನನ್ನ ಸೈಪು ನೋಡಿಯಾಗಿ ಅಂದ ಇತ್ತ ತಿಕ್ಕುಜೆ ಅಂದ ಆಯ್ ಒಲ್ಲೆಂದು ಬೋಡೆ ಒಲ್ಲೆಂದು ದಾಯಕ ಪನ್ಪುನಿ ಈರೇಗ ಗೊತ್ತಾಂಡ ಈರ ದೀಪುಜಾರ ಎಂಕ ಗೊತ್ತುಂಡು ಪನೆ ಅದ ನಿಕ್ಕ ಆತಾಯನ ಜೀವನ ಒರಿಪಾಬೆ ಅಂದ ಪಿದಾರ್ದನ ಆಗ ಇತ್ತಾಯ ಓಲ್ಲೆಂದು ಪಣ್ಣು ನಾನು ವರ್ತಿದ ಇರ್ ಪಕ್ಕದಿಂದ ಚರವತ್ತರ ಜಿರ್ಪಲಿ ಅಂದ ಈ ಒರ್ತದೆ ಅಂದ ಈ ಪನ್ನುಡಾತ್ರಿ ಅವು ಬ್ರಹ್ಮನ ಸಂಕಲ್ಪ ಎಂಚ ಕುಲ್ಲಲೆ ಬೇರೆ ಬ್ರಹ್ಮನ ಸಂಕ ಕುಡೋರೇನ ಸಂಕ ನೀರು ಪೋಲಿ ಪಕ್ಕಡೆ ಎಂಡ ಚೊರೆಬತ್ತರು ಚಾನು ದುಂಬುದೆಲ್ಲ ಕತ್ತೆ ಚಿತ್ರಗುಪ್ತೆ ಚೂರಿತೆ ಈ ಸರಿ ಚೂರು ಬದಲಾತಿ ಎಂಕ್ಲ ಒಂಜಿ ಆ ಉಂಡು ಎಂಕ್ಲ ಒಂಜಿ ಉಂಡು ಗೊತ್ತಾಡತಿ ಬೊಕ್ಕ ನಿನ್ನ ಏಕಪಾತ್ರ ಅಭಿನಯ ಎಂದ್ ಏಕಪಾತ್ರ ಅಭಿನಯ ಅವಳು ನಿನ್ನ ಅಮ್ಮೆಯರು ಉಂಟೊಂದೇರು ಮಿಕ್ಕು ತೋಜೆ ರಾತಿ ಎಂಕ್ ಹೊರ ತೋಜಲ ಹಾ ತೋಜಿನಾಗ ಈ ಪೋಡತಿ ನನ್ನ ಮಣಿಪತಿ ಮಣಿಪಂದ ಕುಳ್ಳು ಬೆಚ್ಚೋಡು ಆಯ್ತಿಕ್ಕೆ ನಿನ್ನ ಕೊಂಡು ಈ ಮಲ್ಲ ಅವಂಚೆನಿ ನಿಮ್ಮತ ಬೋಡೈನ ತಿಕ್ಕಿಜೆಗೆ ತಿಕ್ಕಿನಿಟ್ಟು ಸುಧಾರ್ತು ಭಯಂಕರ ಜನ ಬೋಡೈನ ತಿಕ್ಕಿಜಿಂದ ತಿಕ್ಕಿನಿಟ್ಟು ಸುಧಾರಿ ಅಂಚೆನೆ ತಿಕ್ಕಿಜೆಂದ ನೀನು ಅನ್ಕೊಂಡಲ್ಲ ಕೊಂಡು ಮಣಿಪೋಚು ಈ ಮಲ್ಲ ಇಂಚಿನ ಕೆತ್ತ ಇಂಚಿನ ಕತ್ತು ಅಂಚಿನ ಕಲೆ ಆನೆ ನಿಂಗದ ಉಂತರ ತೀರನ್ನೆಕ್ಕ ಬರಂಬಿ ಆಗೆ ಈ ರೆಂಡು ಅವತ್ರಿ ಇರು ವಿಷಯಕ್ಕೆ ಬಲ್ಲಿ ಇರು ಪೋಲಿ ಪೋಲಿ ಬೇತೆ ಬೆಲೆ ನಿಂಗೆ ಅಂದ ನಿಗಂಟು ನಿಗಂಟು ತೂಕ ದಾಳಾಲ್ ಪೂಜಿ ಗೊತ್ತಾಡ ನೀರು ಓಡೆ ಕೋಪು ನೋಡಿ. ತೆಲ್ತೊಂ ಪೋಪುನತ ಈರೆಗೆ ತಾಯಿ ಓಡುಳ್ಳೆ ದಾದ ಆವೊಂದುಂಡು ದೀರೆ ಗೊತ್ತುಂಡಾ ಯಮೆ ಎಂಜಿನ ಬೇಲೆ ಬ್ರಹ್ಮೆ ಬರೆಯಿನ ಬರವು ವಾ ಕಾರಣಗಳ ತಪ್ಪರಾಪ ಈರರು ಕುಳ್ಳುಲೆ ಪಕ್ಕಡೆ ಜೊರೆ ಆತಿರುಚಿ ಓಲು ಎಂಚಿನ ನಡಪೊಡುಂದು ಎನ್ನ ತೀರ್ಮಾನ ಉಂಡಾವು ನಡತ್ತದೆ ಏತು ಬರ್ತುಗಳ ಇನೇ ಯಾನೆ ಅನ್ ಮನ್ಪರತೆ ಆಯ್ತೆ ಓಲ್ಲೆ ದಾದ ಅವನೊಂದು ನೀರೇ ಗೊತ್ತುಂಡಾ ಈ ಆಯನ ಓಲು ದೀತ ಅವನು ದಾನೆ ಅವನೊಂದು ನಿಕ್ಕೊತ್ತುಂಡಾ ಎಂಕು ಗೊತ್ತು ಚಿನ್ನ ಇರು ತೋಜ ಬರ ತೋಲ ಬೆಮ್ಮ ಬರವುನು ಮಾಜವೆಂದುದು ಮುಳ್ಳು ಕುದ್ದಾಯ್ತಾಳ್ ಪೊಡೆ ಒಂಜಿ ಗಳಿಗೆ ಓಡೆ ಬತ್ತಂದು ಗೊತ್ತಾ ನನಗೆ ಇಂದು ಕಂಡವಟೆ ದೂರ ಇಲ್ಲ ಈ ಪೂರ ಪೊಯ್ಯದ ಯಾ ಪೊಯ್ಯದ ನಡು ಒಂದು ಈಡೆಗ್ ಯಮೆತ್ ಏರು ಬರಿಯಲ್ಲ ಸಮಯ ತಾಗುನು ನಂಗೆ ಐತು ಬರ್ತಾಂಡು ಈ ಕಲ್ಲುದ ತುಕುಲೋನು ವಾ ಕಾರಣಗಳ ಏರು ಬತ್ತಲ್ಲ ಪಾತೆರೆ ಓಡ್ಚಿ ಮುಳ್ಳು ಅಕಲು ಬೊಗ್ರೇರು ಮತ್ತ ಪೊಪೇರಿಗೆ ಬೊಗ್ರೇರು ಏರು ನಿನ್ನ ಕುಟುಂಬದ ಉಗ್ರೇರು ಅಕಲು ಮತ್ತ ಪಾತೆರೆ ಓಡ್ಚಿ ಮನೀ ಪಂದೆ ಕುಳ್ಳುಲ ಕಿರ್ಬುಡ ಅವು ಕಿರ್ಮುಣ ನಡ ಮೆಲ್ಲ ದೆತ್ತದು ಕಿರ್ಬುದು ಕೂಡ ಅಡುಗೆ ಕಟೋ ಒಂಜಿದೆ ಪೆತುಲ ಸೈಪು ಜನ ಮಾರ ಸೈಪು ನೆಡ್ದು ಕಿರ್ಮುನ ಅನ್ಲ ಒಂದ ಕಿರ್ಮುನ ಅನ್ಲ ಕುಳ್ಳುಲ ಅವ ಇಂದ ಇಂದು ಮತ್ತೆ ಓಡೆಗಳು ದೆಪ್ಪೆರ ಓಡ್ಚಿ ಏರು ಬತ್ತನ ಮಣಿಪೆರೆ ಓಡ್ಚಿ ಬರ್ರ ಏರಿರ್ಲ ಬತ್ತನ ನನ್ನ ಪಾತಿರೊಚ್ಚಿ ಒಂತ ಕೈ ಭಾಷೆ ಮಾಡ್ತು ನಿದ್ದಿನ ಪಕ್ಕ ನಿನ್ನ ಭಾಷೆ ನಿನ್ನ ಪಾತಿರಿ ಯಾನು ಬರಂದೆ ಏರು ನೊಟ್ಟಿಗೆಲ್ಲ ಮಿನಿ ಪೋಡ್ಚಿ ಅವ ಜಾಗ್ರತೆ ಓಡ್ಚಿ ವಿಧಿಯ ಬರವನು ಮಾಜವೆಲ್ದಿದು ಕಂತೆ ಬರವೂರಗೋ ಒಡಿಗೆ ಒಡಿಗಿಲ್ಲ ಲಿಂಚಿನ ಉಡೀಕ ಪೊಯ್ಯದ ಗುಡ್ಡೆಲೆ ದೋಜುಗಿ ಮೆಲ್ಲ ಬತ್ತೀರಿಯಾ ಗೊತ್ತಾನ ಕಿವಿ ಹೊಸ ಜನ ಎಂಕಲ್ನ ಜನ ತಲಕನೆ ಉಂಡು ಊರ ತುತ್ತ ಐತ ತುಕ ಎಂಕಲ್ನ ಒಂಜಿ ಗುಪ್ತ ಭಾಷೆ ಉಂಡು ಆ ಭಾಷೆ ಒಂಚೂರು ಬಾತೇರುವೆ ತಲ ನಮ್ಮನೇನ ಅಂತುಕ ಕಾಲ್ ಬಲ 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 ವರದ್ರ ಬಸ್ ಕಡಬ ವರದ್ರ ಕಡಬ ವರದ್ರ ಸೆಟ್ ಕಡ ಬಲ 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 ಹೆಸರು ಸೆಟ್ ಕುಡಬ ಬಲ ಅಣ್ಣ ನಮ್ಮ ಜನ ಸತ್ಯ ಬೆಂಗ ಅರ್ಥ ಜೆಂಚಿನ ತುಳುಟು ಆತಿರ್ಲೆ ಆತಿರ್ಪ ಅಪ್ರಗಂಡ ಇದಾಗ ಯಾರ ಬರ್ರ ಜಿ ಜನ ಎಂಚ ಬರ್ತೀನಿ ಬೆಟ್ಟ ಬೆಟ್ಟ ಬಿಸಿರು ಹೇಳ್ತೀನಿ ಎಣ್ಣ ಕಾರು ಉಂತನಾಳು ಉಂತ ಒಂದಿಜ್ಜಿ ಗೊತ್ತು ನಿಕ್ ಇದೇ ಬರ್ರಜ್ಜಿಂದ ಗೊತ್ತಿದೆ ನಿಕ್ ಎಂಚ ಬತ್ತ ಯಾನಿಗೆ ನೀ ಎಂಚ ಬತ್ತ ಕುಳ್ಳದು ಪೋಯಿನಿ ಕುಳ್ಳದು ಪೋಯಿ ಕುಳ್ಳದು ಬಾರ ಕುಳ್ಳು ನಂಚಿನ ಜಾಗ ಎಂದು ನಿಕ್ಕ ಬೆಟ್ಟ ಪೋಯ ಯಾರ ಮರೆ ಮೋಪೆ ಬುಕ್ಕ ಮೋಪೆ ಇದೇ ಬತ್ತ ನಾಕುಲು ಈತನೇಟ ಜೀವಂತ ಫಿರ ಓತುನ ಇಜ್ಜಿ ಅದು ಆರು ಬುಕ್ಕ ಬರ್ಪೇರು ಪೋಪೆ ಬುಕ್ಕ ಬರ್ಪೇರು ಯಾರು ಪೋಪೆ ಆರು ಬತ್ತದ ಬಾರ ಇದ್ದು ನಮ್ಮ ಮಾಮಿಲ್ಲಡ ಇದೀನಿ ಇಂದ ಈತನೇಟ ಐದು ನಾಕುಲು ಪಿರ ಓತಿಜಿ ನೀನೆಲ್ಲ ಪಿರ ಯಾರ ಬುಡ ಇಪ್ಪ ಅವ್ರು ಜ್ವಾರ ನೋಕು ಬಲ್ಲ ಬಲ್ಲ ಬೆಮ್ಮೆ ಬೆರವುನು ಮೀರೆ ಬಂದು ಪಲ್ಪಿ ಸತ್ಯ ಬೈದ್ರಾಗಲು ಬೋತನೆ ಜಿಂದುಲ ಬಾಯ್ನೆ. ಸುರೂಕಾಯ ನಡೆ ಬತ್ತು ತೆಲ್ತಿಂದಾಯ ಗೊತ್ತುಂಡ ಆಯನ ಮುಂಡೊಡು ಬರೆದಿತ್ತಂಡು ತುಳುನಾಡು ಜನನ ಅಫಘಾನಿಸ್ತಾನಡು ಮರಣ ಅಂತ ಇಂಬಿಯ ಮೂಲುಲ್ಲ ಅಲ್ಪ ಮರಣ ಆಪಣೆಂಚ ಅಂದಿ ಆಯನ್ ತೂದು ತೆಲ್ತೀನಿ ಆತೆ ನಿಕ್ಕ ಪೂರ ಸಮಯ ಅಂದ ಈ ನಿನ್ನಾತೆಗೆ ಏರ್ನ ನಿನ್ನ ಅಮ್ಮಡ ಎನ್ನ ಅಮ್ಮಡ ಹತ್ತು ಮರ ಎನ್ನ ದನಿಕುಲ್ಡ ಯಮಧರ್ಮರಾಯಡ ಬಾತೇರ್ನು ನಿನ್ನ ಒಟ್ಟು ಗುತ್ತೇತ ಆಯನ ಗಡ್ಡ ಗಟ್ಟದ ಕಪ್ಪುದ ಏರ್ನ ನಿನ್ನ ಕುಟುಂಬದ ನಂಗಿ ಪಾಡದ ಕಡಪುಡ್ದತ್ತ ಮಾರ ಭಾಸ್ಕರ ಭಾಸ್ಕರನ ಅಲ್ಪ ಉಪ್ಪುಂಚಿ ಮಲ್ತಿದೆ ಕೊಕ್ಕರ ಗುಳ್ಳದು ಕೈನ ಕಟ್ಟುದು ಕೋರಿ ಮೂರ್ಲೆಕ್ಕ ಮೂರ್ಗೇರಿ ದೇವರೇ ನಿಜವಾದಲ ಈರು ತೆಲಿಪುನಗೆ ನಾಯನ ಜುವನು ಕೊನೆಯರು ಇರು ಬತ್ತು ನೀನು ಎಣ್ಣೆ ಆಂಡ ಆಯತ್ತೆ ಮರಣ ಅಲ್ಪ ಮುಲ್ಪದಾನ ಉಲ್ಲೆ ನನ್ನ ಒಂಜಿಗಳಿಗೆ ಅಡೆಂಚೆತ್ತು ಬೇಂದು ಈರು ಎಣ್ಣಿದಾರ ತೆಲ್ತೀನಿ ನಿಂಗೆ ಗೊತ್ತಾಯಿ ದೇವರೇ ಏನದ ಆಯ್ತನ ಆಂಕಾರೋಡು ಪಾತೇರ್ದಿತ್ತೆ ಆಂಡ ಈರು ಮಲ್ಪನ ಬೇಲೆಗೆ ಉಪದ್ರ ಅಲ್ಪನ ಅಂಚಿನ ಜನ ಚಿತ್ರ ಗುಪ್ತೆ ಅತ್ತಿ ಎನ್ನ ಮಂಡೆ ಮಲ್ತು ನಿಮ್ಗೆ ಕುಡ್ಚೇಲಿ ಬಾಯಣ ಪಾತೆರಕ್ಕೆ ಅಂದು ಈತಲಾಯಿನೆ ಎಂಗ್ ಒರ ತೋಲಿಯ ನಿನ್ನದನಿ ಎನ್ನದ ಅಲ್ಲ ಅಂಚಿ ತಿರ್ಗ್ಲವೋ ಈತು ಬೊಡ್ಚನ್ನ ಮಂಡೆ ಒರಿಯಾಗ ಬಲಿಪುಣುಂದಿತ್ತುಂಡ ಆಗೊಂಜಿಗಲಿಗೆ ಅಂತ ತೋಜೋಡ್ಚ ತೋಜೋಡು ತೋಜೋಡು ನಂಬಿದ ಅರ್ಜುನಗೆ ಬಂಟನಾದ ನಂಬಿದ ಅರ್ಜುನಗೆ ಬಂಟನಾದ ನಂಬದಿದ್ದ ಕೌರವಗೆ ಕಂಟಕನಾದ ನಂಬದಿದ್ದ ಕೌರವಗೆ ಕಂಟಕನಾದ ನಂಬಿದ ಉಗ್ರಸೇನಗೆ ಮಿತ್ರನಾದ ನಂಬಿದ ಉಗ್ರಸೇನಗೆ ಮಿತ್ರನಾದ ನಂಬದಿದ್ದ ಕಂಸಗೆ ಶತ್ರುವಾದ ಯಮನೆಲ್ಲು ಕಾಣನೆಂದು ಹೇಳಬೇಡ ಯಮನೆಲ್ಲು ಕಾಣನೆಂದು ಹೇಳಬೇಡ ಯಮನೇ ಶ್ರೀರಾಮನು ಸಂದೇಹ ಬೇಡ ಯಮನೇ ಶ್ರೀರಾಮನು ಸಂದೇಹ ಬೇಡ ಸಂದೇಹ ಬೇಡ ಸಂದೇಹ ಬೇಡ ಎಂಚಿನ ಜೀವ ಮಾರೆ ಒಂದು ಗೊತ್ತಾಂಡ ನೆತ್ತ ವಿಷಯ ಗೊತ್ತಾಂಡ ಯಮಗ ದಾಲ ಗೊತ್ತಾಪುಜಿ ಯಮೆ ಅಂಚ ಯಮೆ ತೋಜುಜಿ ಅವು ಒಂದೊಂದು ನಿಕಲಿ ಎನ್ನ ಮಂಡೇನ ಹಾಲು ಮಲ್ತಾರ ಮಾರೆ ಇತ್ತೆ ಎಂಕ್ ಗೊತ್ತಾಂಡಿ ಯಮೆ ತೂವಂದ ನಂಚಿನ ಜಾಗ ಒವುಲ ಇಜ್ಜಿ ಅಂಚ ಅಂದ ನಂಬು ನಂಚಿನ ನಂಬು ನಕಲಿಗೆ ದೇವೇರು ವಾವ ರೂಪಡು ತೋಜಿದು ಬತ್ತಿದೇರಂದ ನಂಬು ನಂಚಿನ ಉಗ್ರಸೇನಗ ಮಿತ್ರ ಲೆಕ್ಕ ಬೈದೇರಿಗೆ ನಂಬಂದನ ಕಂಸಗ ಶತ್ರುವಾದ ಬೈದೇರಿಗೆ ಅತ ನಂಬು ನಂಚಿನ ಅರ್ಜುನಗ ದೇವೇರಾದ ಬತ್ತೀರಿ ನಂಬಂದ ನಂಚಿನ ಕೌರವಾಗ ಯಮೆ ಅದು ಬತ್ತೀರಿ ಅಂಚಿತ್ತಿನ ಈ ಯಮೇಲ ರಾಮೇಲ ಬೇತೆ ಹತ್ತು ಪನ್ಪು ನಾವು ಗೊತ್ತಾನ್ ಮಾರೆ ದೇವೇರೆ ಒಂಜಿ ವಿಷಯ ನಿಕ್ಲೆ ಸ್ಪಷ್ಟವಾದ ಪನಡ ಯಮನನ್ನು ಕಾಣೆನೆಂದು ಹೇಳಬೇಡ ಯಮನೇ ಶ್ರೀರಾಮನು ಸಂದೇಹ ಬೇಡ ಗೊತ್ತಾಂಡ್ರೆ ದಾದನೆ ತಾತ್ಪರ್ಯ ದೇವತೆಲ್ ನೆಟ್ಟು ನಮ್ಮ ಮಾತೆರಡಲ ವ್ಯತ್ಯಾಸನು ತೂಪ ಆಯ ರಾಮೆ ಆಯ ಕೃಷ್ಣೆ ಎಂಬಿ ಯಮೆ ಎಂದು ಖಂಡಿತ ಅತ್ತು ದೇವೇರು ಪನ್ಪು ನಾವು ಮಾತಲ ಶಕ್ತಿ ಒಂಜಿ ಆಯ್ತ ಬೇತೆ ಬೇತೆ ರೂಪೋಡು ಬೇತೆ ಬೇತೆ ಒರಟು ನಿಕ್ಲೆಗ್ ತೋಜುನದಾಯ ಮಾನವರಿಗೆ ನಿಕುಲು ಜೀವನಡು ತಪ್ಪು ಮಲ್ಪರ ಬಲ್ಲಿ ಬೊಕ್ಕ ಪುಟ್ಟು ಮರಣ ಪನ್ಪುನವು ಆಯ್ ಪುಟ್ಟುನಗನೆ ಒರಿಯಾಗ ನಿಗಂಟ ದಿಪ್ಪುಂಡು ಬ್ರಹ್ಮದೇವರು ಬರೆದಿಪ್ಪೇರು ఆయన ಮುಂಡೋಡು ఆయన ತಪ್ಪ ಬೆಂದು ಬಂಡದು ಏರ ಆಲೋಚನೆ ಮಲ್ತಲ್ಲ ಅವು ಖಂಡಿತವಾದಲ ಸಾಧ್ಯ ಇಜ್ಜಿ ಇಜಿಂದ ಆಲೋಚನೆ ಅಲ್ಪಲೆ ಚಿತ್ರ ಹೋಗ್ತಾರೆ ಈತ ಸಮಯದಿಂಚಿ ಈರು ಎನ್ನೊಟ್ಟಿಗೆ ಇತ್ತಾರೆ ಈರು ತೂವನ್ನ ಪೊಣ್ಣುಲೆಗೆ ದಾನೆ ಕೊರತೆನ ಪದಿನೆನ್ಮ ಬ್ರಹ್ಮಾಂಡೊಡಿತ್ತನ ಪೊಣ್ಣುಲೆನು ತುಯ್ನಾರು ಈರು ಖಾಲಿ ಒಂಜಿ ಪೊಣ್ಣು ಕುಲೆನು ತೂದು ಚಿತ್ರ ಹೋಗ್ತೆ ಮರಲಾ ಪೊಣ್ಣು ಕುಲೆ ಆತು ಪಂಡು ಬೆಟ್ಟಿಗೆ ಮಂಡೆಂಚ ಅಲ್ಲ ನಾನು ಆಲೋಚನೆ ಅಪಗಂದಾಂಡ ಒಂದು ಪೂರ ದಾದಾ ದಾದಾವು ಪ್ರಾಪಂಚಿಕೆರೆಗು ಗೊತ್ತಾವಡು ಪನ್ಪುನಂಚಿತ್ತನ ಒಂಜಿ ಮೂಲ ಸತ್ವ ಬ್ರಹ್ಮದೇವರನ ಸಂಕಲ್ಪ ಆದಿತ್ತಂಡು ದಾಯಿ ಜನಕ್ಕುಲೆಗ್ ದೇವೇರ್ನ ವಿತ್ತು ಭಯಭಕ್ತಿ ಕಡಿಮೆ ಅವನುಂಡು ಅಂಚಾದೆ ತುಲೆ ಭೂಲೋಕೋಡು ತೂಪುಜಾರ ಪದಿನೆನ್ಮ ವರ್ಷದ ಆನಂದ್ ಜೋಕುಲು ಆ ಪೊಣ್ಣುಲೆನ ಕೆಕ್ಕಿಲ್ನು ಓದಾರೆ ಪೋಪುನ ಪೊಣ್ಣುಲ್ನ ಕೆಕ್ಕಿಲೆನು ಕೊಯ್ಯರಿಗೆ ಪ್ರಾಯನೇ ಸರಿ ದಾನೆ ಅಂದ್ ಪನ್ಪುನ ಪ್ರಪಂಚ ದಾನೆ ಅಂದ ತೆರಿಯನ್ನ 15 ವರ್ಷದ ಜೋಕುಲು ಪೂರ ತಿಕ್ಕಿನಕ್ಲೆಗೆ ಬಿಸತಿ ಪಾಡಿಯರಿಗೆ ಅಪಗಂದ ಇಂಚಿನ ದಾಯಿ ಅಘಟಿತ ಘಟನೆ ನಡಪುಂಡು ದೇವೇರು ಪನ್ಪುನ ಚಿತ್ರನ ಪೋಡಿಗೆ ಇಜ್ಜಣ್ಣವು ಅಂದ ಅಪಗಂದ ಇಂಚಿನ ಘಟನೆ ದಾಯ ನಡಪುಣು ಪಂಡ ಸಂಸ್ಕಾರದ ಕೊರತೆ. ಈ ಸಂಸ್ಕಾರ ಪನ್ಪುನವು ತೊಜಿಪಾವನಲ್ಪ ನಮ್ಮ ಪುರಾಣದ ಕತೆಕ್ಕಲೆಡು ಕೆಲವಾರು ಪಾತ್ರಲೇನು ನಮ್ಮ ಘೋರವಾದ ತೊಜಿಪಾವಡಾಪಣು ಪೋಡಿಗೆ ಪುಟ್ಟಾವಡಾಪಣು ಜೋಕಲೆಗೆ ಒಂಜಿ ಪೋಡಿಗೆ ಪುಟ್ಟೋಡುಂದಾಂಡ ಐಕ್ ಸರಿಯಾಯಿನಂಚಿತನ ಸಾದಿ ಎಂಜಿನ ಪಂಡ ಆಯ ಉಗ್ರೆ ಇಂದ ಪನ್ಪುನವು ಪಂಡಂದಾಂಡ ಮಾತ್ರ ಜೋಕಲ್ನ ಮನಸ್ಸುಡು ಪೋಡಿಗೆ ಪುಟ್ಟುಂಡು. ಆ ಕಾರಣಗೂ ಯಮನ್ ಈ ರೀತಿಯಾದ ಪ್ರಪಂಚೋಡು ಚಿತ್ರಣ ಮಲ್ತೆರ ತಂದೆ ಪ್ರಪಂಚಗೂ ಯಮೆ ದುಷ್ಟೆಂದ ಅರ್ಥ ಅತ್ತು ಅವೇ ಅಂದಂದ ಆತುಂಡ ಇಂಬ್ಯಾನೆ ಅನಿ ಏಪ ಕೊನೋಡಿತ್ತನು ಮಾರೆ ಅವೇ ಯಾಲ ಆಲೋಚನೆ ಯಾಂದಾನೆ ಪೋತು ಇತ್ತಾಂಡಲ್ಲ ಯಮದೇವರು ತೂಜಿನದ ಎಂದು ಗೊತ್ತುಂಡ. ಇಂದ ಕೆಲವು ಲೆಕ್ಕೊಡ್ದಿತ್ತ ಗಂಗಾಸರ ವರ್ಪುನಕ್ಲಿಗೆ ಕರ್ಲು ಹೊಟ್ಟೆ ಬುರ್ದು ತುಯರ್ ದಿಕ್ಕು ಬೇರೆ ರಡ್ ರಡ್ ಸರ್ತಿ ದೇವೇರು ಯಮದೇವರು. ಕೆಲವು ಜನಕ್ಕೂ ಬೇತೆ ಹೆಂಚಿನಾದು ತುಯರ್ ದಿಕ್ವೇರು, ಕೆಲವು ಜನಕ್ಕೂ ಶ್ವಾಸಕೋಶ ಹೊಟ್ಟೆ ಅದು ತುಯರ್ ತಿಕ್ವೇರು, ಕೆಲವು ಜನಕ್ಕೂ ನಿನ್ನಲೆ ಕತ್ತು ನಾಯಕ ಇಂದುತ್ತೆ ಸುರು ಬತ್ತೀನಿ ನನ್ನ ನಿನ್ನ ಕಾಯ್ತಡೆ ಬರ್ಪುಜಿ ಇತ್ತೆ ತೂವೋನು ನನೋರ ಪರಿಯಾಣ ಪೋಪ ಮಗ ಇಂದು. ಹಾ ನಿಕ್ಕೊಂಜಿ ಎಲ್ಲಿಯ ವಿಷಯ ಪನಡ ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಅತ್ತಂದಾಂಡ ನಮ್ಮ ಸನಾತನತೆ ಒರಿಯೋಡುಂದಾಂಡ ದಾದಾವುಡು ಯವನಿಯರ್ನಕುಲು ಹಾಳು ಬುದ್ಧಿನ ಹಾಳು ವ್ಯವಹಾರನ ಮಲ್ಪುನತ್ತು ನಮ್ಮ ಜೀವನ ಏತ ದಿನ ಮಾರೆ ಒಂಜಿ ದಿನ ಪುಟ್ರ ಒಂಜಿ ದಿನ ಬದುಕರ ಒಂಜಿ ದಿನ ಸಯ್ಯರ ಮೂಜಿ ದಿನತ್ತ ಬೇರ ಈ ಮೂಜಿ ದಿನಟ್ಟು ಈ ಒಂಜಿ ದಿನ ಇಡೀಕ ಪರಂದೆ ಗುಲ್ಲಿ ಅಂದ ನಿನ್ನ ಜೀವನ ಎಂಜಿನ ಸಾಧನೆ ಮಲ್ತೈ ಆಲೋಚನೆ ಸರಿ ತೂಳ ಮಾರ ಈಲ ನಿನ್ನೊಟ್ಟಿಗೆ ಎತ್ತ ಭಾಸ್ಕರಿ ಆಯ ಏತು ಎಡ್ಡೆ ಜನ ಆಯನ ಆಯುಷ್ಯ ಕಮ್ಮಿ ಅವಾಗ ಎಡ್ಡೆಂತ ನಕ್ಲೆಗೆ ಬದುಕ್ಯಾರ ಎಡ್ಡೆಂತ ನಕ್ಲೆಗೆ ಆಯುಷ್ಯ ಕಮ್ಮಿ ಅರ್ಥ ಆಯ್ತಾ ಅರ್ಥತ್ಯ ಅಂಚಾನ ಅರ್ಥ ಆತ ಎಡ್ಡೆಡಿತ್ತನಾಯಲ ಬೇಗ ಪೋಯಿ ಈ ನಿಕ್ ಜನ್ಮ ನರಮಾಣಿ ಜನ್ಮ ಪನ್ಪುನವು ನೂದು ಜನ್ಮಡು ಪುಣ್ಯ ಮಲ್ತನೆತ ಫಲವಾದ ತಿಕ್ಕುನವು ಅಂಚಾದ ಅಂಚಿತ್ತನ ಜೀವನನು ಜನ್ಮನು ಹಾಳು ಮಲ್ಪೊಡ್ಚಿ ನನ್ನ ಅಲ್ಲ ನಿಂಗುನೇನೆ ಉಂತಾಳ ಮೂಜಿ ಕಾಸ್ತ ಅಂದ್ ಬಗ್ಗಲ್ ದಾಸರಕುಲು ಏತೋ ವರ್ಷದ್ದು ಪಿರಾವು ಬಂತೇರು ಗೊತ್ತುಂಡ ಮಾನವ ಗೋಪಾಲ್ ದಾಸೇರ್ ಗೋಪಾಲ್ ದಾಸೇರ್ ಹತ್ತು ಮಾರ ದಾಸೇರಿ ದಾಸೇರ್ ಬಂಡ ತೆರಿನಕ್ಲು ಹರಿದಾಸೇರ್ ಹರಿದಾಸೇರ್ ನಕಲು ದಾದ ಬಂತೇರಿ ಮಾನವ ಜನ್ಮ ದೊಡ್ಡದು ಅದ ಹಾಳು ಮಾಡಲು ಬೇಡಿ ಹುಚ್ಚಪ್ಪಗಳಿರ ಎಲ್ಲರದು ಬೊಕ್ಕ ಪರ್ಯಂಡ ಜಾಗೃತ ಎಲ್ಲರದು ಬೊಕ್ಕ ಬರ್ಬೋದು ಇನ್ನೊಂಚೂರು ಬರೋಡ ಇಂಬಿಯಾನ ಓಡೆ ಕೊಂಡೊಂಡ್ಲ ಇಂಬಿ ಎಡ್ಡೆ ಆಪುಜಿ ಇಂಬಿಯಾನ ಅಲ್ಪ ಕುಂಬ್ರಾಡ್ ದಾಕದವೆಲೆ ಅಫ್ಘಾನಿಸ್ತಾನ ನನ್ನ ಎಡ್ಡೆ ನರಮಣಿ ಆಪೆ ಎಂಕ್ ನಿಕ್ಲು ಅಲ್ತಿರ್ದು ಬತ್ತದು ಎನ್ನ ಕಣ್ಣನು ಬುಲಪಾಯರ್ ನಿನ್ನ ಕಣ್ಣನು ಬುಲಪಾರ ಎಂಕುಲು ಅಲ್ಪರ್ದು ಬರೋಡಾಣತ್ತ ಮಾರೆ ಬರೋಡಾಣತ್ತ ನಿನ್ನ ಕಣ್ಣು ಬುಲಾಂಡ ಈ ಬದುಕು ಬಾ ನನ್ನ ಕಣ್ಣು ಶಾಶ್ವತ ಮುಚ್ಚಿ ಬಾ ಯಾನ್ ಏನಿರ್ದು ಬೊಕ್ಕ ಪರ್ಪುನೇನ್ ಬುಡ್ದು ಒಂಜಿ ಮಠಕ್ಕೋದು ಸನ್ಯಾಸಿ ಆಪೆ ಈ ಹೊಸ ಮಠಕ್ಕೆ ಸನ್ಯಾಸಿ ಅಲ್ಲ ಅಲ್ಪ ಸಂಕೋಡ್ ನೀರು ಲಪ್ಪುತ್ತೆ ಪರಿಯರ ಈ ನಿಕ್ಕದ ಆಲಜಿಂದೇನೊಂಜಿ ಕೊರೊಲಿ ಅಂಚಿನ ಬಾಯ ಚಿತ್ರಗುಪ್ತ ಎನ್ನ ತಪ್ಪಾಂಡೆ ತಪ್ಪುದ ಅಲಜ್ಜಿ ಒಂದು ಪೂರ ಎನ್ನನೇ ಸಂಕಲ್ಪ ದಾಯ ಇಂಚಿನ ಒಂಜಿ ಕಥೆಯನ್ನು ತೋಜಿಪ ಎಂದ ಪಂಡ ಪ್ರಪಂಚದ ದೃಷ್ಟಿಡಿ ಎಮ್ಮೆ ಪಂಡ ಏಪ ಜೀವಕೊಣವರ ಬರ್ಪುನ ಆಯ ಬೊಕ್ಕರಿಯನ್ನು ಜೀವನ ಒಯ್ಪುನ ಎಂದು ಮಾತ್ರ ಗೊತ್ತಿತ್ತನ ತಂದೆ ಆಗ ಬೊಕ್ಕೊಂಜಿ ಜೀವನ ಎಡ್ಡೆ ಮಲ್ಪರಲ ಗೊತ್ತುಂಡು ಪನ್ಪುನೊಂಜಿತ್ನ ಒಂಜಿ ಪಾಠಲ ಗೊತ್ತಾಯ್ಲೆ ಕಾಂಡು ಬೊಕ್ಕ ಮಾದಕ ದ್ರವ್ಯ ಆವಡು ಮಾದಕ ವಸ್ತು ಆವಡು ನೆಕ್ ನಮ್ಮ ವಾಯನಂಚಿತ್ತನ ಯುವ ಜನತೆಲು ಬಲಿಯಾ ಒಂದುಲ್ಲೇರು ಐಕ ಬಲಿಯಾವರ ಬಲ್ಲಿ ಅವು ಮಾದಕ ದ್ರವ್ಯ ಮುಕ್ತವಾಯಿನಂಚಿತ್ನ ಭೂಲೋಕ ಏಪಾಪುಂಡು ಅಪಗ ನಮ್ಮ ರಾಜ್ಯನ ನಮ್ಮ ದೇಶನ ನಿಜವಾಯಿನ ರಾಮರಾಜ್ಯ ಆಪುಂಡು ಪನ್ಪುನೇನು ತೊಜಿಪಾವರ ಬೋಡದು ಇಂಚಿನೊಂಜಿ ಪೊರ್ಲುದ ಕತೆ ಇಜಿನ ಚಿತ್ರ ಉತ್ತಾಗೊಂಜಿ ಪೊನ್ನ ಮರಲ ಅಂದ ಮಾರೆ ಬರ್ಪುನ ಆತ ಪೊನ್ನ ಮರಲಿಂದ ಖಾಲಿ ಆ ಕುಲೆ ಬಂಡೆಟ್ಟಿಗೆ ನಮ್ಮ ಒಂಜಿ ವಿಷಯ ದನಿ ಕುಲೆ ಆಯೆ ಮುಳ್ಪೈತುದೆ ನಾನ್ಲ ಬದುಕುದನ ದಾನ್ನ ಆಡೆಗೆ ಆಡೆ ಪೋಯಿ ಬಟ್ಟಿಗೆ ಆಯನ ಕೆರಿಯರು ಅಪ್ಪಗಾಂಡ ಹನ್ನೆಟ್ಟು ಬರೆಯಿನವು ಆ ಕಾರಣಗುಲ ತಪ್ಪುಜಿ ನಿಕ್ಯಾನೊಂಜಿ ವಿಷಯ ಬನ್ನಡ ಈ ಆಯನ ಬದುಕಾಬೆ ಅಂದ ಅಫ್ಘಾನಿಸ್ತಾನಗು ಲೆತ್ತೊಂದು ಪೋಯ್ ಲೆತ್ತೊಂದು ಪೋತನ ಈ ಕುಲ್ಲಾದನ ಜಾಗ ಓಲು ಗೊತ್ತುಂಡ ಕಾಬೂಲು ಅನ್ಪುನ ಜಾಗ ಬೊಕ್ಕ ಅಡ್ಡೆ ಪೋಯ್ ಬೊಕ್ಕ ಅಕುಲು ಕೆರಂದೆ ಕುಲ್ಲೇರ ಮಾರೆ ಅಪಗ ನೆಟ್ಟ ಆಲೋಚನೆ ಮಲ್ಪೊಡ ಏನದಾಯ್ತ ಕೋರಿನ ಕಾಪೆರ ಕುದ್ಕನ್ ಬಿಡ್ಲೆ ಕಾಣ್ ಹನೆಟ್ಟು ಬರೇ ನಾವು ಮನೆಟ್ಟ ಹಾಕಲ್ಲ ತಪ್ಪುಜಿ ಗೊತ್ತಾಡ ಒರಿಯಾಗ ಪ್ರತಿ ಒರಿಯಾಗಲ ಆಯುಷ್ಯ ಈತಂದು ಇತ್ತಂದ ಇನ್ನು ತಪ್ಪ ವಾ ಎಂಚಿನ ಮಲ್ತಲ್ಲ ಸಾಧ್ಯ ಅಜ್ಜಿ ಆಯ್ ಬದುಕಬೆ ಅಂದಿತ್ತಂಡ ಎಂಚಲ ಬದುಕಬೆ ಇಂದ ಪನ್ಪುನಾಡಿಗೆ ಕುಲೆ ಬಾಕಿತ್ತಂಡೆ ಒಯ್ತಂಬಾರೋಡ ಪೋ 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 ಯಮನೆಲ್ಲು ಕಾಣನೆಂದು ಹೇಳಬೇಡ ಯಮನೆಲ್ಲು ಕಾಣನೆಂದು ಹೇಳಬೇಡ ಯಮನೇ ಶ್ರೀರಾಮನು ಸಂದೇಹ ಬೇಡ ಯಮನೇ ಶ್ರೀರಾಮನು ಸಂದೇಹ ಬೇಡ ಸಂದೇಹ ಬೇಡ ಸಂದೇಹ ಬೇಡ. ರಂಗನಾಯಕ ರಾಜೀವಲೋಚನ ರಮಣನೆ ಬೆಳಗಾಯಿ ತಿಳಿಲ್ಲುತ್ತ ಆ ಆ ಆ ರಂಗನಾಯಕ ರಾಜೀವಲೋಚನಾಯ ರಮಣನೆ ಬೆಳಗಾಯಿ ತಿಳಿಲ್ಲುತ್ತಾಯ ಅಂಗನೆಲ ಕುಣಿತ ಪತಿಗೆ ನೆಪ್ಪಿಸುವಳು ಅಂಗನೆಲ ಕುಣಿತ ಪತಿಗೆ ನೆಪ್ಪಿಸುವಳು ಶೃಂಗಾರದ ನಿದ್ದೆ ಸಾಕೆನ್ನುತ್ತ ರಂಗನಾಯಕ ರಾಜೀವಲೋಚನ ರಮಣನೆ ಬೆಳಗಾಯಿ ತಿಳಿಲ್ಲುತ್ತ ಆದಿದೇವತ ಕಲಾಗಮ ಪೂಜಿತ ಯಾದವ ಕುಲಮೋಕರ ರೂಪ ವೇದೋದಾರದ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ ನಾರಾಯಣತೆ ನಮೋ ನಮೋ ಭವನಾರದ ತನ್ನುತ ನಮೋ ನಮೋ ಮಂಗಳೋ ಜಯ ಮಂಗಳೋ ಶುಭ ಮಂಗಳೋ ನಿತ್ಯ ಮಂಗಳ ಬಪ್ಪನಾಡ ದುರ್ಗಾಂಬೆಗೆ ಮಂಗಳೋ ಮಂಗಳಾಂಬಿಕೆಗೆ ಮಂಗಳೋ ಬ್ರಾಹ್ಮರಿಗೆ ಮಂಗಳೋ ಶ್ರೀನಿವಾಸಗೆ ಮಂಗಳೋ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಭಕ್ತಂ ಶುಭ ಮಂಗಳ ಕರದಳು ಪರಗುವಾಯ ಗುಜದಾರಿ ಹರುಜಲಿ ರಘುಧರ ವರವಯ ಪುರಗಭೂಷಣನ ಕುಮಾರ ಗಜವದನ ನಜರನ ಕಮಲಗೆ ಆರತಿ ಎತ್ತಿರಿ ಆರತಿ ಬೆಳಗಿದೆ ಗಜಮುಖದವಾಗಿ ಗಣಪತಿ ಯಕ್ಷ ತೆಲಿಕೆ.